ಸಮಿತಿಯ ಎಲ್ಲ ಸದಸ್ಯರು ದೇವಸ್ಥಾನದ ಎದುರುಗಡೆ ಬರಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಮಕರ ತೋರಣ ಇರಿಸುವಂತಹ ಕಾರ್ಯಕ್ರಮ ಇನ್ನು ಕೆಲವು ಹೊತ್ತಿನಲ್ಲಿ ನಡೆಯುತ್ತಿದೆ. ಸಮಿತಿಯ ಎಲ್ಲ ಸದಸ್ಯರು ದೇವಸ್ಥಾನದ ಎದುರುಗಡೆ ಬರಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿದ್ದೇವೆ. ಕಲೆಪನ ಮಹಾಗಣಪತಿ ದೇವರಿಗೆ ದುಂಬತ್ತವಾದ ಬುಟ್ಟಿಪಾಡೊಂದು ನಮ್ಮ ಸೀಮೆಡು ವೈಭವದ ಪೀಠೋಡು ಮೆರಂದು ಬೈದನ ಚಿತ್ರ ಪುತ್ತೂರು ಏಲ್ನಾಡು ಮಾಲಿಂಗೇಶ್ವರ ದೇವರನ ದುಂಬುಡು ಮಿತ್ತ ಬಲ್ನಾಡು ಸಿತ್ತ ಬಲ್ನಾಡು ಬಲ್ನಾಡು ಎರಡುಡು ಒರ್ತೆಪ್ಪೆ ಉಳ್ಳಾತಿ ಉರಿದಂಡನಾಯಕ ದೈವ ಅಗ್ನ ಚಿತ್ತೇರಿಪಾದ ನಮ್ಮ ಗ್ರಾಮಗೂ ನಮ್ಮ ಮಾಗನಿಗೆ ಸಂಬಂಧಪಟ್ಟದ ಮೆರಂದು ಬೈದನ ಚಿತ್ರನ ಸರ್ವ ದೈವದೇವರಿಗೆ ಕಾಲುಗಲಿಗೆದ ಮಟ್ಟಿಗೆ ಬುಟ್ಟಿಪಾಡೊಂದು ಪಾಂಗಲಾಯದ ಮಣ್ಣಗೆ ಜತ್ತು ಬನ್ನಗ ಭೂಮಿನಿ ತನ್ನ ನಡುವೆತ್ತು ತುಂಬೊಂದು ಬೈದನ ಚಿತ್ರ ಅಷ್ಟಕುಲ ನಾಗದೇವರು ನಾಗದೇವರನ್ನ ಬಲತ ಭಾಗಡು ಮೆರೊಂದು ಬೈದನ ಚಿತ್ರ ಭೂಮಿತ್ತು ಕಣ ಕನ್ಯಾವರಕ್ತೇಶ್ವರನ ಸಿತ್ತೇರಿಪಾದೆ ಮನ್ನಡು ನಿಶ್ಚಿತನ ಪೂರಿ ಹಿರಿಯಾಗಲು ಧರ್ಮ ಬತ್ತೊಂದು ಪಾಂಗಲಾಯದ ಪರಮ ಪವಿತ್ರವಾಯನ ಮನ್ನಡು ನಮ್ಮೊಂದು ಬೈದಿನ ಗ್ರಾಮಸ್ಥರನ್ನ ದತ್ತು ಬಳತುಂತಾದ ಸರ್ಪಲೆಕ್ಕನ ಮನ್ನಡು ಮಾನವ ದೈವಾದ ಮನ್ಪಾದ ಅರಸು ಮುಂಡಿದ್ದಾರೆಗೆ ಈ ಕಾಲದ ಕಟ್ಟು ಪ್ರಕಾರವಾದ ಗ್ರಾಮಸ್ಥರಗಳ ಪರವಾದ ಮೂರ್ತಗಳಿಗೆ ಪ್ರಾರ್ಥನೆ ಮಂತುನು ಸತ್ಯನೆ ಕಾಲಾದಿ ಕರಿದು ವರ್ಷಾದಿ ಬನ್ನಗ ವರ್ಷಾದಿ ಕರಿದು ಕಾಲ ಕಾಲತ್ತ ಕಟ್ಟು ವರ್ಷತ್ತ ಬಿಚ್ಚಿಡು ಪಾಂಗಲಯದ ಗ್ರಾಮಸ್ಥರು ಆಣಾತಾರೆ ಪೊಣ್ಣಾತಿರಿ ಪರಪ್ಪನ ಬಾಲಿಡ್ದು ನಡಪನ ಪ್ರಾಯಸ್ರ ಮಟ್ಟ ದತ್ತು ಬಳತು ತುಂದು ಎಂಕಲ ಹಿರಿಯಾಗಲ ಕೈಪತ್ತನ ಚಿತ್ತನ ಗ್ರಾಮ ದೈವ ರಾಜ್ಯಂ ದೈವ ಅರಸು ಉಂಡಿದ್ದಾರೆಗೆ ಕಾಲತ್ತ ಕಟ್ಟು ಪ್ರಕಾರವಾದ ಈ ಮನ್ನಡು ಸತ್ಯರಗಾಪನ ಚಿತ್ತನ ಸಿರಿಸಿಂಗಾರದ ಸೇವೆ ಕೊರಡು ಸತ್ಯೊಳ್ಳ ಪೊರುಳು ಎಂಕ್ಲೆಗು ತೋಡು ಎಂಕುಲ ಪೊರುಳು ಸತ್ಯರು ತೋಡು ಪಂಚಿತನ ಏಕಾಭಾವ ಭಕ್ತಿನು ಗ್ರಾಮಸ್ಥರು ಮತ್ತ ಮೇಲಸರಿಗ ಮನ್ಪಾದ ಬೊಲ್ಪದ ಪೊರ್ತುಡು ದೇವರಿಗಾಪನ ದೇವತ್ತ ಕಾರ್ಯ ಮತ್ತ ನಡಪುಡ್ದಿದ್ದು ನನ್ನ ಚಂದ್ರೋದಯದ ಪೊರ್ತು ಸೂರ್ಯಾಸ್ತದ ಪೊರ್ತುಡು ನಿಗಲ ಬಾಲಭಂಡಾರ ಜಪ್ಪಾದ ಮೂಡೈ ಪಟ್ಟೈ ಕುಡಿಪಾಡಪಾದ ನಿಗಲಿಗಾಪನ ಚಿತ್ತನ ಸಿರಿಸಿಂಗಾರದ ಸೇವೆನು ಪಾಂಗಲಾಯದ ಮನ್ನಡಿ ಎಂಕುಲ ಲೆತ್ತುಕೊಂಡಾಡೋ ಚಿತ್ತನ ಏಕಾಭಾವದ ಭಕ್ತಿನಿಧಿ ಒಂದು ಹಲವಾರು ಊರಿಗೂ ಕೆಲವಾರು ಕಟ್ಟಿದ್ದು ನಾಂಡ ನಮ್ಮ ಊರಿಗೂ ಪುತ್ತೂರು ಏಲ್ನಾಡು ಬಂಗೇರ ಸೀಮೆ ಕಟ್ಟು ಪ್ರಕಾರವಾದ ಬಂಗೇರ್ ನಗಲಮಂತನ ಹುಟ್ಟು ನಂಬೇರ್ ನಗಲಮಂತನ ಕಟ್ಟು ಪ್ರಕಾರವಾದ ಆ ಪಾಪನ ಚಾಕಿರಿಗೆ ಆ ಪಾಪನ ಜನಪ್ರಿಯ ತರ್ಪಾದ ಅಗಲಿಗೆ ಎಣ್ಣೆ ಕೊರ್ಪಾವುಡು ನೀರು ಮಿಪ್ಪಾವುಡು ಮೈಲೆನು ಮಾತದ ಮಡಿದೆನೆ ತುತ್ತಾದು ನೇಮದ ನಿಯಮದ ಚೌಕಟ್ಟನು ಪಾಂಗಲಾಯದ ಮನಡಿಯಂಕಲ ಲೆತ್ತುಕೊಂಡಾಡುವಂತಿನ ಮುಹೂರ್ತಗಳಿಗೆ ಈ ಮುಹೂರ್ತಗಳಿಗೆ ಚಾಕಿರಮಾನೆಗೆ ಎಣ್ಣೆ ಕೊರ್ಪುನಂಚಿನ ಗಳಿಗೆ ಈ ಮುಹೂರ್ತಗಳಿಗೆ ವಿಷಗಳಿಗಿನ ಅಮೃತನೆ ಗೋಚಾರಿಸಿ ವಿಷಗಳಿಗೆ ತನ್ನ ದಟ್ಟವಾರಾದು ಅಮೃತನು ಒದಗಾದು ಕೊರ್ಪುನಂಚಿನ ಎಣ್ಣೆಡು ಘನವಾದ ಉಂತುದು ಕುಟುಂಬಗೂ ಸಂಸಾರಗು ಗ್ರಾಮಸ್ಥರಿಗೂ ಧರ್ಮದ ವಾಕ್ಯಲ್ಲ ಸಾಯದ ಒಲಿಯನ ಈ ಮನ್ನಡು ಪಟ್ಟಾದು ಈ ಮನ್ನಡು ಆಪಿನಂಚಿತನ ನೇಮ ನೀರಿನ ಸ್ವಾಮಿ ಭೂಮಿಗೆ ಬೊರ್ಲಾಪಿಲೇಕ ಸೀಮೆದೇವರಿಗೆ ಬೊರ್ಲಾಪಿಲೇಕ ಅಪ್ಪೆ ಉಳ್ಳಾಲ್ತಿಗೆ ಬೊರ್ಲಾಪಿಲೇಕ ನಾಗದೇವರಿಗೆ ಬೊರ್ಲಾಪಿಲೇಕ ಪೊರ್ಲುದ ಬೇಲೆನು ಗ್ರಾಮಸ್ಥನ ಕೈಟು ಚಾಕಿರದಗಳ ಕೈಟು ಸ್ವಾಮಿ ಮಾಗರಟು ಮಲ್ಲೆ ಮಹಾಗಣಪತಿ ದೇವರಿಗೆ ಕುಡಿಯೇರ್ದ ಜಾತ್ರೆ ದೈವಲಿಗೆ ಮೂಜಿಕ್ಕಣ್ಣ ಕಬರ ಹುಟ್ಟುದು ಮಕರ ತೋರಣ ಏರ್ಸದ ಜಾತ್ರೆ ಇದು ಹಿರಿಯಾಗಲು ನಿಶ್ಚಯಿತ ಕೃತ್ಯ ಪ್ರಕಾರವಾದ ಕಾಲಾದಿ ಪೋದು ವರ್ಷಾದಿ ಬಣ್ಣಗ ವರ್ಷಾದಿ ಪೋದು ಕಾಲಾದಿ ಬಣ್ಣಗ ಬಾಂಗಲಾಯ್ದ ಮಂಡು ಗ್ರಾಮಸ್ಥರು ಸೇರಿದ ಇಂಕ್ಲ ಮಕರ ತೋರ್ಸ ಏರ್ಸಾಪ್ನಂಚಿನ ಗಳಿಗೆ ಈ ಮೂರ್ತಗಳಿಗೆ ವಿಷಗಳಿಗೆ ಅಮೃತನ ಗೋಚಾರಿಜಿ ವಿಷಗಳಿಗೆ ತನ್ನ ಕಳೆಬತ್ತಾದ ಅಮೃತಗಳಿಗೆ ಗ್ರಾಮಗೂ ಮಾಗನಿಗೆ ಮಾತ ಪಟ್ಟಾದು ಏರ್ಸಾಪ್ನಂಚಿನ ಮಕರ ತೋರಣ ಶುಭ ಮುಹೂರ್ತ ಮನ್ಪಾದ ಇನಿ ಬೈಯರ್ದು ಎಲ್ಲ ಪುಲ್ಯಕಾಲ ಉಂಟ ಪಂಚಾಶಕ್ತಿನ ನೇಮ ನೀರಿನ ಗ್ರಾಮಸ್ಥರನಗಳ ಕೈட்டு ಚಾಕಿರಿದಗಳ ಕೈಟ್ಟು ಉರುಳುಡೆ I ನಡಪಾದು ಇಂಗ್ಲ ಸರ್ವರ್ಲಿತ್ತ ಮಟ್ಟಿನ ಪ್ರಾರ್ಥನೆ. ಭಕ್ತರಲ್ಲಿ ವಿನಂತಿ, ಸೇವಾ ರಶೀದಿಯನ್ನು ಮಾಡಿ ಪ್ರಸಾದ ಸ್ವೀಕರಿಸಲು ಬಾಕಿ ಇದ್ದಲ್ಲಿ ಇಲ್ಲಿ ಕೌಂಟರ್ನಲ್ಲಿ ನಾವು ಪ್ರಸಾದ ವಿತರಣೆ ಮಾಡ್ತಾ ಇದ್ದೇವೆ. ಸುಮಾರು 10 ವರ್ಷ ಜೀರ್ಣೋದ್ಧಾರಗೊಂಡು ವಿವಿಧ ಕಾರ್ಯಗಳು ಹಾಗೂ ವಾರ್ಷಿಕ ನೇಮೋತ್ಸವ ಬಹಳ ವಿಜೃಂಭಣೆಯಿಂದ ಸಂಭ್ರಮವನ್ನು ನಡೆಸಲು ಬರುತ್ತಿರುವುದು ಸಮ್ಮೇಳನ ತುಂಬು ಹೃದಯದ ಸಹಕಾರದಿಂದ ಇಂದು ನಾವೆಲ್ಲರೂ ತಿಳಿದಿದ್ದೇವೆ. ಅದರಂತೆ ಈ ಕ್ಷೇತ್ರದಲ್ಲಿ ಸಾವಿರಾರು ಭಕ್ತಾದಿಗಳು ಅನ್ನಪ್ರಸಾದ ಸ್ವೀಕರಿಸಿ ಸಂತುಷ್ಟರಾಗಿ ಕೊಂಡಾಡುತ್ತಿರುವುದು ಬಹಳ ಸಂತೋಷದ ಸಂಗತಿ. ಹಾಗಾಗಿ ಈ ಎಲ್ಲ ಸಂದರ್ಭಗಳಲ್ಲಿ ಅನ್ನಪ್ರಸಾದ ನೀಡಲು ದೇವಸ್ಥಾನಕ್ಕೆ ಸ್ವಂತ ಜಾಗದ ಅವಶ್ಯಕತೆ ತುಂಬ ಇತ್ತು. ಈಗಾಗಲೇ ನಾವು ಉತ್ಸವ ಸಂದರ್ಭದಲ್ಲಿ ಅನ್ನಪ್ರಸಾದ ನೀಡುತ್ತಿರುವ ಜಾಗವನ್ನು ಖರೀದಿ ಮಾಡುವುದಾಗಿ ತೀರ್ಮಾನಿಸಿದ್ದು, ಅದಕ್ಕಾಗಿ ಸುಮಾರು ಇನ್ನೂ 35 ಲಕ್ಷದ ಅವಶ್ಯಕತೆ ಇರುವುದರಿಂದ ತಾವೆಲ್ಲರೂ ಉದಾರ ಧನ ಸಹಾಯ ನೀಡುವುದಾಗಿ ಹಾಗೂ ಈ ಪುಣ್ಯ ಕಾರ್ಯದಲ್ಲಿ ಪಾಲ್ಗೊಂಡು ಶ್ರೀ ಕ್ಷೇತ್ರದ ಅಭಿವೃದ್ಧಿಗೆ ತಾವು ಸಹಕರಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. 2008ರಲ್ಲಿ ಪ್ರಾರಂಭಗೊಂಡು ಇಲ್ಲಿಗೆ 15 ವರ್ಷ ಪೂರೈಸಿರುವ ಸಂದರ್ಭದಲ್ಲಿ ಪ್ರಾರಂಭಿಕ ಹಂತದಲ್ಲಿ ಕೇವಲ ಅರ್ಧ ಸೆಂಟ್ಸು ಇದ್ದ ಸ್ಥಳ ಈಗ 47 ಸೆಂಟ್ಸ್ ದೇವಸ್ಥಾನದಲ್ಲಿ ಹೊಂದಿದ್ದು, ಅನ್ನಪ್ರಸಾದ ವಿತರಣೆ ಮಾಡುವಂತಹ ಸ್ಥಳವನ್ನು ಖರೀದಿಸಲು ಕಳೆದ ವರ್ಷ ತೀರ್ಮಾನಿಸಿ ರೂಪಾಯಿ 50 ಲಕ್ಷದಷ್ಟು ಇದಕ್ಕೆ ತಗಲುವ ವೆಚ್ಚವನ್ನು ಭರಿಸಲು ಈಗಾಗಲೇ 15 ಲಕ್ಷ ನಾವು ಪಾವತಿಸಿರುತ್ತೇವೆ. ಇನ್ನು ಉಳಿದ 35 ಲಕ್ಷ ಪಾವತಿಸಲು ಬಾಕಿ ಇದ್ದು ಭಗವತ್ ನಾವು ವಿನಂತಿಸ್ತಾ ಇದ್ದೇವೆ. ತಮ್ಮ ಧನ ಸಹಾಯ ದೇಣಿಗೆ ನಮಗೆ ಅತ್ಯಗತ್ಯ. ನಮ್ಮ ಯೋಜನೆಯನ್ನು ಸಾಕಾರಗೊಳಿಸಲು ತಾವು ನಮ್ಮೊಡನೆ ಸಹಕರಿಸುವಾಗಿ ಎಂದು ನಾವು ನಂಬುತ್ತೇವೆ. ಈ ರೀತಿಯಲ್ಲಿ ತಾವು ನಮ್ಮೊಡನೆ ತನು ಮನ ಧನದಿಂದ ಸಹಕರಿಸಬೇಕಾಗಿ ಮತ್ತೊಮ್ಮೆ ತಮ್ಮಲ್ಲಿ ವಿಜ್ಞಾಪನೆ ಮಾಡ್ತಾ ಇದ್ದೇನೆ. ಇಂದಿನ ನಮ್ಮ ಎಲ್ಲ ಕಾರ್ಯಕ್ರಮಗಳು ಸಿಸಿಟಿವಿಯ ಕಾರ್ಯಕ್ರಮದಲ್ಲಿ ನಡೀತಾ ಇದೆ. ಇದಕ್ಕೆ ಆದಿಟೆಕ್ ಮತ್ತು ವಿಟೆಕ್ ಎಲೆಕ್ಟ್ರಾನಿಕ್ಸ್ ಕಾವೇರಿಕಟ್ಟೆ ದರ್ಬೆ ಪುತ್ತೂರು ಉಚಿತವಾಗಿ ನಮಗೆ ಸಿಸಿಟಿವಿಯನ್ನು ಒದಗಿಸಿಕೊಟ್ಟಿದ್ದಾರೆ. ಅವರಿಗೆ ನಮ್ಮ ಸಮಿತಿ ಪರವಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ಕಳೆದ 6 ವರ್ಷಗಳಿಂದ ನೇಮೋತ್ಸವದ ಬಾಕ್ಸು ಮಧ್ಯಾಹ್ನ ನಡೆಯುವಂತಹ ಅನ್ನ ಸಂತರ್ಪಣೆ, ರಾತ್ರಿ ನಡೆಯುವಂತಹ ಅನ್ನ ಸಂತರ್ಪಣೆಗೆ ಅಕ್ಕಿ ವ್ಯವಸ್ಥೆಯನ್ನ ವೆಂಕಟರಾಮ ನಾಯಕ್ ಇದ್ದಾರೆ, ವರದರಾಜ್ ಬಜಾರ್, ಎಪಿಎಂ ಪುತ್ತೂರು ಒದಗಿಸ್ತಾ ಇದ್ದಾರೆ. ಇವರಿಗೂ ಕೂಡ ದೇವಸ್ಥಾನ ಸಮಿತಿ ಪರವಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ಕಳೆದ ಹಲವಾರು ದಿನಗಳಿಂದ ವಾಹನದ ವ್ಯವಸ್ಥೆಯನ್ನು ಉಚಿತವಾಗಿ ಅನ್ನಪೂರ್ಣೇಶ್ವರಿ, ಚಿತ್ರೇಶ್ ಕರಿಮಾರ್ ಮತ್ತು ವಿಘ್ನೇಶ್ ಲಾರಿ, ವಿಘ್ನೇಶ್ ದರ್ಬೆ ಅವರು ನಮಗೆ ಒದಗಿಸ್ತಾ ಇದ್ದಾರೆ. ಇವರಿಗೂ ಕೂಡ ಸಮಿತಿ ಪರವಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ಶ್ರೀ ಅರಸಮುಖ ಪರಿಹಾರ ತೆಗೆಯುವಂತಹ ಹೊತ್ತು ಸಮಿತಿಯ ಎಲ್ಲ ಸದಸ್ಯರು ದೈವಸ್ಥಾನದ ಹೊರಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಮಹಿಳಾ ಸಮಿತಿಯ ಹೊರಗಡೆ ನಿಂತು ಬ್ರಹ್ಮತೊಡ್ಡು ಬಾಂಗ್ಲಾದ ಮಣ್ಣಡೆ ಅರಸಮುಂಡೆ ತೆಗೆ ಸ್ವಸ್ತಿಗೇರಪ್ಪೆ ಸ್ವಸ್ತಿಗೇರಪ್ಪೆ ಸ್ವಸ್ತಿಗೇರಪ್ಪೆ. Thank you. ಸ್ವಾಮಿ ಧರ್ಮಾರಸು ಮುಂಡಿದ್ದಾರೆ ಧರ್ಮ ಬತ್ತೊಂದು ಬಲಿ ಸತ್ಯನೆ ಮೂಡಾಯಿ ಕುಕ್ಕೆ ಪಡ್ಡಾಯಿ ಪೈಯೊಳಿಗೆ ನಡಗುತ್ತುಡು ಏಲ್ನಾಡು ಶಿವಸ್ಥಾನಡು ವೈಭವದ ನೆರವೊಂಬತ್ತು ಚಿತ್ರ ಪುತ್ತೂರ್ದ ಮತ್ತು ಮಹಾಲಿಂಗೇಶ್ವರ ದೇವರನ ಚಿತ್ತಗು ಗೋಚಾರ ಪಿಲಿಕ ದೇವರನ ಬಲತ ಭಾಗದ ನಾಡು ಲೆತ್ತು ಪಾತ್ರನ ದೈವಾಂದ ಪಲ್ಪಾದ ಗುರುನ ಚಿತ್ರ ಮಿತ್ತ ಬಲ್ನಾಡು ಸಿತ್ತ ಬಲ್ನಾಡು ಬಲ್ನಾಡಿಯರುಡು ಏಲೆಲೊಕ್ಕ ಬದ್ನಾಲೊಕ್ಕ ನಿಚ್ಚಿನ ಸತ್ಯ ಅಪ್ಪೆ ಉಳ್ಳಾತಿ ಉರಿದಂಡನಾಕ ದೈವ ಅಗಲ ಚಿತ್ತನು ತೆರವಾಡ ಮತ್ತೊಂದು ನಮ್ಮ ಗ್ರಾಮಗೂ ನಮ್ಮ ಮಾಗನಿಗೆ ಸಂಬಂಧಪಟ್ಟದ್ದು ಮೆರೊಂದು ವೈದ್ಯನ ಚಿತ್ರ ಸರ್ವ ದೈವದೇವರಿಗೆ ಕಾಲಗಳಿಗೆ ಮಟ್ಟಿಗೆ ಬುಟ್ಟಿ ಪಾಡೊಂದು ಪಾಂಗಲಾಯದ ಮಣ್ಣಿಗೆ ದತ್ತು ಬಣ್ಣಗ ತನ್ನ ಭೂಮಿ ತನ್ನ ನಡುನೆತ್ತಿ ತುಂಬೊಂದು ವೈದ್ಯನ ಚಿತ್ರ ಗ್ರಾಮದ ನಾಗದೇವರು ನಾಗದೇವರನ ಬಲತ ಭಾಗಡು ಮೆರೊಂದು ವೈದ್ಯನ ಚಿತ್ರ ಭೂಮಿ ತುಕ್ಕನ ಕನ್ಯಾವರಕ್ತೇಶ್ವರನ ಚಿತ್ತೇರಿಪಾದು ಮಣ್ಣಿಡು ನಂಗಲಾದ ಪೊಯ್ನಿ ಚಿತ್ರ ಪೂರಿ ಹಿರಿಯಗಳ ಒಂಜಿ ಅಂತುಗೊತ್ತುನು ಬತ್ತೊಂದು ಈರ್ನ ಬಲತ ಭಾಗಡು ಮೆರೊಂದು ಬೈದನ ಚಿತ್ರ ಕಲ್ಲುಟ್ಟಿ ಬಂಜಿರ್ಲ ಕಂಚಿದ ಕೋಟೆ ಕಟ್ಟದ ಗರ್ಭದ ಬೇಲೆಯಾದ ಮೆರೊಂದು ಬೈದನ ಚಿತ್ರ ದೈವರಾಜ ಗುಳಿಗಂಡ ದುಂಬುದಿ ಒಂದು ಪಾಂಗಲಾಯ್ದ ಸರ್ಪ ಲೆಕ್ಕನ ಮಂಡು ಮಾಣಿಕ್ಯ ಲೆಕ್ಕನ ದೈವಾಂದ ಬನ್ಪಾದ ಕರ್ಣ ಚಿತ್ರ ತಾನೇ ದೇವರೇ ತಾನೇ ದೈವ ತಾನೇ ಅರಸುಂದು ಬನ್ಪಾದ ಕರ್ಣ ಚಿತ್ರ ಅರಸು ಉಂಡಿತ್ತನ ಬಾಲಭಂಡಾರ ಜಪ್ಪೆಲ ಗ್ರಾಮಸ್ಥನ ಪರವಾದ ಗ್ರಾಮ ರಾಜ್ಯವಾಗ ನಿಂತದು ಎಂಗ್ಲ ದರೆತಕ್ಕಾದ ಚಿತ್ರನ ಪ್ರಾರ್ಥನೆ ಸ್ವಾಮಿ ಅರಸು ಉಂಡಿತ್ತಾರೆ ಮೂಡಾಡಿ ಉಳ್ಳಾಗನ ಪ್ರಧಾನಿ ಒರಿ ಮುಡದೇರು ಪಂಪುಂಚಿತನ ಪುರಾಪಣ ಪಡೆಯೊಂದು ಅದ್ಯಾರ್ ಅರ್ಕುಲ ಕಣ್ಣೂರು ಕೊಳಕಲ ನಾಲ್ಮುಡೆಂತಿನ ಕಟ್ಟು ಪ್ರಕಾರವಾದ ನಲ್ವೇರು ಜೋಗಿನಗಳ ಕೈಪತ್ತದು ಕದ್ರಿ ಕಾಂತು ಮಂಜುನಾಥ ದೇವರನ್ನ ಏಳು ತೀರ್ಥ ತೀರ್ಥನು ಇದು ಕಾಂತು ಮಂಜುನಾಥ ದೇವರನ್ನ ದೇವಸ್ಥಾನಕ್ಕೆ ಮುಗಿಸಿತ್ತು ಬಲಿ ಬತ್ತೊಂದು ಎರಡು ಕಿರುವಾಲುಗೆ ಒಂಜಿ ಕಟ್ಸಲೆ ಮೂಡೇಡೆ ಬತ್ತನಾರು ಉಳ್ಳಾಗಲ ಪ್ರಧಾನಿ ಒರಿ ಮುಡದೇರು ಪಂಪುಂಚಿತನ ಪುರಾಪಣ ಪಡೆಯೊಂದು ಸುಳ್ಳ ಮರಟು ಸುರಿಯರದೇರು ಬಲ್ಲವೈಟು ಬೇರೆ ಬಲ್ಲಾಗಲು ನಾಟಿದ ಬುಡು ನರಿಗೊಂಬದ ಬುಡು ಇಲಂತಿಲ ಬುಡು ಸಮುಖಾದ ಗುಟ್ಟು ವನಾಲ ಗುತ್ತುಡು ಬಲ್ಲಾಗಲ ಕಾರಡು ಸುಲ್ಲಮಲಕ್ಕೆ ಚಪ್ಪನಗ ಸುಲ್ಲಮಲತ ದೈವ ಬಲ್ಲಾಮಲಕ್ಕೆ ಚಪ್ಪನಗ ಉಳ್ಳಾಗಲ ಪ್ರಧಾನಿ ಮನ್ಪಾದು ಗುಮ್ಮತ್ತವಾದ ಬೈಣವರ್ಪಣ ಪಡ್ತುಡು ಮೂಡಾಯಿ ನರಸಿಂಹೇಶ್ವರ ದೇವರು ಪಡ್ಡಾಯಿ ನಿಖಿಲೇಶ್ವರ ದೇವರು ಇರುವೇರು ದೇವರು ಇರುವೇರು ದೈವಂಕುಲ್ನ ಬಲತವಾಗಡು ಒರಿ ಪ್ರಧಾನಿ ರಾಜ್ಯಂ ದೈವ ಅಂತ ಮನ್ಪಾದು ಕಲ್ಲೇಗ ಮುಕ್ಕಾಲ ಮಟ್ಟ ಕಾಚಾಲ ಗೊತ್ತುಡು ಹಿರಿಯ ಪ್ರಿಯಾಗಳ ಕಾರಡು ಆನೆವಲತ್ತಿನ వచ్చిన ಸತ್ಯಾಂಡ ಮಿತ್ತ ಕಲ್ಲೆಗ ಸಿತ್ತ ಕಲ್ಲೆಗ ಕಬೆ ಕಲ್ಲೆಗ ಕಬೆ ಕುರುಬೇರ್ಕಡರು ಉತ್ತನ್ನಾರಿಗೆ ಕಟ್ಟು ಪ್ರಕಾರವಾದ ಮಣಿಪಂದಿಕ್ನವರ ಮಹಾಲಿಂಗೇಶ್ವರ ದೇವರು ಅನ್ನನ್ನಾಡಲ ಆರ್ನ ಪಡ್ಡಾಯಿ ಗಾಳಿ ಕೊಪ್ಪುಡುತ್ತು ಹಿರಿಯಾಗಲ ಕಾರಡು ಉರಿಯಂಗನ ತಾಯಿಯನ್ನು ಮನಪಾದು ಯಾವರಾಯಣ ಕಾರಡು ಪಾಂಗಲಾಯುಧ ಮಣ್ಣಗೆ ಬರ್ತದೆ ಪಿಲಿಮುಟ್ಟು ಪಾದೆ ಪಾಂಗಲಾಯುಧ ಮಣ್ಣು ಏನಿಗೆ ಜಿಡೆ ಅರಲ್ತುದುಂತಾರೆ ಎಂದು ಎಂಗಳಿಗೆ ಏರಿಗಳ ಗೋಚಾರಜ್ಜಿ ಸತ್ಯ ಕಾಲಾದಿ ಕರಿದು ವರ್ಷಾದಿ ಬಣ್ಣಗ ವರ್ಷಾದಿ ಕರಿದು ಕಾಲಾದಿ ಬಣ್ಣಗ ಪತ್ತಪ್ಪೆ ಚೋಕುಲು ಒಂಜಾಪ್ಪೆ ಚೋಕುಲಕ ಗ್ರಾಮ ಸೀಮೆ ಮಾಗರಣಿ ಗುಡುಪಡಪಾದು ಎಂಕ್ಲ ಪಾಂಗಾಳದ ಮರಡು ರಾಜ್ಯಂದೈವಾದ ನೆರಂದು ವೈದ್ಯನ ಚಿತ್ರ ಕಾಲತ್ತ ಕಟ್ಟು ಪ್ರಕಾರವಾದ ವರ್ಷತ್ತ ಮೆಚ್ಚಿ ಪ್ರಕಾರವಾದ ಪಾಂಗಳಾಯದ ಮರಡು ದೈವಗಾಪನ ಚಿತ್ರ ಸಿರಿಸಿಂಗಾರದ ಸೇವೆ ಕೊರಡು ಸತ್ಯಲ್ಲ ಪೊರುಳು ಎಂಕ್ಲೆಗತ್ತುವೋಡು ಎಂಕಲ್ನ ಪೊರುಳು ಸತ್ಯಲತ್ತುವೋಡು ಕುಂಚಿತನ ಏಕಾಭಾವದ ಭಕ್ತಿನಿಧಿ ಒಂದು ದೇವರನ್ನ ಸೇವೆಗೆ ಸೂರ್ಯಾಸ್ತದ ಹೊರತು ಉತ್ತಮದಗಳಿಗೆಂದಾಡ ದೈವನ ಸೇವೆಗೆ ಅಸ್ತಮದ ಭಕ್ತು ಉತ್ತಮದಗಳಿಗೆಂದು ಭಾವಿತ್ತೊಂದು ಈರ್ನ ಸ್ಥಾನವಂಡಿಗೆ ತರೆಕಾಯಿ ತೆರೆಬುದೆ ಬೆರಿಕಾಯಿ ಬೆರಿಬುದೆ ಸರ್ವ ಬಿಡ್ತಿಡು ಪ್ರತಿಮಾನಿಚ್ಚಿಡು ಈರ್ನ ಬಾಲಭಂಡಾರ ಜಪ್ಪಾದು ಮೂಡೆ ಪಟ್ಟೆ ಕುಡಿಪಾಡ್ಪಾದು ಈರೆಗಾಪುನ ಚಿತ್ರ ಆಂಗಲಾಯುಧ ಮನಡು ನರ್ತನ ದರ್ಶನ ಸೇವೆ ಕೊರಡು ಎಂಕಲ ದೈವಗಾಪುನಿಚ್ಚಿನ ಸೇವೆ ಕೊರಡು ನಾಡ ಎಂಕಲ ಬದುಕಿನ ಮಾತ್ರ ಬಂಗಾರ ಮಣಪಾದ ಕುರುವೇಲಿ ಎಂಕಲ ಜೀವನ ಮಾತ್ರ ಪಾವನ ಮಣಪಾದ ಕುರುವೇಲಿ ಮಣಪಿಚ್ಚಿನ ಏಕಾಭಾವದ ಭಕ್ತಿನ ನಮ್ಮೊಂದು ಭಕ್ತನ ಗ್ರಾಮಸ್ಥರು ಆನಾತರದ ಭಕ್ತನ ಪೊನ್ನಾಸಿನ ಮಟ್ಟಗೂ ಪರಪ್ಪನ ಬಾಲೆಡದ ನಡಪ್ಪನ ಪ್ರಾಯಸ್ನ ಮಟ್ಟಗೂ ದತ್ತಿಗೆ ಬರತುಂಟು ಕೊಪ್ಪಿಂಚಿನ ಸೇವೆ ಸತ್ತನೆ ದೈವ ಇದನ್ನ ಸೇವೆದು ಕೇಂದ್ರ ದಿನ ಕರ್ತನ ಕೈಲಿ ಈ ಮೂರ್ತಗಳಿಗೆ ಜಪ್ಪಾಪನ ಬಾಲಭಂಡಾರ ಅಂಚಿತ್ತಿನ ಹದಿಕುದಿ ಒತ್ತಾಯಣೆಯನ್ನೇ ಒತ್ತಾಯಣ ವಂಚಜಿಟಿಗೆ ಮನುಷ್ಯ ಮಾತ್ರ ಅಂದ ಸಾವಿರ ಬಗೆದ ತಪ್ಪಿಪ್ಪು ತಪ್ಪುಡು ಮಾತ್ರ ಉಡುಬತ್ತೊಲ್ಲೆ ಒಪ್ಪ ಅಪ್ಪಣೆ ಕೈಕೊರಲ್ಲೆ ವಿಷತ್ತ ಪಾಲಿ ತಿನ್ನಡ ದಟ್ಟು ಬಾರಾದ ಕೊರಲೆ ಅಮೃತನು ಸುಖನು ಗ್ರಾಮಸ್ಥರಿಗೆ ಮಾತ್ರ ಭಟ್ಟಾದಿ ಕೊರಲೆ ಆವನ್ನಗಳಿಗೆ ಪೋತುಂಡು ಆಪಿಣಿಗಳಿಗೆ ಬೈತುಂಡು ಇಂದುವೇ ಹೆಜ್ಜೆಗಳಿಗೆ ಇಂದುವೇ ಪ್ರಸ್ಥಾನ ಶುಭಮುತ್ತ ಸ್ವಾಮಿಯರಸು ಉಂಡಿದ್ದಾರೆ ಆಕಾಶ ಬುಟ್ಲೆ ಭೂಮಿಡಾವಲ್ಲೆ ಭೂಮಿ ಬುಟ್ಲೆ ಶತವಾತ್ತಡಾಲೆ ಶತವಾದ ತಪ್ಪನಗ ಗ್ರಾಮಸ್ಥರು ಆಣಾತ್ತರ ಪೊಣ್ಣಾತಿರಿ ಎಡತ್ತಿಗೆ ಬಲತ್ತಿಗುಂತುದು ಸಾಲ ಕಟ್ಟಿದು ಸ್ವಾಮಿ ಗ್ರಾಮದ ಒಂದು ಭಕ್ತಿ ಮಾಡುವರು. ಅಗಲ ಭಕ್ತಿಡಾಲೆ, ಅಗಲ ಭಕ್ತಿ ತಪ್ಪುಣಗ ಈರ್ನ ಸ್ಥಾನಮಾನದ ಆಯವರ್ಪಾಲೆ, ಈರ್ನ ಸ್ಥಾನಮಾನದ ಆಯ ತಪ್ಪುಣಗ ಆರಣಿ ಮಂಚಮ ತುಕ್ಕಣಂದ ಉಚ್ಚಾಲು ಮುತ್ತು ಕಿರುವಾರಡಾಲೆ, ಮುತ್ತು ಕಿರುವಾರ ತಪ್ಪುಣಗ 10 ಕೈತ ಪೋದೇಸಿಗೆ. ಗ್ರಾಮಸ್ಥರೇ ಏನ ನಂಬಿ ಸಂಸಾರದ ಮಧ್ಯಸ್ಥರೇ ಓಜನ್ ಲೆಕ್ಕಕ್ಕೆ ನಾಲ್ಕು ಗೊತ್ತು ಜನ್ಮ ಗೊತ್ತು ಬಸಾದಿ ಮಾಗನೆ 41 ಲಕ್ಷ ಓಪಣ್ಣ ಲೆಕ್ಕಕೊಂಡಾಗುತ್ತೆ ಮಧ್ಯಸ್ಥರೇ ಮಿಗಿಪಲೆ ಸಮ್ಮಲಗತ್ತೆ ಬಿಂದಿರನಂತೆ ಗ್ರಾಮಸ್ಥರೇ ಸಮಿತಿ ಸದಸ್ಯರೇ 100 ಪಾಡಿ ಬ್ರಹ್ಮಸಗ ಹೇಗೆ ಹೆಣ್ಣಂತಿನ ದಿನಮಾನ ಆತಂಕಿನ ಕುದಿ ಕಡಿಪಾಯಲೆ ಕಾಯಿಗೆ ಕೊಡಪಾಯಲೆನ್ನೇ ಬುಡಿಯ ನೀಪಾಯ ಉತ್ತಮಂಡಲ ಮಲ್ಪವಂಡ ರಾಜ್ಯ ಸದಸ್ಯ ಸತ್ಯ ಬಿಟ್ಟು ಮೀರಿ ಮೇಘಲೋಕ ಬರ್ತುಂಡೆ ಮೇಘಲೋಕ ಹರಿಸಿದ್ದಾನೆ ಪಾಠ ಹೇಳ್ತಾರೆ ಮೇಘಲೋಕ ಹರಿಸಿದ್ದಾನೆ ಆಕಾಶ ಬರ್ತುಂಡೆ ಕಥಾಪಾತ್ರ ಉಂಡೆ ಕಥಾಪಾತ್ರ ಬರ್ತುಂಡೆ ಭೂಮಿಗ ಉಂಡೆ ಭೂಮಿನ ಗುಡು ಬರ್ತದೆ ಪಾಂಡೈದ ಮಣ್ಣಿಗೆ ಕೊಳ್ಳಿ ಮಾಡ ತೂಪಿನ ಕೊಂಚಲ್ಲಿ ಎನ್ನ ಮನೆ ಮಂಚೆ ಮಟು ಮನೆ ಮಂಚೆ ಮನು ಗುರು ಬರ್ತಂಡೆ ಎನ್ನ ಪ್ರತಿಬಿಂಬ ಉಂಡೆ ಮಧ್ಯಸ್ಥರೇ ಮಧ್ಯಸ್ಥರೇ ಪ್ರತಿಬಿಂಬನು ಗುರು ಬರ್ತದೆ ಕೊತ್ತಾಯಿ ನಂದಾಳದ ಉಂಡೆ ನಂದಾಳನ ಗುರು ಬರ್ತಂಡೆ 7 ಇಂಚು ಸಸ್ಯಗಳ ಉಂಡೆ 7 ಇಂಚು ಸಸ್ಯಗಳು ಗುರು ಬರ್ತಂಡೆ ಎನ್ನ ಹನಿಕತ್ತರದ ಉಂಡೆ ಹನಿಕತ್ತರ ಗುರು ಬರ್ತಂಡೆ ನಿಖಿಲ ಕೊನೆ ಹಪ್ಪೆ ಮಾನವ ಮುಕ್ತಾರು ಮೂರ್ತಿಗಳಿಗೆ ಕೊಡ್ಪಾಯಿನ ದೀಪಾಯಿ ನೀರು ಕುತ್ತಾಯಿದಲ್ಲಿ ಪಟ್ಟೆ ತೀರ್ಥಾಂಬರದು ಅರಸು ಮುಂಡೆತ್ತನ ರೂಪಡು ತುಂಟಿನ ಪೊಟ್ಟುಗಳಿಗೆ ಮಧ್ಯಸ್ಥರೇ ಎಂಟೆ ಈ ಮಣ್ಣಗೆ ಸೂರ್ಯ ಕಂಟನ ಚಂದನ ರೇಟ ಮುಕ್ಕಾಲು ಮೂರ್ತಿಯಲ್ಲಿದ್ದು ಉಂಡು ಮತ್ತೊಂದು ಉಂಡು ಮತ್ತೊಂದಂತಿನ ಏರಿಯ ಗಲಿಗೆಟೆ ವಿಷಪದ ಸಾಧ್ಯನೆ ಸ್ವಾಮಿಯವರು ತುಂಬಿದ್ದಾರೆ. ಓ ಈಗ ಅಲ್ಪಾಂಶದಲ್ಲಿ ವಜ್ರಾಶಿಕ ಮಾಯ ಮಂಜ ಪ್ರಕಟ ವಿಷಮ ಅಮೃತನ ದಕ್ಷಿಣ ದೋಷನ ಕರ್ಮಣ ತೀರ್ಮಾನ ಸುಂದರ ಗೋಡೆ ಪುಟ್ಟ ಜೋಪಿಲ್ಲ ಕೇಂದ್ರ ಖಂಡಿತವಾದ ಮನುಷ್ಯರ ಅಸಾಧ್ಯವಾದ ವಿಚಾರ. ಬಾಂಗಲಾಯದ ಮಂದಿರ ಗ್ರಾಮಸ್ಥರು ಇದರ ನೇಮಣಿಗೆ ದಿನ ಮಾತ್ರ ಕೇಂದ್ರದ ತಂದೆ ಗಳಿಗೆ ಖಂಡಿತವಾದ ನಂಬಿಕೆ ಈ ಮುಹೂರ್ತಗಳಿಗೆ ಇದರ ಬಾಲಭಂಡಾರನ ತಾಯಿಕಾಯ ಕರೆಬುದೆ ಬೆರಿಕಾಯ ಬೆಳೆದ ಸರ್ವ ಬೆಟ್ಟದ ರಾಜರ ಕಲ ಜಪ್ಪಾದ ಪ್ರತಿಮಾನಿಸಿಡು ರಾಜರ ಕಲ ವಿಷಾಮೃತದ ಕೆಂಡ ಈಗಲಿಗೆ ಮದಿಕೆರ ಅಸಾಧ್ಯ. ಈಗ ಮಾಯಚಿತ್ತವು ಸರ್ವಲ ಗೋಚರಂಡು ಅಂಚಿನ ವಿಷಗಳಿಗೆ ಪಾಂಗಳದ ಮಣ್ಣಿಗೆ ಬರ್ತನಾಡ ಆ ವಿಷಗಳಿಗೆ ದಟ್ಟಬಾರಾದು ಅಮೃತ ಕಲವನ್ನು ಉಳಿಸಿದ ಸೂರಿನ ಭಕ್ತರಿಗ ನಮ್ಮೊಂದು ಬರ್ತನ ಗ್ರಾಮಸ್ಥರಿಗೆ ಭಕ್ತಾದರು ಆಯನ ಒಂತೆ ಆಯನ ಎತ್ತುಂಡು ಸೀಮೆಗೆ ಮಾಲಿಂಗೇಶ್ವರ ದೇವರ ಕೇಳಿದು ಮುರುಳುಗ ಬೇಡ ಮುರುಳು ಮಲ್ಪಾದ ಮುರುಳೆ ಗ್ರಾಮದ ಈಗ ಭಕ್ತರು ಮಂಜ ವಿಷಯ ಇತ್ತ ಮಧ್ಯ ಮಾರ್ಗಡು ಅಂತಲೇ ದೇವಗಣ ಬಾಯಿಗೆ ಆಹಾರ ಮಾತ್ರ ಕೊಡಲಿ ಅಮೃತದ ಪಾಲೆ ನಂಬಿ ಸಂಸಾರದ ಕೂಡಿ ರಾಜ್ಯ ಭಕ್ತಿದ ಆವಾಗ ಮಧ್ಯಸ್ಥರೇ ಕೇಳ ಕೂಪು ಕಾಲಿಗೆ ಉಪ್ಪು ಮಟ್ಟ ಪೈಯೊಳಿಗೆ ಸೆಂಟಾಯಿಗೆ ನೀರೇಶ್ವರ ಕಡಿ ಬಡಕಾಯಿಗೆ ಬಡಕಾಯಿ ಬಾತುಡು ಮೂಜೂರ ಬೆಳಕಿದೆ ವೀರಮಣ್ಣವರ ಮತ್ತುಕಟ್ಟೆ ಅಮ್ಮ ಬಲ್ಲಾವತಮ್ಮ ದೇವಿ ಮತ್ತುಕಟ್ಟೆ ತಿಮ್ಮಣ್ಣ ಬಲ್ಲಾಳ ಮತ್ತುಕಟ್ಟೆ ಪಾರಿಂಗಿ ಗೂಡು ಬೇರಿಂಗಿ ಗೂಡು ಕುಟ್ಟಾಲ ಗೂಡು ಸುಳ್ಯಾಲ ಗೂಡು ಹಣ್ಣೆಂಗ ಗೂಡು ಪೊನ್ನೆಂಗ ಗೂಡು ಹೊನ್ನಾಲ ಗೂಡು ಮತ್ತುಕಟ್ಟೆ ಬಲ್ಲಾದ್ರಿ ಬೊಲ್ಲಾಪಲೇಕ ಮಂಚನಿ ಕಿತ್ತೂರು ಸೀಮೆ ನಾಗೇಶ್ವರ ದೇವರಿಗೆ ಬೊಲ್ಲಾಪಲೇಕ ಒಟ್ಟೆ ತುಳ್ಳಾಲ್ತಿ ದಂಡನಾಯಕರು ಬೊಲ್ಲಾಪಲೇಕ ಪಾಂಗದ ಮಣ್ಣಡೆ ಏರಾಯಣಂಚಿನ ಕೊಡಿ ಅಂಚನೆ ಮಾತೇರಿ ವಂದನೆ ಮಲ್ಕೊಂಡೆ ಒಟ್ಟೆಪ್ಪ ಮಮ್ಮಾಯಿನ ಭೇಟಿ ನಾಗ ರಕ್ತೇಶ್ವರಿಗೆ ಭೇಟಿ ಕೊರಂಡೆ ಕಲ್ಲೂರ್ತಿ ಪಂಜುರ್ಲಿಗೆ ಭೇಟಿ ಕೊರಂಡೆ ವರಾಯಣಂಚಿನ ಪಂಜುರ್ಲಿ ಮೂರ್ತಿನ ಭೇಟಿ ಕೊರಂಡು ಪಾಂಗಾಟೆ ಭರತ ಮುಂದೆ ಮುಕ್ತಾನು ಮೂತಿ ಕಲಿಗಿದೆ ಎನ್ನ ಕೊಡ್ನಾಯ್ತು ಎನ್ನ ಬಾಲ ಬಂಡಾರಕ್ಕೆ ಇರ್ಪ ಉಂಟು ಮುಕ್ತಾನು ಮೂತಿ ಕಲಿಗಿದೆ ಯಾನ ಹಾಕಿ ತೆಗೆದುಕೊಳ್ಳದು ನಾನು ನಿರೂಪಣೆ ಮಧ್ಯಸ್ಥರೇ ನಾನು ನಿರೂಪಣೆ. ಿ ರಾಜ್ಯಕೋಟಿ ಬ್ರಹ್ಮಸಭೆ ಎಟ್ಲ ಅರಸು ಮುಂಡೆ ಪಡಿಯರಿ ರೂಪಾಯಿ ಪಡಿಯರಿ ರೂಪಾಯಿ ಪಡಿಯರಿ ರೂಪಾಯಿ ಪಡಿಯರಿ ಬತ್ತವನೆ ಪಡಿಯರಿ ಬತ್ತವನೆ ಪಡಿಯರಿ ಬತ್ತವನೆ ಪಡಿಯರಿ ಬತ್ತವನೆ ಪಡಿಯರಿ ಬತ್ತವನೆ ತಂದೆ ಲಕ್ಕಲಲ್ಲ ನೂಲುಪಾಡು ಜನ ಮಡತನ ಲಕ್ಕಲಲ್ಲ ನೂಲುಪಾಲು ಕರ್ತನ ಲಕ್ಕಲಲ್ಲ ಮೂಡಾಯಿಪಟ್ಟೆ ತೆನಕಾಯಿ ಬಡಿಕೆ ನಾಲ್ಗೂರು ನಾಲ್ಕು ಸಿಂಹಾಗಡಿದ ಕೂಡಿಂಚಿನ ಮಧ್ಯದ ನಕ್ಕಲಲ್ಲ ಬಿಲಿಮುಟ್ಟು ಬಾಧೆ ಏಲಾಡಿ ಪುಂಚೋಡು ಉದ್ಭವಿಂಚಿನ ಪಾಂಗಲದ ಮನುಡು ಅರಸು ಲೆಕ್ಕೊಂದಿನ ದೈವ ದೇವರ ಲೆಕ್ಕೊಂದಿ ಅರಸು ಮುಂಡೆತ್ತಾಗಿ ಪಡಿರ ಬತ್ತನ್ವೆ ಪಡಿರ ಬತ್ತನ್ವೆ ಪಡಿರ ಬತ್ತನ್ ಸ್ವಾಮಿ ದೈವನೇ ಪರಮಾತ್ಮಿನಿ ಪಂಜುರ್ಲಿ ಪಂಜುರ್ಲಿ ಪರಮಾತ್ಮಿ ಭೂಲೋಕೋ ಜತ್ತದೆ ಮಾಣಿಕ್ಯೋಡು ಬಿಲಿಮುಟ್ಟು ಬಾಧೆ ಏಲಾಡಿ ಪುಂಚೋಡು ಪರಮಾತ್ಮ ಸಮನ ದೇವೇರ ಸಮನ ಅರಸು ಮುಂದೆ ಊರಕ್ಕಾಲೊಡನೆ ಮತ್ತಿನ ಸತ್ಯಕ್ಕೂ ವರ್ಷಾದಿ ಪುಂಡು ಸತ್ಯನೇ ಕಾಲಾದಿ ಬತ್ತೀನಿ ಕಾಲಾದಿ ಪುಂಡು ವರ್ಷಾದಿ ಬತ್ತೀನಿ ವರ್ಷಾದಿ ಮೆಚ್ಚಿ ಕಾಲಾದಿ ನೇಮನೇರಿಕೆ ತಂತಿರ್ದಾರು ನೂಲು ಪಲಕರ್ತನಗಳು ಗುತ್ತು ಮಾಡತಾಣ ಬರವೂರು ನಿರಭಾಗನೆ ಪುತ್ತೂರು ಗ್ರಾಮ ಸೇರಿ ಪಲ್ನಾಡು ಗ್ರಾಮ ಸೇರಿ ಪಾಂಗಲಾಯ್ದ ಗ್ರಾಮ ಸೇರಿ ಅಣ್ಣ ಸೇರಿ ಮತ್ತಿನ ಪೊಣ್ಣ ಸೇರಿ ಮುಟ್ಟಾಗಿ ದೆಯ್ಯದ ರಾಜ್ಯಾಂಗ ನಡುತ್ತದು ದೇವರೇ ಕೊಡಿಯೇರಿ ಜಾತ್ರೆ ಎಂಡ ದೆಯ್ಯಕ್ಕೂ ಸ್ವರ್ಣಮುತ್ತ ಏರಾದು ಕುಕ್ಕೆಯನ್ನು ಕಟ್ಟಿದ್ದು ಬಲಿಯೇರಾದ ನೇಮೋತ್ಸವಕ್ಕೂ ಇಡೀ ಗುತ್ತುಬಾರಿಕೆ ಗ್ರಾಮ ಸೀಮಾ ಮಗನೆ ಕೂಡಿದು ಒಮ್ಮೆ ಇತ್ತಿದ್ದು ತಂದಿರ್ದಾಟ ಕೇನಿಂಚಿನ ದಿನ ಕರ್ತಿಂಚಿನ ಕೈಲಿ ಪಾಡಿಯತಿ ಕುತಿ ಮಲ್ಪಂಚಿನ ಕರ್ಪಣೆ ಜಪಡಂಚಿನ ಭಂಡಾರ ಕೊರ್ಪಂಚಿನ ಬಡೇರಿ ಸಾರ ತಪ್ಪಿಪ್ಪು ದೆಯ್ಯನೆ ತಪ್ಪಾದ ಬುಲ್ಲ ಉಪಾದಕಲ ವಿಷಗಳಿಗಿತ್ತಿನ ಭಂಡಾರದಿಲ್ಲೆ ಅಮೃತ ಕಲಿಗೆಯನ್ನು ಗುತ್ತುಬಾರಿಕೆಗೆ ಗ್ರಾಮಕ್ಕೂ ಚಾಕ್ರಮನ್ನು ಒದಗಾದುಕೊಡ್ಲಿ ಸ್ವಾಮಿ ದೆಯ್ಯ ಮಂಜುಳ್ಳಿ ಮೂಡಾಯಿ ಕುಡುಮನ್ನು ಕೂಡ ಪಾರಿಮತ್ತೊಲ್ಲಿ ಕುಡುಮಾಡು ಬಾರಿಯರು ಕುಡುಮಾಡು ಬರ ಕಡೆ ಕಡಮ ಬಾರಿಯರು ಕಡಮ ಕಾರ್ಯಕರಿ ಹತ್ತಿರ ಕಮ್ಮುಳಿ ದೇರಿ ಕಮ್ಮುಳಿ ತಂಡ್ರ ಬರಗಡೆ ಅಮ್ಮ ಬಲ್ಲಾರ್ತಿ ಬಿರ್ಮಾಡ ಬಲ್ಲಾರ್ ಸತ್ಯಮತ್ತೊಲ್ಲಿ ಏಳು ಬುಡ್ದ ಬಲ್ಲಾಕರು ಪಾರಿಮತ್ತೊಲ್ಲಿ ನಲ್ವೇರು ತಾಣಿಕರು ಒರಿಪೆರ ಕಡೆ ಕೊಚ್ಚನ್ನು ಮಟ್ಟ ಮಣ್ಣ ಪಾರಿಮತ್ತೊಲ್ಲಿ ಏಳು ಬುಡ್ದ ಬಲ್ಲಾಕರು ಪಾರಿಮತ್ತೊಂದು ಸತ್ತೇನೆ ಆ ರಾಜ್ಯನ ಮುಡಿದು ಉತ್ತಿರೇಲ್ನಾಡ ಬಣ್ಣಗ ಮಾಗರಡು ಮನೆಗೆ ಸೋರಿದ ಬಿರಡು ಸಿದ್ಧಿಯಲ್ಲಿ ಪೋನಿ ಅಲ್ಲಾಡಪ್ಪ ಉಳ್ಳಾಲ್ತಿನಿ ಸಿದ್ಧಿಯಲ್ಲಿ ಪೋನಿ ಮಾಲಿಂಗೇಶ್ವರ ದೇವರ ಅಡಿಯಂಗನೊಡನೆ ಮತ್ತು ಅಂಗಣದ ಇದೆಯ ಮಂಜುಳಿ ಸಿದ್ಧಿಯಲ್ಲಿ ಪೋನಿ ಪಾಂಗಲಾಯ್ದ ಭೂಮಿಗೆ ಬಣ್ಣಗ ಭೂಮಿಗೆ ನಾಗಸುಬ್ರಾಯ ದೇವರನ್ನು ಸಿದ್ಧಿಯಲ್ಲಿ ಪೋನಿ ನಾಗರಕ್ತೇಶ್ವರನ ಸಿದ್ಧಿಯಲ್ಲಿ ಪೋನಿ ಭೂಮಿದ ಕರುಟಿ ಬಂಜುಳ್ಳಿ ಗುಳಿಗ ಬಂಜುಳ್ಳಿ ಸಿದ್ಧಿಯಲ್ಲಿ ಪೋನಿ ಉದ್ಭವಸ್ಥಾನ ಬಿಡ್ಲಿ ಕೊಡ್ನಾಡು ಬಲಗಲಿ ಕೊಡ್ನಾಡು ಬಿಡ್ಲಿ ಪತ್ತಿ ಬಡಿಯಲಗಳಲ್ಲಿ ಪರಮ ಬಂಜುಳ್ಳಿ ಬರ್ತೇನೆ. ರಾಜ್ಯಕೋಟಿ ಸಭೆಟ್ಟಲ ಬ್ರಹ್ಮ ಸಭೆಟ್ಲ ಎಣ್ಣೆ ವಿಲಿಯವರ್ಪ ಎಣ್ಣೆ ವಿಲಿಯವರ್ಪ ಎಣ್ಣೆ ವಿಲಿಯವರ್ಪ ಎನ್ನೊಳತ್ತಾನೆ ಎನ್ನೊಳತ್ತಾನೆ ತಂತಿ ತಕ್ಕಲಲ್ಲ ನೂಲು ಕಟ್ಟು ನಕ್ಕಲಲ್ಲ ಗುತ್ತು ಬಾರಿಕಿಡಲ್ಲ ಗ್ರಾಮ ಮೂಡಾಯಿ ತನಕ ಬಡಿಕೆ ನಾಲ್ಗೂರು ನಾಲ್ಕು ಸಿಂಹಾಗಡಿದ ಕುಡಿತಿನ ಮತ್ತೆಂತ ಕಡ ಅಣ್ಣ ಸೈಡ್ ಬತ್ತಿನ ಪೊಣ್ಣ ಸೈಡ್ ಮುಟ್ಟಲ್ಲ ದೇವರ ಲೆಕ್ಕೊಂದು ಅರಸು ಮುನ್ನೆತ್ತ ಕೆಣ್ಣ ಬಳಿ ಬತ್ತನ್ವೆ ಹೇಳು. ಚಾಕ್ರಿ ಹೊಂಪಾದ ಗ್ರಾಮ ಚಾಕ್ರಿ ಮನ ವರ್ಷ ಕಟ್ಟ. ಆತ್ಮೀಯ ಭಗವತ್ 2008ರಿಂದ ಈವರೆಗೆ ಪಾಂಗ್ಲಾಯಿ ಗ್ರಾಮದೇವರ ಶ್ರೀ ಮುಂಡತ್ತಾಯಿ ದೇವರ ದೈವನರ್ತಕರಾಗಿ ಶ್ರೀ ಸುಬ್ಬಣ್ಣ ನಾಯಕ ಕಾಂಕಣ ನಮ್ಮೊಡನಿದ್ದಾರೆ. ಇವರಿಗೆ ಇದು ದೈವಸ್ಥಾನ ಸಮಿತಿ ಪರವಾಗಿ ಬಂಗಾರದ ಹೊರೆಯನ್ನ ನೀಡುವಂತಹ ಹೊತ್ತು. ಆರೋಗ್ಯ ಕೊಟ್ಟು ವರನ್ನ ಸಂತರಣ ನನಗಳ ಕೂಡನ್ನ ಸಂತರಣ ನನಗಳ ಕೂಡ ಬಾದಿ ಕುಂಜಿಕೊಳ್ಳುವಂತೆ ಸಾರಪಣ ದೈವ ಬಲಗಾರ ನಾನ ಒಬ್ಬೊಬ್ಬರು ದಿನಕ ಈ ಮನೆ ಅವಡ ಐನಾರು ಸುಮ್ಮನೆ ತೆಲಮಣಿಗೆ ಚರ್ತಕ್ಕೆ. ಗ್ರಾಮದ ನನಗೆ ಅಧ್ಯಕ್ಷರು ನಮ್ಮ ಮುಂಡತ್ತ ದೈವದ ನರ್ತಕರಾದ ಸುಬ್ಬಣ್ಣ ನಾಯಕ ಕಾಂಚನವರಿಗೆ ಕೊಲೆಯನ್ನು ತುಳಿಸುವ ಮೂಲಕ ನಮ್ಮ ಸಮಿತಿ ಪರವಾಗಿ ಅವರು ಕಿರು ಕಾಣಿಕೆಯನ್ನು ನೀಡ್ತಾ ಇದ್ದಾರೆ. ಇವರಿಗೆ ಎಲ್ಲರೂ ಚಪ್ಪಾಳೆ ತಟ್ಟಿ ಅವರನ್ನು ಗೌರವಿಸಬೇಕಾಗಿ ನಾವು ತಮ್ಮ ಕೇಳಿಕೊಳ್ತಾ ಇದ್ದೇವೆ. ಕಳೆದ 15 ವರ್ಷಗಳಿಂದ ಶ್ರೀ ಮುಂಡತ್ತ ದೈವದ ನರ್ತಕರಾಗಿ ಸೇವೆ ಸಲ್ಲಿಸಿ ಬರುತ್ತಿರುವಂತಹ ಶ್ರೀ ಸುಬ್ಬಣ್ಣ ನಲಿಕ ಕಾಂಚನ ಇವರನ್ನು ಗುರುತಿಸಿ ಇವರನ್ನು ಗೌರವಿಸುವಂತಹ ಒಂದು ವ್ಯವಸ್ಥೆಯನ್ನು ನಮ್ಮ ಶ್ರೀ ಮುಂಡತ್ತ ದೇವಸ್ಥಾನ ಸಮಿತಿಯ ಪರವಾಗಿ ಅಧ್ಯಕ್ಷರಾಗಿರುವಂತಹ ಶ್ರೀ ತಾರನಾಥಯ್ಯವರು ಬಂಗಾರದ ಒಂದು ಕಿರು ಕಾಣಿಕೆಯನ್ನು ಅವರಿಗೆ ತೋರಿಸಿದ್ದಾರೆ. ಈ ತೊಡುಗೆಯಲ್ಲಿ ಪಾಂಡೈ ಗ್ರಾಮದ 10 ಸಮಸ್ತರು, ಗ್ರಾಮಸ್ಥರು, ಸರ್ವ ಸದಸ್ಯರು ಸೇರಿ ನೀಡಿರುವಂತಹ ಈ ಕಿರು ಕಾಣಿಕೆ ನಮ್ಮ ಸಮಿತಿ ದೈವಸ್ಥಾನದ ಒಂದು ನೆನಪಿನ ಒಂದು ಕಾಣಿಕೆ ಎಂದು ನಾವು ತಿಳಿದುಕೊಂಡು ಅವರಿಗೆ ನೀಡಿದ್ದೇವೆ. ಮುಂದೆಯೂ ಅವರು ಉತ್ತಮ ಸೇವೆಯನ್ನು ನಮ್ಮ ದೇವಸ್ಥಾನದ ಕಡೆಗೆ ಇರಲಿ ಅಂತೇಳಿ ನಾವು ಅವರಿಗೆ ಅಭಿನಂದನೆ ಕೂಡ ಸಲ್ಲಿಸ್ತಾ ಇದ್ದೇವೆ. ಸುಬ್ಬಣ್ಣ ನಾಯಕ ಇವರು ಹಲವಾರು ಪ್ರಶಸ್ತಿಗಳನ್ನು ತಮ್ಮ ನರ್ತನ ಸೇವೆಗೆ ಬೇರೆ ಬೇರೆ ಸಂಸ್ಥೆಗಳಿಂದ ಪಡ್ಕೊಂಡಿದ್ದಾರೆ. ಇವರಿಗೆ ನಮ್ಮ ದೇವಸ್ಥಾನದ ಪರವಾಗಿ ಮತ್ತೊಮ್ಮೆ ಕೃತಜ್ಞತೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬಂದಿರುವಂತಹ ಭಗವದ್ ಭಕ್ತರಲ್ಲಿ ವಿನಂತಿ, ಸಮಿತಿಯ ಸದಸ್ಯರಲ್ಲಿ ವಿನಂತಿ, ಇನ್ನು ಕೆಲವೇ ಹೊತ್ತಿನಲ್ಲಿ ಕಲ್ಲುರ್ಟಿ ಪಂಜುರ್ಲಿ ದೈವದ ಭಂಡಾರ ತೆಗೆಯುವಂತಹ ಹೊತ್ತು. ತಾವೆಲ್ಲರೂ ಕಲ್ಲುರ್ಟಿ ಪಂಜುರ್ಲಿ ದೈವದ ಗುಡಿ ಹತ್ರ ತೆರಳಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಪಾಡಿ ಸಂಸಾರ ಗುತ್ತು ಬಾರಿಕೆ ಗ್ರಾಮಸ್ಥರ ಕಮಿಟಿ ಸದಸ್ಯರು ವೀರಾಕ್ಷರಡಲ ಊರಿರಕಲ ಆರಾಧನೆ ತೊಂಬತ್ತಿಂಚಿನ ಬಾಂಗ್ಲಾದ ಮುಂದ ಸತ್ಯಗಳುಟ್ಟಿ ಬಂದಿರಲಿ ತಿರುವರುಂಡಾರ ಜಪ್ಪಾರ ಮೂರ್ತಗಳಿಗೆ ಚಿತ್ರ ಮುಂಜಿ ರಾಜ್ಯ ಸಮಸ್ಯೆ. ಮೆಗ್ಗೆ ತೆಗೆದಿಟ್ಟಿರ್ಬೋದು ಮೆಗ್ಗೆ ನಾವು. ಪರಮಾತ್ಮ ಪಂಜುರ್ಲಿ ಧರ್ಮ ಬತ್ತೊಂದು ಬಲಿ ಸತ್ಯನೇ ಸೀಮೆಡು ಮಲ್ಲೆ ಮಾಳಿಂಗೇಶ್ವರ ದೇವರನ ಚಿತ್ತನು ತೆರವಾಡುವಂತೊಂದು ಮಿತ್ತ ಬಲ್ನಾಡು ಸಿತ್ತ ಬಲ್ನಾಡು ಬಲ್ನಾಡಿಯರಡು ಏಲೇಲಕೋ ಬದ್ನಾಲು ಕುಣಿಸಿನ ಸತ್ಯ ಅಪ್ಪೆ ಉಳ್ಳಾತಿ ಹೊರಿದಂಡನೇಕ ದೈವ ಅಗಲ ಚಿತ್ತಗೂ ಗೋಚಾರಾಪಿಲೇಕ ನಮ್ಮ ಗ್ರಾಮಗೂ ಸಂಬಂಧಪಟ್ಟದ ಬೆರೊಂದು ವೈದ್ಯನ ಚಿತ್ರ ಸರ್ವ ದೈವ ದೇವರಿಗೆ ಕಾಲುಗಳಿಗೆದ ಮಟ್ಟಿಗೆ ಗುಡ್ಡಿ ಬಾಡೊಂದು ನಿಗಲ ಬಲತ ಬಾಗಡು ಹಿರಿಯ ಪಿರಿಯಗಳ ಕಾಲಡು ಪಾಣೆ ಬತ್ತ ನೆಲೆಯವರನ್ನು ಚಿತ್ರ ತಾನೇ ದೇವರು ತಾನೇ ದೈವ ಅಂದ ಬನ್ಪಾದಿಗಳನ್ನು ಚಿತ್ರ ಅರಸು ಮುಂಡಿತ್ತೇರಿ ಅವೇ ಪ್ರಕಾರವಾದ ಭೂಮಿನೇ ತನ್ನ ನಡುಡಕ್ಕೆ ತುಂಬೊಂದು ವೈದ್ಯನ ಚಿತ್ರ ಗ್ರಾಮದ ನಾಗದೇವರು ನಾಗದೇವರ ಬಲತ ಬಾಗಡು ಮೆರೊಂದು ವೈದ್ಯನ ಚಿತ್ರ ಭೂಮಿತ್ತು ಕಣ ಕನ್ಯಾವ್ರಕ್ತೇಶ್ವರನ ಚಿತ್ತೇರಿಪಾದ ಮಣ್ಣಿಡು ನಂಗಲಾದ ಪೋಯಿನ ಚಿತ್ರ ಪೂರಿ ಹಿರಿಯಾಗಲ ಒಂಜಿ ಅಂತುಗೊತ್ತುನು ಬತ್ತೊಂದು ಪಾಂಗಲಾಯ್ದ ಪರಮವೈತ್ರವಾಯಿನ ಮಣ್ಣಿಡು ನಮ್ಮಂದು ಬತ್ತನ ಗ್ರಾಮಸ್ಥರು ಆಣಾತರೆ ಪೊಣ್ಣಾತಿರಿ ಪರಪ್ಪಣ ಬಾಲೆಡ್ದು ನಡಪ್ಪನ ಪ್ರಾಯಸ್ಥರ ಮಟ್ಟಕ್ಕೂ ದತ್ತಗ ಬಲತುಂತೊಂದು ಕಲ್ಲುಟ್ಟಿ ಮಂಜುನ ಬಾಲುಭಂಡಾರದ ಪೆರ ಎಂಗಳ ಮೂರ್ತಗಳಿಗೆ ಪ್ರಾರ್ಥನೆ ಮತ್ತೊಂದು ಸ್ವಾಮಿ ಸತ್ತಲೆ ಸ್ವಾಮಿನ ಚಿತ್ತ ಮಣ್ಣದ ಭೋಗ ಹಿರಿಯಾಗ್ಲ ಧರ್ಮ ಮಾಯದ ಕಟಕ್ಷ ಸಂಸಾರದಗಳ ಭಕ್ತಿರ್ದು ಅನಾದಿ ಕಾಲದ ಒಂಜಿ ಕಟ್ಟು ಪೂರ್ವಕಾಲದ ಒಂಜಿ ಪದ್ಧತಿ ಧರ್ಮೆತ್ತಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳ ಯೋಗ್ಯತ್ತಿನ ಗ್ರಾಮಸ್ಥರಿಗೆ ಏಣಿ ಕಾಲಗೂ ಒಂಜಿಗಿಟ್ಟಿ ಬಂಗಾರ ಮಣ್ಪಾದು ಈ ಮನಡು ನಿಗಲ ಬಲತ್ತಕಾರದ ಉಂಗುಷ್ಟನ್ನು ಊರ್ದು ಏನಿಗೆ ಈ ಮನಡು ಜಿಡ ಅರಲ್ತು ಅಂತಾರೆಂದು ಎಂಗ್ಲಿಗೆ ಏರೆಗ್ಲ ಗೋಚಾರಜ್ಜಿ ಸತ್ಯ ಕಾಲಾದಿ ಕರಿದು ವರ್ಷಾದಿ ಬಣ್ಣಗ ವರ್ಷಾದಿ ಕರಿದು ಕಾಲಾದಿ ಬಣ್ಣಗ ಕಾಲತ್ತ ಕಟ್ಟಿಡು ವರ್ಷತ್ತ ಮೆಚ್ಚಿಡು ಎಂಕ್ಲ ಗ್ರಾಮಡು ಅಧಿಕಾರ ಪಡೆದು ಹೊತ್ತಿನ ಗ್ರಾಮದೈವಗು ಅವೇ ಪ್ರಕಾರವಾದ ಈ ಮಣ್ಣು ಸಲಸಾನಿದುಡು ಮೆರಸು ಕಲ್ಲುಟ್ಟಿ ಬಂಜರ್ಲಿಗೆ ಅವೇ ಪ್ರಕಾರವಾದ ದೈವರಾಜ ಬಿಳಿಗಲು ಈ ಮಣ್ಣು ಸಿರಿಸಿಂಗಾರದ ಸೇವೆ ಕೊರಡು ದೈವಲ್ಲ ಪೊರುಣು ಎಂಕ್ಲೆಗ ತೂವಡು ಎಂಕ್ಲ ಪೊರುಣು ಸತ್ಯಳು ತೂವಡು ಪಂಚಿತನ ಏಕಾಭಾವದ ಭಕ್ತಿರು ಗ್ರಾಮಸ್ಥರ ಮಾತ್ರ ಮೇಲೆ ಮಂತಾದು ದೇವರನ ಸೇವೆಗೆ ಸೂರ್ಯೋತ್ಸದ ಭಕ್ತು ಉತ್ತಮದ ಗಳಿಗೆ ಎಂದಾಂಡ ದೈವಲ್ನ ಸೇವೆಗೆ ಅಸ್ತಮದ ಭಕ್ತು ಉತ್ತಮದ ಗಳಿಗೆ ಎಂದು ಬಾಮಿತ್ತೊಂದು ನಿಗಲ ಸ್ಥಾನಮಾನಿಗಿರ್ದು ನಿಗಲ ಬಾಲುಭಂಡಾರನು ತರೆಕಾಯಿ ತೆರೆಪುದೆ ಬೆರಿಕಾಯಿ ಬೆರುವುದೆ ಪ್ರತಿಮಾನಿಚ್ಚಿಡು ಬಾಳುಭಂಡಾರ ರಾಜ್ಯದ ಕಳಕ್ಕೆ ಜಪ್ಪಾದು ನಿಗಲಗಾಪುನ ಚಿತ್ರ ಸಿರಿಸಿಂಗಾರದ ಸೇವೆ ಕೊರಡು ನಿಗಲ ಮಾಲ್ ಜಡಿಕ್ ಎಂಕ್ಲ ಜೋಗದ ಕಟ್ಟಿ ನಿಗಲ ಒಂಜಿಕೊಂಡ ಬೇರಿನ ಸಂದೈತ ಮನ್ಪಡು ಮನ್ಪುಂಚಿತ್ರ ಏಕಾವದ ಭಕ್ತಿನ ನಮ್ಮಂದು ಭಕ್ತನ ಗ್ರಾಮಸ್ಥರ ಮತ್ತ ಮೇಲೆ ಸರಗ ಮನ್ಪಾದು ಈ ಮುಹೂರ್ತಗಳಿಗೆ ನಿಗಲ ಲೆತ್ತುಕೊಂಡಾಣಚ್ಚಿನ ಗಳಿಗೆ ನಿಗಲ ಸೇವೆಗೆ ಕೇಳಿನ ದಿನ ಕರ್ತನ ಕೈಲು ಜಪ್ಪುಣ್ಣ ಬಾಲುಭಂಡಾರ ಹೊತ್ತಾಯಿಡಿಚ್ಚಿನ ವಂಚಜಿಟ್ಟಿಗೆ ಕೊರ್ನಚ್ಚಿನ ಸೇವೆಡು ಮನುಷ್ಯ ಮಾತ್ರ ಅಂದು ಸ್ವಲ್ಪ ಸಾವಿರ ಬಗೆದ ತಪ್ಪಿಪ್ಪು ಸತ್ಯರೆ ತಪ್ಪುಡು ಮಾತ ಬಿಡುವತ್ತೊಲ್ಲೆ ಒಪ್ಪಾಪಿಣಿ ಕೈಕೊರಳ್ಳೆ ವಿಷಯತ್ತಿನ ಏಳು ಕಡಪರಾಜಿಗೆ ದತ್ತುಬಾರಾದಿ ಕೊರಲೆ ಧರ್ಮಾದಿತ್ತಿನ ಐನು ವರಿಪಾಲೆ ನಮ್ಮ ಪಾಂಗಲ ಐದ ಮನಡು ಕಲೆಂಕ್ ಅಧರ್ಮಾದಿತ್ತಿನಾಡ ಐನು ಮಾತು ದೂರ ಸಲಗಾದ ಮನ್ಪಾದು ಧರ್ಮದ ಮೊಟ್ಟುಡುಂತುದು ಸತ್ಯದ ಗಾಲಿಯಾದು ಇಡೀ ಗ್ರಾಮಸ್ಥರಿಗೆ ಕೂಡಿನಿಂತ ಸದ್ಭಕ್ತರಿಗೆ ಮಾತ ಪಟ್ಟಾದಿ ಕೊರಲೆ ಆವನ್ನಗಳಿಗೆ ಬೋತುಲು ಆಪಿನಗಳಿಗೆ ಬೈದಲು ಸ್ವಾಮಿ ಪರಮಾತ್ಮ ಬಂದಿರಲೆ ಮಾಪಲ ಬರಿಕೆ ಮಲ್ದರ ಬರಿಕೆ ಕುಪ್ಪೇದ ಕೋಟಿ ಕುಟುಂಬ ಬೈಕೆ ಎಲ್ಲೇ ಬದ್ಲು ಮಲ್ಲ ಬದ್ಲು ಘಟ್ಟ ತಂಕರು ಮೀಸಲ ಭಾರಿ ಮಂತೊಲ್ಲ ಸ್ವಾಮಿ ಅಪ್ಪ ಧರ್ಮದೇವತೆ ನಾಲ್ಕು ಕಡಪು ಒಂಜಿ ಕಡಪು ಉಬಾರು ಕಡಪು ಉಬಾರು ಕಡಪುಡು ಬಯಣ ಬತ್ತಮಣ್ಣಗ ನೀರು ಸಾತಲಿಂಗೇಶ್ವರ ದೇವರು ಒಟ್ಟೋಡು ಕೇಪಾಡಿ ದೇವರು ಗುಂಡಡು ಗಂಡುಮಾಕಲಪ್ಪ ಸಾವಿರ ಬಣ್ಣಗ ಉಬಾರವಳ್ಳಿ ಚಿತ್ತರಿ ಪಾತ್ಮಲೆ ಶ್ರೀಮಠ ಮಾಲಿಂಗೇಶ್ವರ ದೇವರು ಅಪ್ಪ ಉಳ್ಳಾಸಿದ ಮಾಯದ ಬೆಟ್ಟುಕೊಳ್ಳೆ ಆ ಒಂದುಗಳಿಗೆ ಬತ್ತಲು ಆಪಿನಗಳಿಗೆ ಬೈದಲು ಸ್ವಾಮಿ ಪರಮಾತ್ಮ ಬಂದಲ್ಲೇ ಸ್ವಾಮಿ ಅಪ್ಪಗಲ್ಲಟ್ಟೆ ಆಕಾಶ ಭೂಮಿ ಬಿಟ್ಲೆ ಸಲವಾತ್ ಕಡಾರೆ ಸಲವಾತ ದಪ್ಪನದ ಆಣ ಆತರ ಬಣ್ಣಾತ್ರಿ ಬಾಂಗಲೇದ ಗ್ರಾಮಸ್ಥರು ಬಾಂಗಲ ಗ್ರಾಮಸ್ಥರ ಕಮಿಟಿ ಸದಸ್ಯರ ಮಧ್ಯಸ್ಥರ ಅಂಚ ರಾಜ್ಯ ಕೂಡಿ ಕರೆಕ್ಟ್ ಪರಮಾತ್ಮ ಸತ್ಯ ಮಾತ್ರ ಕೊಟ್ಟಾರು ಬೈದಿಂಚ ಭಕ್ತಗಳಿಗೆ ಖಂಡಿತ. ಅಪ್ಪಡಿ ಕೋಡ್ತ ಮಂಡಲತ್ತ ಇನ್ನು ಕೋಡ್ತ ಮಾಯಲತ್ತ ಪೂರಿ ಹಾಕು ಪಾಂಗಡ ಮಂಡ ಗಟ್ಟಿಗೊಂದು ಅರ್ಮನ್ ಪಾಂಬ ಸತ್ಯ ಮಂಜು. ಭಾಗ್ಯ ಯೋಗ್ಯ ಬೈದಿಂಚ ಭಕ್ತಗಳಿಗೆ ಖಂಡಿತ. ರಾಜ್ಯವನ್ನು ರಾಜ ಮಾಡ್ಕೊಂಡು ಮಗನ ಮಾಡಿಕೊಂಡು ಕುಲಕುಂಬ ಗ್ರಾಮಕ್ಕೆ ಗಮನ ಬಿಟ್ಟು ಎಡವಂತ ಈ ಭಕ್ತಗಳಿಗೆ ಮಧ್ಯಮಾಯ ಮದಿಮಾ ಸರಿಸಿಂಗ ರಾಮ ಬೈದಿಂಚ ಭಕ್ತಗಳಿಗೆ ಸತ್ಯ. ಆ ಪಿಂಚಿನ ಪ್ರಸನ್ನ ವೇದ ಬ್ರಹ್ಮ ಕುಳ್ಳಿ ಮನ್ನ ಪರಮಾತ್ಮ ಅವೇ ಪ್ರಕಾರ ಮಹಾಗಣಪತಿನ ಕತ್ತಿಗೆ ಒಂದು ನಾಗಬ್ರಹ್ಮರಿಗೆ ಆ ಪಿಂಚಿನ ಚಿತ್ತ ಅಷ್ಟಪುತ್ರಗ ಆ ಪಿಂಚಿನ ಪರಮಾತ್ಮ ಸತ್ಯಗಳ ಇತ್ಯಗಳ ಪಿಂಚಿನ ಬರುವಂತ ಚಾಕಿ ಮಾರವಳಗಳ ಪರಮಾತ್ಮ ಈ ಆಕ್ಲೆ ಕೊರ್ಪಿಂಚಿನ ತಕ್ಕನ ಮೂಜು ಪಟ್ಟು ಮೈಲೆ ಮಾತ್ರ ಗ್ರಾಮಗೆ ಆಡುತ್ತಿದ್ದ ಬಂಗಾರದ ವಿಗಾದಿತ್ಯಂತಿರವಾದ ಹಿರುವ ಬಂಡಾರ ಧರ್ಮಚಾವಡಿ ಹೋಗುಂಡಾರ ಉತ್ತಮ ಭಕ್ತರಿಗೆ ದೇಶ ಹೋಗುಂಡಾರ ಮಧ್ಯಸ್ಥರ ಪದ್ನಾತಿಗಳ ಯುವತಂಗಡಿ ಉಂಡಾದ ವೈದಿಕ ಭಕ್ತರಿಗೆ ಉಂಡಾದ ಇಂಚಿನ ಭಕ್ತಗಳಿಗಡೆ ಸೀಮೆನಗಾತು ವೈದ್ಯ ಮಾಲಿಂಗೇಶ್ವರ ದೇವರ ಮಾಪು ಹೇಳ್ತಾರೆ ಚಿತ್ತ ಮತ್ತು ಕರ್ತಲದ ಭಾಮ ವಸ್ತು ಒಟ್ಟಿಗೆ ವಿಶ್ವಾದಿತ್ಯ ನಾಗದೇವರ ಕಟ್ಟಿಸುವ ಒಟ್ಟು ಬೇಟು ಬಂತಿಲ್ಲ ಕಾಡು ಇನ್ನಿಗೆ ಅಧಿಕಾರ ಸ್ಥಾನ ಮತ್ತು ಉಳಿದುಕೊಂಡಂತಾನ ಆಧಾರ ವಸ್ತು ಧರ್ಮ ವಸ್ತು ಮಾಯಾ ಜಗದ ಉಂಡು ಮಂತಿಂಚಿನ ಮುಟ್ಟು ಧರ್ಮದೇವತಲಿಂಗ ಉಂಡಾದಿಂಚು ವೈದಿಂಚು ವಿಶ್ವನಾಮೂರ್ತ ಪಾಪನ ಪುಣ್ಯ ಆನಂದ ಮಾಡಿತ್ತು ಎಂಗಳ ಅಲ್ಪಾಯುಷ್ಯದಲ್ಲಿ ಈ ವಜ್ರಾಯುಷ್ಯದ ಮಾಯ ಕಾಡುಗು ಪಂಜಿ ನಾಡುಗ ದೈವ ಕುಲುಕು ಬಂಗಾರು ಕುಟುಂಬಗೂ ಸತ್ಯ ಬಂಪಾದ ಸತ್ಯ ಮಾತು ಈ ಮೂರ್ತಗಳಿಗೆ ಪಾಂಗಲಾಯದ ಗ್ರಾಮಸ್ಥರು ಮಾತ ವಿನಿತ ದಿರುಟು ಮೇಲುಸೆರಗ ಮನ್ಪಾದ ಕಾಲತ್ತ ಕಟ್ಟಡ ವರ್ಷತ್ತ ಮೆಚ್ಚಿದ ನಿಗಲೆಗೆ ಸಿರಿ ಸಿಂಗಾರದ ಸೇವೆ ಕೊಡುವನ್ನ ಮಾಮಲ್ಲ ಭಕ್ತಿ ಉರ್ಕುದು ಕೊರ್ಪಂಚಿದನ ಸೇವೆ ಈ ಮೂರ್ತಗಳಿಗೆ ವಿಷಾಮೃತದ ಪಾಲಕೇನೊಂದುಲ್ಲ ಖಂಡಿತವಾದ ಮದಿಪೆರ ಅಸಾಧ್ಯವಾಯಿನ ವಿಚಾರ ನಿನ್ನ ಮಾಯಚಿತ್ತಗೂ ಸರ್ವಲ ಗೋಚಾರುಂಡು ವಿಷಗಳಿಗೆ ನಮ್ಮ ಪಾಂಗಲಾಯದ ಮಣ್ಣನ್ನು ಬರ್ಕೊಂಡು ನಾಡ ಆ ವಿಷಗಳಿಗೆ ದಟ್ಟಬಾರಾದ ಅಮೃತ ಕಲಸನ ಒಡಿತದು ಕೂಡಿನ ಭಕ್ತರುಗಳ ನಮ್ಮೊಂದು ಬತ್ತನ ಗ್ರಾಮಸ್ಥರುಗಳ ಬತ್ತಾದು ಆಯನ ಒಂತೆ ಆಯನ ಎತ್ತುಂಡು ಸೀಮೆಡು ಮಾಲಿಂಗೇಶ್ವರ ದೇವಡು ಅಪ್ಪೆ ಉಳ್ಳಾಲ್ತಿನ ಕೇಂದ್ರ ಕೊರ್ಲುದ ಬೇರೆಡು ಕೊರ್ಲು ಮನ್ಪಾದ ಕೊರ್ಲೇ ಏಳು ಪ್ರಾಂತ ಸಂಸಾರ ಅಲ್ಪ ಇಷ್ಟದ ನಿಕ್ಲಾನ ಒತ್ತಿ ಮತ್ತೆ ಅಮರ್ತದ ಬಳಿ ಸೇರಿನ ಭಕ್ತರುಗಳ ಪೂರ್ಣ ಭಕ್ತರುಗಳ ಹುಟ್ಟುಬಾರಿಕೆ ಗ್ರಾಮಸ್ಥರ ನಮನ ಕೇಳುವ ಆಯ್ದ ಗದ್ದೆ ಕಾರ್ಯವಂತ ಒಂದು ಉಚ್ಚಾರ ತೀರ್ಮಾನ ಮತ್ತೆ ಅವನ ಗುರುವಾರದಿಂದ ಭಕ್ತಿ ಮಾಡಿಸಿ ವೈದ್ಯ ಭಕ್ತಗಳಿಗೆ ಮಧ್ಯಸ್ಥರ ಮತ್ತಾಜಿಗಳ ಮದಿಮೇನ ಸಿರಿ ಸಿಂಗಾರ ಮದಿಮನ ಸಿರಿ ಸಿಂಗಾರ ಅವನು ಬರ್ಪಿಂಚ ಭಕ್ತಗಳಿಗೆ ಖಂಡಿತ ಭಕ್ತಗಳಿಗೆ ಏಳಂಚಿನ ಭಕ್ತರು ಗುರುತುಬಾರಿಕೆ ಗ್ರಾಮ ಸಂತ ಎಡವಂತ ಧಾತುತ್ರದ ಭಾಷೆ ನಂಬಿಕೆ ಭಕ್ತರು ಮಾಯದ ಯಾನು ಪರಿಯರುಂಡು ಅಂಚ ಪತ್ತು ಮಾಡಿಚ್ಚಿನ ಮುಟ್ಟ ಮಧ್ಯಸ್ಥರ ಪಾಡಿಗೊಂತೋಲ ಗಂಪಗಾಪ ಪಾಡಿಗೊಂತೋಲ ಗಂಪ ಕೊಡ್ಪ ಏಡಿ ಸುತ್ತಗಾಪ ಏಡಿ ಸುತ್ತ ಕೊಡ್ಪ ನಮಗ ಠಠಠಠ ಆತ್ಮೀಯ ಭಗವದ್ಭಕ್ತರೇ, ಮುಂಡದ ದೇವಸ್ಥಾನದ ನೇಮೋತ್ಸವದ ಅಂಗವಾಗಿ ಹಾಗೂ ಪ್ರತಿಷ್ಠಾ ಮಹೋತ್ಸವದ ಅಂಗವಾಗಿ ಕೆಮ್ಮಿಗೆ ಬ್ರಹ್ಮಶ್ರೀ ಶ್ರೀ ಲಕ್ಷ್ಮೀಶ್ವರ ಅವರ ನೇತೃತ್ವದಲ್ಲಿ ಇಂದು 3 ಗಂಟೆ 7:30ರಿಂದ ಶ್ರೀ ಮಹಾಗಣಪತಿ ಹೋಮ, ಕಲಶ ಪೂಜೆ, ಮಾಡಿದ ಪಂಚಾಮೃತ ಅಭಿಷೇಕ, ಶ್ರೀದೇವರ ಕಲಶಮಂದಿರ ಸೇವೆ, ಸಾಮೂಹಿಕ ಅರ್ಚೇಶ್ವರಿ ಮತ್ತು ಸಾಮೂಹಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ಸಂಪನ್ನಗೊಂಡಿದೆ. ಹಾಗೆ ಸೇವಾ ರಸೀದಿಯನ್ನು ಮಾಡಿಸಿದವರಿಗೆ ಈ ಕೌಂಟರ್ನಲ್ಲಿ ಪ್ರಸಾದ ವಿತರಣೆ ಮಾಡ್ತಾ ಇದ್ದೇವೆ. ತದನಂತರ ಶ್ರೀ ಉನ್ನತ ದೇವ ಮತ್ತು ಪರಿವಾರ ದೇವರ ನೇಮೋತ್ಸವ ಬಹಳ ವಿಜೃಂಭಣೆಯಿಂದ ಜರುಗುತ್ತಿದೆ. ಇದೇ ಹೊತ್ತಿನಲ್ಲಿ ಮಹಾ ಅನ್ನಸಂತರ್ಪಣೆ ಕೂಡ ಜರುಗುತ್ತಿದೆ. ಎರಡು ಸಾವಿರದ ಎಂಟರಲ್ಲಿ ಪ್ರಾರಂಭಗೊಂಡು 15 ವರ್ಷ ಪೂರೈಸುತ್ತಿರುವ ಈ ಸುಸಂದರ್ಭದಲ್ಲಿ ಪ್ರಾರಂಭಿಕ ಹಂತದಲ್ಲಿ ಕೇವಲ ಅರ್ಧ ಸೆಂಟ್ಸ್ ಸ್ಥಳವಿದ್ದು ಈಗ 47 ಸೆಂಟ್ಸ್ ಜಾಗವನ್ನು ದೈವಸ್ಥಾನ ಹೊಂದಿದೆ. ಈಗಾಗಲೇ ಅನ್ನಸಂತರ್ಪಣೆ ಜರುಗುತ್ತಿರುವಂತಹ ಸ್ಥಿರಾಸ್ತಿಯನ್ನು ಖರೀದಿಸಲಿಕ್ಕೆ ರೂಪಾಯಿ 50 ಲಕ್ಷದಷ್ಟು ವೆಚ್ಚ ತಗಲಿದ್ದು, ಈ ಯೋಜನೆಯ ಬಗ್ಗೆ ತಮ್ಮಲ್ಲಿ ತಾವು ಏನು ಸಹಕಾರ ನೀಡಿದ್ದೀರಿ ತನ್ನ ರೂಪಾಯಿ 15 ಲಕ್ಷವನ್ನು ಪಾವತಿಸಲಾಗಿದೆ. ಇನ್ನೂ 35 ಲಕ್ಷ ರೂಪಾಯಿ ಪಾವತಿಸಲಿಕ್ಕೆ ಬಾಕಿ ಇರ್ತದೆ. ಬಂದಿರುವಂತಹ ಎಲ್ಲ ಭಗವತ್ ಭಕ್ತರಲ್ಲಿ ವಿನಂತಿ ಇದ್ದೇವೆ ನಾವು, ಈ ಸ್ಥಿರಾಸ್ತಿ ಖರೀದಿಗೆ ತಾವು ಧನ ಸಹಾಯ ಮಾಡಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಒಂದು ಸ್ಕೂಟರ್ಗೆ ಬಿದ್ದು ಸಿಕ್ಕಿರ್ತದೆ, ತಾವು ಅದರ ಪರಿಚಯವನ್ನು ಹೇಳಿ ಇಲ್ಲಿಂದ ಪಡ್ಕೊಳ್ಬಹುದು. ಕೌಂಟರ್ನಲ್ಲಿ ನಾವು ಇಟ್ಕೊಂಡಿದ್ದೇವೆ ಒಂದು ಸ್ಕೂಟರ್. ಹಾಗೆ ಸೇವಾ ರಸೀದಿ ಮಾಡಿಸಿದವರಿಗೆ ಇಲ್ಲಿ ಕೌಂಟರ್ನಲ್ಲಿ ಪ್ರಸಾದ ವಿತರಣೆ ಮಾಡ್ತಾ ಇದ್ದೇವೆ. ನಮ್ಮ ಏನು ಯೋಜನೆ ಇದೆ ಸ್ಥಿರಾಸ್ತಿ ಖರೀದಿಸುವಂತಹದ್ದು, ಇದಕ್ಕೆ ತಮ್ಮ ಸಹಕಾರ ಅತಿ ಅಗತ್ಯ. ತಾವು ನಮ್ಮೊಡನೆ ಈ ಸ್ಥಿರಾಸ್ತಿ ಖರೀದಿಸಿ ಸಹಾಯ ಮಾಡಿದಲ್ಲಿ ನಮ್ಮ ಊಟದ ವ್ಯವಸ್ಥೆಗೆ ಒಂದು ಅನುಕೂಲ ಆಗುತ್ತೆ. ಮುಂದಿನ ದಿನಗಳಲ್ಲಿ ಇನ್ನೂ ಹೆಚ್ಚಿನ ಸಹಕಾರ ತಮ್ಮಲ್ಲಿಂದ ನಾವು ಕೋರ್ತಾ ಇದ್ದೇವೆ. ನಮ್ಮ ಶ್ರೀಮಯ ದೇವರಾದ ಮಹತ್ವದ ಮಾಲಿಕೇಶ್ವರ ದೇವರ ಎರಡನೇ ರಂಗನಾಯಕನೆಂದು ಪ್ರಸಿದ್ಧರಾಗಿರುವಂತಹ ಶ್ರೀ ದೇವರ ಈ ನೇಮೋತ್ಸವವು ತಮ್ಮೆಲ್ಲರ ಸಹಕಾರದಿಂದ ಯಶಸ್ವಿಯಾಗಿ ಜರುಗ್ತಾ ಇದೆ. ಪ್ರತಿ ವರ್ಷ ಹಲವಾರು ಯೋಜನೆಗಳನ್ನು ಹಾಕಿಕೊಂಡು ನಮ್ಮ ದೇವಸ್ಥಾನದ ಒಂದು ವ್ಯವಸ್ಥೆಗೆ ಪೂರಕವಾಗಿ ಇಲ್ಲಿಯ ಸಮಿತಿ ಕೂಡ ಅತ್ಯಂತ ಮುತುವರ್ಜಿಯಿಂದ ಕೆಲಸ ನಿರ್ವಹಿಸಿದ್ದಾರೆ. ಪ್ರಸ್ತುತ ಶ್ರೀ ತಾಮತ್ ರೈಬಿ ಇವರು ಅಧ್ಯಕ್ಷ ಸ್ಥಾನ ವಹಿಸಿಕೊಂಡು ಕಳೆದ 2 ವರ್ಷಗಳಿಂದ ದೇವಸ್ಥಾನದ ಅಭಿವೃದ್ಧಿಗೆ ಹಲವಾರು ಯೋಜನೆಗಳನ್ನು ಹಾಕಿಕೊಂಡು ಆ ಯೋಜನೆಗಳನ್ನು ಸಾಕಾರಗೊಳಿಸುತ್ತಿದ್ದಾರೆ. ಆ ಯೋಜನೆಯಲ್ಲಿ ಒಂದು ನಮ್ಮ ಅನ್ನದಾನ ನಡೆಯುವಂತಹ ಸ್ಥಳವನ್ನು ಖರೀದಿಸುವ ಒಂದು ಯೋಜನೆ. ಈಗಾಗಲೇ 15 ಲಕ್ಷ ರೂಪಾಯಿಯನ್ನು ನಾವು ಕೊಟ್ಟಿರ್ತೇವೆ. ಇನ್ನು 35 ಲಕ್ಷ ರೂಪಾಯಿಯ ಒಂದು ಮೊತ್ತವನ್ನು ಪಾವತಿಸಲಿಕ್ಕೆ ಬಾಕಿ ಇದೆ. ಈ ಬಗ್ಗೆ ಹಲವಾರು ಮಂದಿ ಈಗ ನಮಗೆ ಸ್ಥಿರಾಸ್ತಿ ಖರೀದಿಗೆ ಬೇಡಿಕೆ ನೀಡಿದ್ದಾರೆ. ಬಂದಿರುವಂತಹ ಭಕ್ತಾದಿಗಳಲ್ಲಿ ವಿನಂತಿಸ್ತಾ ಇದ್ದೇವೆ ನಾವು, ತಾವು ಕೂಡ ಈ ಒಂದು ಯೋಜನೆಗೆ ಕೈಜೋಡಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತೇನೆ. ಕಳೆದ 6 ವರ್ಷಗಳಿಂದ ಮಧ್ಯಾಹ್ನದ ಅನ್ನಸಂತರ್ಪಣೆಯಾಗಲಿ, ರಾತ್ರಿಯ ಅನ್ನಸಂತರ್ಪಣೆಯಾಗಲಿ, ಅನ್ನದ ವ್ಯವಸ್ಥೆಗೆ ಅತ್ಯ ರೂಪದಲ್ಲಿ ಸಹಾಯ ಮಾಡುತ್ತಿರುವಂತಹ ವೆಂಕಟರಮಣ ನಾಯಕ್ ಇಂದಾಗೆ ವರರಾಜ್ ಬಜಾರ್ ಎಪಿಎಫ್ ರೋಡ್ ಪುತ್ತೂರು ಇವರಿಗೆ ನಾವು ಆಭಾರಿಯಾಗಿದ್ದೇವೆ. ಹಾಗೆ ಇಂದಿನ ನಮ್ಮೆಲ್ಲ ಕಾರ್ಯಕ್ರಮಗಳು ಸಿಸಿಟಿವಿಯ ಕಣ್ಗಾವಲಿನಲ್ಲಿ ನಡೀತಾ ಇದೆ. ಈ ವ್ಯವಸ್ಥೆಯನ್ನ ಉಚಿತವಾಗಿ ಆದಿಟೆಕ್ ಮತ್ತು ವಿಟೆಕ್ ಎಲೆಕ್ಟ್ರಾನಿಕ್ಸ್ ಕಾವಿಕಟ್ಟೆ ಪುತ್ತೂರು ಇವರು ಒದಗಿಸಿಕೊಟ್ಟಿದ್ದಾರೆ. ಇವರಿಗೂ ಕೂಡ ಸಮಿತಿ ಪರವಾಗಿ ಕೃತಜ್ಞತೆಗಳನ್ನು ನಾವು ಸಲ್ಲಿಸ್ತಾ ಇದ್ದೇವೆ. ಆತ್ಮೀಯ ಭಗವದ್ಭಕ್ತರೇ, ನಮ್ಮ ದೇವಸ್ಥಾನದ ಡಾಕ್ಯುಮೆಂಟರಿ ಚಿತ್ರೀಕರಣವನ್ನು ಕಾರ್ಮಿಕ ಡಾಕ್ಯುಮೆಂಟರಿ ತಂಡವು ಚಿತ್ರೀಕರಣ ನಡೆಸುತ್ತಿದ್ದು, ಇದು ಆದಷ್ಟು ಬೇಗ ಕಾರ್ಮಿಕ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನೆಲ್ನಲ್ಲಿ ಬಿಡುಗಡೆಗೊಳ್ಳಲಿದೆ. ತಾವು ಈ ಕಾರ್ಮಿಕ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಕೊಳ್ಳಬೇಕಾಗಿ ತಮ್ಮಲ್ಲಿ ಅವರ ಪರವಾಗಿ ಕೇಳಿಕೊಳ್ತಾ. ಈ ದಿನ ನಮ್ಮ ದೇವಸ್ಥಾನದ ಡಾಕ್ಯುಮೆಂಟರಿ ಚಿತ್ರೀಕರಣವನ್ನು ಕಾರ್ಮಿಕ ಡಾಕ್ಯುಮೆಂಟರಿ ತಂಡವು ಚಿತ್ರೀಕರಣ ನಡೆಸುತ್ತಿದ್ದು, ಇದು ಆದಷ್ಟು ಬೇಗ ಕಾರ್ಮಿಕ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನೆಲ್ನಲ್ಲಿ ಬಿಡುಗಡೆಗೊಳ್ಳಲಿದೆ. ನಾವು ಈ ಕಾರ್ಮಿಕ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಕೊಳ್ಳಬೇಕಾಗಿ ಸಭೆಯಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಆತ್ಮೀಯ ಭಗವತ್ ವಿನಂತಿ, ಸೇವಾ ರಸೀದಿಯನ್ನು ಮಾಡಿ ಪ್ರಸಾದ ಸ್ವೀಕರಿಸಲು ಬಾಕಿ ಇದ್ದಲ್ಲಿ ಈ ಕೌಂಟರ್ನಲ್ಲಿ ನಾವು ಪ್ರಸಾದ ವಿತರಣೆಯನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಇಂದಿನ ಎಲ್ಲ ಕಾರ್ಯಕ್ರಮಗಳು ಸಿಸಿಟಿವಿ ಕಂಟ್ರೋಲ್ನಲ್ಲಿ ನಡೀತಾ ಇದೆ. ಈ ವ್ಯವಸ್ಥೆಯನ್ನು ಉಚಿತವಾಗಿ ಆದಿಟೆಕ್ ಮತ್ತು ವಿಟೆಕ್ ಎಲೆಕ್ಟ್ರಾನಿಕ್ಸ್ ಕಾವೇರಿಕಟ್ಟೆ ಪುತ್ತೂರು ಇವರು ಒದಗಿಸಿಕೊಟ್ಟಿದ್ದಾರೆ. ಇವರಿಗೆ ಸಮಿತಿ ಪರವಾಗಿ ಕೃತಜ್ಞತೆಗಳನ್ನು ಸಲ್ಲಿಸಿದ್ದಾರೆ. ಭಗವದ್ ಭಕ್ತರ ಗಮನಕ್ಕೆ 2008ರಲ್ಲಿ ಪ್ರಾರಂಭಗೊಂಡು 15 ವರ್ಷ ಪೂರೈಸಿರುವ ಸಂದರ್ಭದಲ್ಲಿ ಪ್ರಾರಂಭಿಕವಾಗಿ ಕೇವಲ ಅರ್ಧ ಸೆಂಟ್ ಸ್ಥಳ ಹೊಂದಿದ್ದು, ಪ್ರಸ್ತುತ 47 ಸೆಂಟ್ ಸ್ಥಳವನ್ನು ದೇವಸ್ಥಾನ ಹೊಂದಿರುತ್ತದೆ. ಪ್ರಸ್ತುತ ಅನ್ನಸಂತರ್ಪಣೆ ಜರುಗುತ್ತಿರುವಂತಹ ಸ್ಥಳವನ್ನು ಖರೀದಿಸಲಿಕ್ಕೆ ರೂಪಾಯಿ 50 ಲಕ್ಷದಷ್ಟು ವೆಚ್ಚವನ್ನು ಭರಿಸಬೇಕಾಗಿದೆ. ಈ ಪೈಕಿ 15 ಲಕ್ಷ ರೂಪಾಯಿಯನ್ನು ಈಗಾಗಲೇ ನೀಡಲಾಗಿದೆ. ಇನ್ನೂ 35 ಲಕ್ಷ ರೂಪಾಯಿ ನಮಗೆ ಅಗತ್ಯವಿದೆ. ಈ ದಿನ ಈ ಸ್ಥಿರಾಸ್ತಿ ಖರೀದಿ ಬಗ್ಗೆ ಹಲವಾರು ಮಂದಿ ನಮಗೆ ಕೈಗೂಡಿಸಿದ್ದಾರೆ. ಮುತ್ತುಸ್ವಾಮಿ ಅಂಡ್ ಫ್ಯಾಮಿಲಿ 12,500 ರೂಪಾಯಿ ಕೊಟ್ಟಿದ್ದಾರೆ. ವೇದಾವತಿ, ಡಾಕ್ಟರ್ ನಾರಾಯಣ ಮಂಗಳೂರು, ನಾರಾಯಣಗೌಡ ಮಂಗಳೂರು, ಸಭಾಗೌಡ ಆ್ಯಂಡ್ ಚಿಲ್ಡ್ರನ್ಸ್ 10,500, ಆನಂದಾಚಾರ್ಯ ಆ್ಯಂಡ್ ಫ್ಯಾಮಿಲಿ ಮಂಗಳೂರು 10,050, ಆನಂದಾಚಾರ್ಯ ಮತ್ತು ಫ್ಯಾಮಿಲಿ ಕಾಂಗ್ಲೆ 10,050, ಸುರೇಶ್ ನಾಯ್ಕ್ ಬಾಳೆಗುಡಿ ಆ್ಯಂಡ್ ಫ್ಯಾಮಿಲಿ ಕಾಂಗ್ಲೆ 10,555, ಕರಿಮಾವತಿ ಜಿ ಮಧ್ಯಾಹ್ನ ಕಲಿಮಾ ಸ್ಮಾರಕ 51,999, ಶ್ರೀ ಮಹಾದೇವ ಶಾಸ್ತ್ರಿ ಅಂಡ್ ಫ್ಯಾಮಿಲಿ ಅನಿಲ ಪಾಂಡೈ 11,110, ಶ್ರೀ ಆನಂದ ಕೈಲಾರ ಫ್ಯಾಮಿಲಿ 11,002, ದೇವರಾಜ್ ಮುಕ್ತಾರಿ ಅಂಡ್ ಫ್ಯಾಮಿಲಿ ಹಿಮಾದ್ರಿ ಪಾಂಡ್ಲೈ 15,111, ಜನಾರ್ದನ ಶ್ರೀ ಅಂಡ್ ಫ್ಯಾಮಿಲಿ ಗಣೇಶ್ ಪ್ರಭಾ ಪಾಂಡ್ಲೈ 25,000, ಲಕ್ಷ್ಮೀ ಮರಿ ದರ್ಗಪುತ್ತೂರು 10,152, ಪ್ರವೀಣ್ ಭಂಡಾರಿ ಅಂಡ್ ಫ್ಯಾಮಿಲಿ ಸುರೇಶಶ್ರೀ ಬರ್ದೆ 10,000, ಸಾತ್ವಿಕ್ ಹೊನ್ನಪ್ಪ ದೇವನಿಲಯ ಘಟನೆ ಶಾಲೆ ಹತ್ತಿರ ಬರ್ಗೆ 20,000, ಸೂರಜ್ ಸುಂದರ್ ನಾಯ್ಕ್ ಪಾಟಿ ಮುಂಬೈ 10,000, ದಿನೇಶ್ ಪೈ ಮತ್ತು ಮನೆಯವರ ಕೈನಿವಾಸ ಪಾಂಗ್ಲೈ 11,002, ಡಾಕ್ಟರ್ ಗೌರಿ ಪೈ ವಿದ್ಯಾ ಗೋಪಾಲ್ ಕಲ್ಲಾರೆ 10,000, ಪ್ರೇಮ ಜಯರಾಮ್ ಫ್ಯಾಮಿಲಿ ಬರ್ಗೆ ಮಂಗಳೂರು ಪಾಂಗ್ಲೈ 10,000, major Srilakshmi jewellery court road Puttur 17,005, Gangadhara Naik family Janani Panglai 10,099, Shrimati Vimala Anandagowda Panglai 10,000, Mahalinga Mani family Roopanilaya Panglai 12,005, Hema MP doctor Balakrishna Leelavathi Gowda Nerala house Panglai 25,300, Manjunath Naik and family Sachin parents 15,500, Naksh Abhikar Panglai Puttur 25,000, Vinaya Bhandari ಮತ್ತು ಮನೆಯವರು 12,001, ಸಂತೋಷ್ ಕುಮಾರ್ ನಳಿನ್ 10,000, ಬಲರಾಮ ಆಚಾರ್ಯ ಮನೆಯವರು 50,000. ಸ್ಥಿರಾಸ್ತಿ ಖರೀದಿಗೆ ದೇಣಿಗೆ ನೀಡಿದ ನಮ್ಮೆಲ್ಲ ಸಹೃದಯ ಬಂಧುಗಳಿಗೆ ಕೃತಜ್ಞತೆಗಳನ್ನು ಸಮಿತಿ ಪರವಾಗಿ ಸಲ್ಲಿಸ್ತಾ ಇದ್ದಾರೆ. ಇನ್ನು ಕೆಲವೇ ಹೊತ್ತಿನಲ್ಲಿ ಭೋಜನಾ ಶಾಲೆಯಲ್ಲಿ ಅನ್ನ ಸಂತರ್ಪಣೆ ಜರುಗಲಿದೆ. ಭಕ್ತರಲ್ಲಿ ವಿನಂತಿ, ಭೋಜನ ಶಾಲೆಯಲ್ಲಿ ಅನ್ನಪ್ರಸಾದ ತಯಾರಾಗಿದೆ. ನಾವು ಭೋಜನ ಶಾಲೆಗೆ ತೆರಳಿ ಅನ್ನಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಇನ್ನು ಅರ್ಧ ಗಂಟೆಯಲ್ಲಿ ಶ್ರೀ ಮುದ್ದತಾಯಿ ದೇವರ ನೇಮೋತ್ಸವ ಬಹಳ ವಿಜೃಂಭಣೆಯಿಂದ ಜರುಗುತ್ತಿದೆ. ತಾವು ಸಾವಕಾಶವಾಗಿ ಸರತಿ ಸಾಲಿನಲ್ಲಿ ನಿಂತು ಭೋಜನವನ್ನು ಸ್ವೀಕರಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಆತ್ಮೀಯ ಭಗವತ್ ಭಕ್ತರೇ, ಭೋಜನ ಶಾಲೆಯಲ್ಲಿ ಅನ್ನಪ್ರಸಾದ ವಿತರಣೆ ಜರುಗ್ತಾ ಇದೆ. ನಾವೆಲ್ಲರೂ ಭೋಜನ ಶಾಲೆ ತೆರಳಿ ಅನ್ನಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ಇನ್ನು ಅರ್ಧ ಗಂಟೆಯಲ್ಲಿ ಶ್ರೀ ಮುಂಗತಾಯಿ ದೇವರ ನೇಮೋತ್ಸವ ಬಹಳ ವಿಜೃಂಭಣೆಯಿಂದ ಜರುಗುತ್ತಿದೆ. ತಾವೆಲ್ಲರೂ ನಮ್ಮೊಡನೆ ಇಲ್ಲೇ ಇದ್ದು ಸಹಕರಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಕಳೆದ 6 ವರ್ಷಗಳಿಂದ ಅನ್ನ ಸಂತರ್ಪಣೆಗೆ ಬೇಕಾದ ಅಕ್ಕಿ ವ್ಯವಸ್ಥೆಯನ್ನ ವೆಂಕಟರಮಣ ನಾಯಕ್ ವರರಾಜ್ ಮತ್ತು ಒದಗಿಸಿದ್ದಾರೆ. ಇವರಿಗೆ ಸಮಿತಿ ಪರವಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ಹಾಗೆ ವಾಹನ ವ್ಯವಸ್ಥೆಯನ್ನ ಮಳವಾರದಿಂದ ಅನ್ನಪೂರ್ಣೇಶ್ವರಿ ಕಲಿಮಾ ಸತೀಶ್ ಮತ್ತು ವಿಘ್ನೇಶ್ ಲಾರಿ ವಿಘ್ನೇಶ್ ಲಾರಿ ಇವರಿಗೂ ಕೂಡ ನಾವು ಅಭಿನಂದನೆ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇನ್ನು ಅನೇಕ ಮಂದಿ ನಮಗೆ ಸರ್ವಮನ ಬಲದಿಂದ ಸಹಕರಿಸಿದ್ದಾರೆ. ಇವರಿಗೂ ಕೂಡ ನಮ್ಮ ಸಮಿತಿ ಪರವಾಗಿ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದಾರೆ. ಇನ್ನು ಕೆಲವೇ ಹೊತ್ತಿನಲ್ಲಿ ಶ್ರೀ ಮುಂಗತ್ತಾಯ ದೈವ, ಪಟ್ಟಣ ದೈವ, ಕಲ್ಲುರ್ಟಿ ಪಂಜುರ್ಲಿ ಮತ್ತು ಗುಳಿಗ ದೈವಗಳ ನೇಮೋತ್ಸವವು ನಾಳೆ ಬೆಳಿಗ್ಗೆ 11-12 ಗಂಟೆವರೆಗೆ ಜರುಗಲಿದೆ. ತಾವೆಲ್ಲರೂ ಇಲ್ಲಿ ಇದ್ದು ಎಲ್ಲ ನೇಮೋತ್ಸವದ ಕಾರ್ಯಕ್ರಮವನ್ನು ತಾವು ಗಮನಿಸಿ ಹೋಗಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಬಂದಿರುವಂತಹ ಎಲ್ಲ ಭಗವತ್ ಭಕ್ತರಿಗೆ ಊಟದ ವ್ಯವಸ್ಥೆಯನ್ನ ಮಾಡಲಾಗಿದೆ. ಈಗಾಗಲೇ ಭೋಜನ ಶಾಲೆಯಲ್ಲಿ ಅನ್ನಪ್ರಸಾದ ವಿತರಣೆ ಆಗ್ತಾ ಇದೆ. ತಾವು ಭೋಜನ ಶಾಲೆಯಲ್ಲಿ ಅನ್ನಪ್ರಸಾದ ಸ್ವೀಕರಿಸಬೇಕಾಗಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ಪುಟ ಚೂರು ತರದಿಲ್ಲಪ್ಪ. ಭೋಜನ ಶಾಲೆಯಲ್ಲಿ ಅನ್ನಸಂತರ್ಪಣೆ ವ್ಯವಸ್ಥೆ ಇದೆ. ಬಂದಿರುವಂತಹ ಎಲ್ಲ ಭಕ್ತಾದಿಗಳಿಗೆ ಭೋಜನ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಇಂದಿನ ಭೋಜನ ಈ ರೀತಿ ಇರ್ತದೆ: ಉಪ್ಪಿನಕಾಯಿ ಪಲ್ಯ, ವೈಟ್ ರೈಸ್ ಮತ್ತು ವೈಟ್ ರೈಸ್, ಸಾರು, ಸಾಂಬಾರು, ಸೋವೆ, ಪುರಿ ಪದಾರ್ಥ, ಪಾಯಸ, ಜಿಲೇಬಿ. ನಾವೆಲ್ಲ ಈ ಅಭಿಷೇಕವನ್ನು ಸ್ವೀಕರಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಿದ್ದೇವೆ. ಸಮಿತಿಯ ಭಗವತ್ ಕಳೆದ 15 ವರ್ಷಗಳಿಂದ ಶ್ರೀ ಗುಂಡತಾಯಿ ಮತ್ತು ಪರಿವಾರ ದೈವಗಳ ನೇಮೋತ್ಸವ ಬಹಳ ವಿಭಜನೆಯಿಂದ ತಮ್ಮೆಲ್ಲರ ಸಹಕಾರದಿಂದ ಬಹಳ ವಿಭಜನೆಯಿಂದ ಜರುಗ್ತಾ ಇದೆ. ಅದೇ ರೀತಿ ಇಲ್ಲಿ ಹಲವಾರು ಕಾರ್ಯಕ್ರಮಗಳು ಜರುಗಿದೆ. ಅರ್ಧ ಸೆನ್ಸ್ ಇದ್ದ ಸ್ಥಳ ಈಗ 47 ಸೆನ್ಸ್ ಹೊಂದಿದೆ. ಅದೇ ರೀತಿ ಆಫೀಸು ನಡೆಸುವ ಒಂದು ಕಟ್ಟಡವನ್ನು ಕೂಡ ನಿರ್ಮಾಣ ಮಾಡಿಕೊಂಡಿದ್ದೇವೆ. ಇನ್ನು ಮುಂದಿನ ದಿನಗಳಲ್ಲಿ ಭೋಜನ ವ್ಯವಸ್ಥೆಯನ್ನು ಹೊಂದಿರಲು ಸ್ಥಿರಾಸ್ತಿಯನ್ನು ಖರೀದಿಸಲಿಕ್ಕೆ ಈಗಾಗಲೇ 50 ಲಕ್ಷದ ಪೈಕಿ 15 ಲಕ್ಷ ರೂಪಾಯಿ ನೀಡಿದ್ದೇವೆ. ಇನ್ನು ನಮಗೆ 35 ಲಕ್ಷ ರೂಪಾಯಿ ಅಗತ್ಯ ಇದೆ. ಬಂದಿರುವಂತಹ ಭಗವತ್ ಭಕ್ತರಲ್ಲಿ ವಿಜ್ಞಾಪನೆ ಮಾಡ್ತಾ ಇದ್ದೇವೆ. ತಾವು ನಮ್ಮ ಈ ಯೋಜನೆಗೆ ಸಹಕಾರ ನೀಡಬೇಕೆಂದು ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಈಗಾಗಲೇ ಸೇವಾ ರಸೀದಿಯನ್ನು ಮಾಡಿಸಿ ಪ್ರಸಾದ ಸ್ವೀಕರಿಸಲು ಬಾಕಿ ಇದ್ದವರು ಇಲ್ಲಿ ಕೌಂಟರ್ನಲ್ಲಿ ರಸೀದಿಯನ್ನು ತೋರಿಸಿದಲ್ಲಿ ತಮಗೆ ಪ್ರಸಾದವನ್ನು ನೀಡಲಾಗುವುದು. ಒಂದು ವೇಳೆ ರಸೀದಿ ಪಡ್ಕೊಳ್ಳುತ್ತಲೇ ಕೂಡ ಅದರ ಬಗ್ಗೆ ತಾವು ಮಾಹಿತಿ ನೀಡಿದಲ್ಲಿ ಪ್ರಸಾದವನ್ನು ಕೂಡ ವಿತರಿಸಲಾಗುವುದು. ಈಗಾಗಲೇ ಒಂದು ಸ್ಕೂಟರ್ನ ಕೀ ನಮಗೆ ಸಿಕ್ಕಿರುತ್ತದೆ. ಯಾರಾದರೂ ಸ್ಕೂಟರ್ನ ಕೀ ಕಳ್ಕೊಂಡಿದ್ದಲ್ಲಿ ಕೌಂಟರ್ನಲ್ಲಿ ಬಂದು ವಿಚಾರಿಸಿದರೆ ತಮಗೆ ಸ್ಕೂಟರ್ ಕೀಯನ್ನು ನೀಡಲಾಗುವುದು. ಪಾಂಗಲೈಯಲ್ಲಿ ಮುಂಡೆತ್ತಾಯ ದೈವದ ನೇಮೋತ್ಸವ ನಡೆಯುತ್ತದೆ. ಬಹಳ ವಿಜೃಂಭಣೆಯ ಕಾರ್ಯಕ್ರಮ, ಬಹಳ ಅದ್ಧೂರಿ ಕಾರ್ಯಕ್ರಮ. ಈಗ ಭಂಡಾರ ಬಂದು ಕೆಲವೇ ಕೆಲವು ಕ್ಷಣಗಳಲ್ಲಿ ನೇಮೋತ್ಸವ ಆರಂಭ ಆಗಲಿಕ್ಕಿದೆ. ಈಗ ಅನ್ನ ಸಂತರ್ಪಣೆಗೆ ತೆರಳಿರುವಂಥ ಸಂದರ್ಭ ಈ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ತಾರನಾಥ ರೈಯವರು ನಮ್ಮ ಜೊತೆಗಿದ್ದಾರೆ. ಈ ಸಮಿತಿಯ ಈ ಒಂದು ದೈವಸ್ಥಾನದ ಒಂದು ಕಾರಣಿಕವೂ ಕೂಡ ಹಾಗೆ ಇದೆ. ಯಾಕೆಂತಂದರೆ ಬಹಳ ಕಡಿಮೆ ಜಾಗ ಇತ್ತು, ಈಗ 48 ಸೆನ್ಸಿನಷ್ಟು ಜಾಗವನ್ನು ಈ ಕ್ಷೇತ್ರ ಹೊಂದಿದೆ. ಅದರ ಜೊತೆಗೆ ಬಹಳಷ್ಟು ದೊಡ್ಡ ಸಂಖ್ಯೆಯಲ್ಲಿ ಜನರ ಒಂದು ಸಹಕಾರ ಇದೆ ಅನ್ನುವಂಥದ್ದನ್ನು ಹೇಳ್ತಾ ಇದ್ರು. ತರಣತರಯವರೇ, ಪಾಂಗ್ಲಾಯಿ ಕ್ಷೇತ್ರದಲ್ಲಿ ಹೇಗೆ ನಡೀತಾ ಇದೆ ನೇಮೋತ್ಸವ? ಪಾಂಗ್ಲಾಯಲ್ಲಿ ನೇಮೋತ್ಸವ ಭಾರಿ ಅದ್ಧೂರಿಯಾಗಿ ನಡೀತಾ ಇದೆ. ಯಾಕೆಂದೇಳಿದರೆ ಇದು ಪೇಟೆಯ ಹೃದಯ ಭಾಗದಲ್ಲಿರುವಂಥ ಸ್ಥಳ ಈ ಪಾಂಗ್ಲಾಯಿ. ಯಾಕೆಂದರೆ ಎಲ್ಲ ಯಾವ ದಿಕ್ಕಿನಿಂದಲೂ ನೀವು ಹೋದರೂ ಮೇನ್ ರೋಡ್ಗೆ ಇದು ಬರೀ 500 ಮೀಟ್ರ್ ಇರೋದು. ಹಾಗಾಗಿ ಪಾಂಗ್ಲಾಯಿ ನೇಮೋತ್ಸವ ಅಂತ ಹೇಳಿದರೆ ಈಗ ಒಂದು ನಮಗೆ ಜಾತ್ರೋತ್ಸವದ ರೀತಿಯಲ್ಲಿ ನಡೀತಾ ಇದೆ. ಹಾಗೆ ಇದು ಸಾಧಾರಣ ನಮಗೆ ವರ್ಷದ ಮೊದಲ ಶನಿವಾರ ನಡೆಯುವಂಥ ನೇಮೋತ್ಸವ. ಇಲ್ಲಿ ಯಾವುದೇ ತಾರೀಕು ಬರುವುದಿಲ್ಲ. ವರ್ಷದ ಪ್ರಥಮ ಶನಿವಾರ ಅಂದೇಳಿದರೆ ಶುಕ್ರವಾರ ದಿವಸ ಬೆಳಿಗ್ಗೆಯಿಂದ ರಾತ್ರಿ ದುರ್ಗಾಪೂಜೆ ನಡೆದು ಶನಿವಾರ ಬೆಳಿಗ್ಗೆ ಗಣಹೋಮ, ಸತ್ಯನಾರಾಯಣ ಪೂಜೆ, ಆಶ್ಲೇಷ ಬಲಿ, ಕಲಶದಂಬಲ ಸೇವೆ, ಆಮೇಲೆ ದೈವಳಿಗೆ ಸಾಯಂಕಾಲ ಭಂಡಾರ ತೆಗೆದು ನೇಮೋತ್ಸವ ಯಾವಾಗಲೂ ನಡೀತಾ ಇದೆ. ಇದು ಇಂದು ರಾತ್ರಿ ಪ್ರಥಮವಾಗಿ ಅರಸಮಂಡ್ಯ ದೇವ ನೇಮೋತ್ಸವ ನಡೀತದೆ. ಆಮೇಲೆ ಪಂಜುರ್ಲಿ ಕಲ್ಲುಟ್ಟಿ ಪೊಟ್ಟಣ ದೈವ, ಬೆಳಿಗ್ಗೆ ಆಗುವ ಗುಳಿಗ ನೇಮೋತ್ಸವ ನಡೀತಾ ಇದೆ. ಇಲ್ಲಿಯ ಜನರ ಸಹಕಾರವನ್ನು ನಾವು ಯಾವಾಗಲೂ ಒಂದು ಸ್ಮರಿಸಲೇಬೇಕು. ಈಗ ಕಳೆದ 15 ವರ್ಷದಿಂದ ನಡೀತಿರುವ ಈ ನೇಮೋತ್ಸವಕ್ಕೆ ನಾವೀಗ ಪಾಂಗ್ಲಾಯಿ ಗ್ರಾಮಸ್ಥರ ನಾವು ನೇಮೋತ್ಸವದ ಆಮಂತ್ರಣ ಯಾರಿಗೆ ಸಿಗದೇ ಇದ್ದರು ಅವ್ರು ಬರ್ತಾರೆ, ಇಲ್ಲಾಂದರೆ ಅವ್ರು ನಮ್ಮ ಹತ್ರ ಕೇಳ್ತಾರೆ, ಶ ಪಾಂಗ್ಲಾಯದ ನೇಮದ ಕಾಗಜ್ ದಿಕ್ಕಿಜಿ ಅಂತ ಹೇಳುವ ಒಂದು ಮಾತು. ಆ ರೀತಿಯಲ್ಲಿ ನಮ್ಮ ಇಲ್ಲಿ ಒಂದು ಈ ದೈವಸ್ಥಾನದ ಒಂದು ಈಗ ಅಭಿವೃದ್ಧಿಯತ್ತ ಸಾಗಿದೆ. ಅದೇ ರೀತಿ ಈ ದೈವದ ಕಾರ್ಣಿಕವೂ ಅದೇ ರೀತಿ ಇದೆ. ಇಲ್ಲಿ ಶರಣು ಬಂದವನಿಗೆ ಯಾವತ್ತೂ ಯಾವುದೇ ರೀತಿಯಲ್ಲಿ ಒಂದು ಕೊರತೆ ಆಗಲಿಲ್ಲ. ಯಾವುದೇ ನೆನೆಸಿಕೊಂಡ ಕಾರ್ಯ ಇದುವರೆಗೆ ಆಗಲಿಲ್ಲ ಅಂತೇಳಿ ಆಗಲಿಲ್ಲ. ಅವರು ನೆನೆಸಿಕೊಂಡ ಕಾರ್ಯ ನಿಯತ್ತಾಗಿ ನಡೀತಾ ಇದೆ. ಅದೇ ನಮ್ಮ ಈ ಪಾಂಗ್ಲಾಯಿ ಅರಸಮಂಡ್ಯ ದೈವದ ಒಂದು ಮಹಿಮೆ. ಓಕೆ, ಪಾಂಗ್ಲಾಯಿ ಕ್ಷೇತ್ರ ಅಭಿವೃದ್ಧಿ ಆದಂತಹ ಬಗೆಯನ್ನು ಹೇಗೆ ನೆನಪಿಸ್ಕೋಬೋದು? ಪಾಂಗ್ಲಾಯಿ ನಾವು ಈ ಪಾಂಗ್ಲಾಯಿಗೆ ಬಂದು ಒಂದು 15 ವರ್ಷ ಆಯಿತು, 15-16 ವರ್ಷ ಆಯಿತು. ಪಾಂಗ್ಲಾಯಿ ಹೇಗೆ ಅಭಿವೃದ್ಧಿ ಆದ 2007ರಲ್ಲಿ ನಮ್ಮ ಇಲ್ಲಿ ಮನೆ ಆಗುವಾಗ ಇಲ್ಲಿ ದೈವದ ಒಂದು ನರ್ತನ ಕೇಳ್ತಾ ಇತ್ತು. ಆಮೇಲೆ 2009ರಲ್ಲಿ ನಾನೇ ಇಲ್ಲಿ ಬಂದ ನಂತರ ನಾವಿಲ್ಲಿ ಅಭಿವೃದ್ಧಿ ಪಥ ಸಾಗ್ತಾ, ನಮ್ಮ ಸಮಿತಿಯವರು ಒಳ್ಳೊಳ್ಳೆ ಅಭಿವೃದ್ಧಿ ಪಥ ಸಾಗ್ತಾ ಇದೆ. ಹೇಗಂತೇಳಿದರೆ ನಮಗೆ 2008 ಇಲ್ಲಿ ಬ್ರಹ್ಮಕಲಶ ಆಗುವ ಸಮಯಕ್ಕೆ ಬರೀ ಅರ್ಧ ಸೆಂಟ್ ಜಾಗ ಇತ್ತು. ಅದು ಇವಾಗ 48 ಸೆಂಟ್ ಜಾಗವನ್ನು ನಾವು ಖರೀದಿ ಮಾಡಿ ಆಗಿದೆ 15 ವರ್ಷ. ಇನ್ನು 30 ಸೆಂಟ್ ಜಾಗಕ್ಕೆ ಸಾಧಾರಣ ಒಂದು 15 ಲಕ್ಷ ರೂಪಾಯಿ ನಾವು ಕೊಟ್ಟಿದ್ದೇವೆ. ಇನ್ನೊಂದು 23, 25 ಲಕ್ಷ ರೂಪಾಯಿ ಕೊಡಲಿಕ್ಕೆ ಬಾಕಿ ಇದೆ. ಅದು ಈ ವರ್ಷ ನೇಮೋತ್ಸವಕ್ಕೆ ನಾವು ಏನು ಇಟ್ಟುಕೊಂಡಿದ್ದೇವೆ ಅಂತ ಹೇಳಿದರೆ ಅದನ್ನೊಂದು ಸಂದಾಯ ಮಾಡಿ ಆ ಟೋಟಲಾಗಿ ಒಂದು 78 ಸೆಂಟ್ ಜಾಗವನ್ನು ಈ ದೇವಸ್ಥಾನ ಖರೀದಿ ಮಾಡಬೇಕನ್ನೋ ಇರಾದೆಯನ್ನು ನಮ್ಮ ಸಮಿತಿಯವರು ಗ್ರಾಮಸ್ಥರು ಇಟ್ಟುಕೊಂಡಿದ್ದೇವೆ. ಅದು ಹೇಗೆ ಅಂತ ಹೇಳಿದರೆ ನಾವು ವರ್ಷದ ಒಂದೇ ನೇಮೋತ್ಸವದ ಒಂದು ದೇಣಿಗೆ ಸಂಗ್ರಹಕ್ಕೆ ಹೋಗ್ತೇವೆ. ಬಾಕಿ ಯಾವುದೇ ಸಮಯದಲ್ಲಿ ಯಾರ ಹತ್ರನೂ ಯಾವುದೇ ರೀತಿಯ ದೇಣಿಗೆಯನ್ನು ಬಯಸುವುದಿಲ್ಲ. ಯಾಕೆಂದೇಳಿದರೆ ಜನರು ಈಗ ದೇಣಿಗೆಯನ್ನು ಯಾವಾಗಲೂ ಬರ್ತಾ ಇರ್ತಾರೆ. ಅದೇ ಮಧ್ಯೆಯಲ್ಲಿ ನಾವು ಹೋಗಿ ಜನರಿಗೊಂದು ಈಗ ಅಂಗಡಿಯವರಿಗಾಗಲಿ ವ್ಯಾಪಾರದವರಿಗಾಗಲಿ ಅಲ್ಲ ಯಾವುದೇ ಒಂದು ಹುದ್ದೆಯಲ್ಲಿರುವವರಾಗಲಿ ನಾವು ಅದನ್ನು ಕೇಳ್ತಾ ಇದ್ದರೆ ಅವರಿಗೂ ಒಂದು ಇರುಸು ಮುರುಸಾಗ್ತದೆ. ಅದೇ ವರ್ಷದ ಒಂದು ನೇಮೋತ್ಸವಕ್ಕೆ ಹೋದರೆ ನಮಗೆ ಅಷ್ಟೇ ಒಂದು ಒಳ್ಳೆಯ ರೆಸ್ಪಾನ್ಸ್ ಜನರಿಂದ ಸಿಗ್ತಾ ಇದೆ. ಹಾಗೆ ದೇವಸ್ಥಾನ ಅಭಿವೃದ್ಧಿ ಕೆಲಸದಲ್ಲಿ ನಾವು ಕಚೇರಿಯನ್ನು ಮಾಡಿದ್ದೇವೆ. ಅದೇ ರೀತಿ ಬೇರೆ ಬೇರೆ ಕೆಲಸಗಳನ್ನು ಮಾಡಿ ಮುಗಿಸಿಯಾಗಿದೆ. ಈ ಬಾಂಗ್ಲಾಯಿ ಕ್ಷೇತ್ರದಲ್ಲಿ ನೇಮೋತ್ಸವ ಬಹಳ ಅದ್ದೂರಿಯಾಗಿ ನಡೀತಾ ಇದೆ. ಜನರ ಸಹಕಾರ ಮತ್ತು ಇಲ್ಲಿನ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಹುಡುಗರು ಬಹಳ ಅದ್ಭುತವಾಗಿ ಕೆಲಸವನ್ನು ಮಾಡಿದ್ದಾರೆ. ಅಲಂಕಾರದ ಕೆಲಸ ಆಗಿರ್ಬೋದು, ಬೇರೆ ಬೇರೆ ಕೆಲಸಗಳಾಗಿರ್ಬೋದು, ಸ್ವಯಂ ಸೇವಕರಾಗಿರ್ಬೋದು, ನಿರಂತರವಾಗಿ ದುಡಿತಿದ್ದಾರೆ. ಅವರ ಬಗ್ಗೆ ಇಲ್ಲಿ ಏನಂತ ಹೇಳಿದರೆ ಒಂದು ಮನೆ ಅಂತ ಹೇಳಿದರೆ ಅಲ್ಲಿ ಯಜಮಾನ ಸರಿ ಇದ್ದರೆ, ಗೃಹಿಣಿ ಸರಿ ಇದ್ದರೆ, ಮಕ್ಕಳು ಸರಿ ಇರ್ತಾರೆ ಅಂತ ಒಂದು ರೀತಿಯಲ್ಲಿ ಈ ಪಾಂಗ್ಲಾಯಲ್ಲಿ ನಡೀತಾ ಇದೆ. ಅದು ಹೇಗೆಂತ ಹೇಳಿದರೆ ನಮ್ಮ ಒಂದು ಪಾರದರ್ಶಕವಾದ ಒಂದು ಸಮಿತಿ, ಕಳೆದ 15 ವರ್ಷ ನಾವು ಏನು ನೋಡ್ತಾ ಇದ್ದೇವೆ, ಪಾರದರ್ಶಕವಾದ ಒಂದು ಸಮಿತಿಯನ್ನು ಇಲ್ಲಿ ರಚಿಸಿಕೊಂಡಿದ್ದೇವೆ. ಇಲ್ಲಿ ಯಾವುದೇ ಒಂದು ರೀತಿಯ ಯಾವುದೇ ಒಂದು ನ್ಯೂನ್ಯತೆಗಳು ಈ ಸಮಿತಿಯಲ್ಲಿಲ್ಲ. ಅದೇ ರೀತಿ ಗೃಹಿಣಿ ಅಂತ ಯಾಕೆ ಹೇಳಿದೆ ಅಂತ ಹೇಳಿದರೆ ಇಲ್ಲಿಯ ಮಹಿಳೆಯರು ಅವರು ಯಾವ ರೀತಿಯನ್ನು ದುಡಿತಾರೆ ಅಂತ ಹೇಳಿದರೆ ಯಾವುದೇ ಹಳ್ಳಿಗೆ ಹೋದರೂ ಈ ಪಟ್ಟಣದಲ್ಲಿರುವ ಮಹಿಳೆಯರನ್ನು ಮೀರಿಸಕ್ಕೆ ಸಾಧ್ಯ ಇಲ್ಲ. ಯಾಕೆ ಇಲ್ಲಿ ನೋಡಿ, ಈಗ ನಾವು ಇಲ್ಲಿ ಮಣ್ಣಿನ ನೇಮೋತ್ಸವ ನೀಡ್ತಾ ಇದ್ದೆ. ಯಾಕೆ ನಮ್ಮ ಇಲ್ಲಿ ಮಹಿಳೆಯರ ಆಸ್ತಿ ಒಂದು ಏನಂತೇಳಿ ಅವರು ಹೇಳುವುದೊಂದೇ, ಮಣ್ಣಿನ ನೆಲ ಬಿಟ್ಟು ಇಂಟರ್ಲಾಕ್ ಯಾವುದೇ ಹಾಕಬಾರ್ದು, ಇದಕ್ಕೆ ಏನು ಕೆಲಸ ಇದ್ದರೂ ನಾವು ಮಾಡ್ತೇವೆ, ಅದು ನಮ್ಮ ಜವಾಬ್ದಾರಿ, ನಾವಿರೋಷ್ಟು ಸಮಯ ಇದು ಮಣ್ಣಿನಲ್ಲಿ ನಡಿಬೇಕು. ಒಂದು ಅವರು ಯಾವುದೇ ನಾವು 10 ದಿವಸದಿಂದ ತಮ್ಮೆಲ್ಲ ಕೆಲಸಗಳನ್ನು ಬದಿಗಿಟ್ಟು ಈ ನೇಮೋತ್ಸವ ಕಾರ್ಯ ತೊಡಗಿಸಿಕೊಳ್ತಾರೆ. ಇನ್ನು ನಮ್ಮಲ್ಲಿ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಟೀಮ್ ಹುಡುಗರು ಇದ್ದಾರೆ ಅಂತ ನೀವು ಹೇಳಿದಿರಿ, ಅದು ಒಪ್ಪಲೇಬೇಕಂದ ವಿಚಾರ. ಅವರು ಯಾವ ರೀತಿ ದುಡಿತಾರೆ ಅಂತ ಹೇಳಿದರೆ, ಹಗಲಿಡೀ ಅವರ ಉದ್ಯೋಗದಲ್ಲಿ ಅವರು ಸಮಯ ಕಳೆದು ರಾತ್ರಿ ಮನೆಗೆ ಹೋಗಿ 9 ಗಂಟೆ ನಂತರ ಈ ದೇವಸ್ಥಾನಕ್ಕೆ ಬಂದು ಇಲ್ಲಿ ಅಲಂಕಾರದ ಸಂಪೂರ್ಣ ಕೆಲಸವನ್ನು ಅವರು ಮಾಡ್ತಾರೆ. ಅದು ಹೇಗೆ ಅಂತ ಹೇಳಿದರೆ, ರಾತ್ರಿ 2 ಗಂಟೆವರೆಗೆ ಅವರು ದುಡಿತಾರೆ. ನೀವು ಇಲ್ಲಿ ನೋಡಿರ್ಬೋದು, ಕಳೆದ ವರ್ಷ ಇದ್ದ ಕಚೇರಿಯ ಒಂದು ಚಿತ್ರಣವೇ ಬೇರೆ, ಈ ವರ್ಷ ಇದ್ದ ಚಿತ್ರಣವೇ ಬೇರೆ. ಅದು ನಾವು ಯಾರೇ ಕಮ್ಮಿ ಸಮಿತಿಯವರಾಗಲಿ ಯಾರೇ ಹೇಳಿಕೊಟ್ಟದಲ್ಲ, ಅವರು ಅವರ ಇಷ್ಟಕ್ಕೆ ಅವರು ಮಾಡಿದ್ದು. ಇನ್ನು ಇದರಲ್ಲಿ ಮುಂದೆ ಹೆಜ್ಜೆ ಮುಂದೆ ಏನು ಅಂತ ಹೇಳಿದರೆ, ಈ ಕಚೇರಿ ಕೆಲಸ ಆಗಿದೆ, ಇದರಲ್ಲಿ ಅವ್ರದ್ದು ವೆಚ್ಚ ಅಂತ ಹೇಳಿದರೆ ಒಂದು 10,000 ರೂಪಾಯಿ ವೆಚ್ಚದಲ್ಲಿ ಖಾಲಿ ನಾವು ಏನು ಮ್ಯಾನ್ ಪವರ್ ಅಂತ ಹೇಳ್ತೇವೆ, ಆ ಮ್ಯಾನ್ ಪವರಲ್ಲಿ ಇಷ್ಟು ಚಂದ ಒಂದು ಕಚೇರಿಯನ್ನು ನಿರ್ಮಿಸಿದ್ದಾರೆ. ಅದು ಹೇಗೆಂದರೆ ಅವರು ದುಡಿಯುವ ಕೆಲಸ, ಅದು ದೇವರವರ ಈ ನಮ್ಮ ಪಾಂಗ್ಲೆ ಮುಂಡೆತ ದೈವ ಅವರನ್ನು ಪೂರ್ತಿಯಾಗಿ ಹರಸಬೇಕು ಅಂತ ನಮ್ಮದೊಂದು ಕೋರಿಕೆ. ಇದು ಇವರ ಮಾತು, ಸಮಿತಿಯ ಅಧ್ಯಕ್ಷರ ಮಾತು. ಸಮಿತಿಯ ಅಧ್ಯಕ್ಷರು ಹೇಳುವಂಥದ್ದು ಯಾವ ರೀತಿಯಾಗಿ ಈ ಒಂದು ಪಾಂಗ್ಲಾಯಲ್ಲಿ ಎಲ್ಲರೂ ಒಗ್ಗಟ್ಟಿನಿಂದ ಒಟ್ಟಾಗಿ ಒಂದಾಗಿ ಸಾಗ್ತಾ ಇದ್ದಾರೆ ಮತ್ತು ದೈವದ ನೆರವಿಗೆ ಅಥವಾ ದೈವ ಯಾವ ನೆರವು ನೀಡುವುದರ ಜೊತೆ ಜೊತೆಗೆ ದೈವದ ಕೃಪೆಯಿಂದ ಎಲ್ಲರೂ ಒಂದಾಗಿದ್ದೇವೆ, ಒಟ್ಟಾಗಿದ್ದೇವೆ, ದೈವದ ಕೆಲಸವನ್ನು ನಿರಂತರವಾಗಿ ಮಾಡ್ತಾ ಇದ್ದೇವೆ, ಅದರಿಂದ ಕ್ಷೇತ್ರ ಅಭಿವೃದ್ಧಿ ಆಗ್ತಾ ಇದೆ ಅನ್ನುವಂಥ ಮಾತನ್ನು ಅವ್ರು ಹೇಳ್ತಾ ಇದ್ದಾರೆ. ಯತೀಶ್ ಮತ್ತು ಧನುಷ್ ಜೊತೆಗೆ ದಾಮೋದರ ದಂಡೋಲೆ, ಸುದ್ದಿ ನ್ಯೂಸ್, ಪುತ್ತೂರು. ಮುಂಡ್ಯತಾಯ ದೈವ ಪಂಡದಾದ ಈ ದೈವದ ಕಾರಣಿಕದಾದ ಈ ಕ್ಷೇತ್ರ ಪಾಂಗಲಾಯದ ಕಾರಣಿಕದ ಕೆಲವು ಕಥೆಲು ದಾದ ಮಾತುಂಡು. ಇಂದ ಬಗ್ಗೆ ಪಾತ್ರ ಎಂಗ್ಲೊಂಟುಗು ಹಿರಿಯ ಧಾರ್ಮಿಕ ಮುಖಂಡರಾಯನಂಚಿತನ ಸುಂದರಗೌಡ ಸರ್, ಪಾಂಗಲಾಯದ ಮುಂಡ್ಯತ್ತಾಯ ಈ ದೈವದ ವಿಶೇಷತೆ ದಾದ ವಿಶೇಷದ ಮಂಡ 1060ನೇ ಇಸ್ವಿಟ್ ವಿಶೇಷವಾದ ದೈವಗೂ ನೇಮ ನೇರಿದಾಲ ಇಜ್ಜಂದೆ ಅಡಿಲು ಗುರುತಿತ್ತುಂಡು. ಕಾಣಿರು ಮಠಕ್ಕೂ ಏದ ಆಚರಣೆ ಕೊಡು ಕಾಣಿರ ಮಠೊಡ್ದು ಬತ್ತದು ಈ ಜಾಗಡೆ ದೈವಗೂ ಕರಿತೊಂದು ಐತ ಪಾಲನೆ ಮತ ಮತ್ತೊಂದಿತ್ತೇರು. ಅಂಚನೆ ಒಂತ ಸಮಯ ನಡತ್ತು ನಾವು ನಡುತ್ತಾ ಎನ್ಬೇಕ ಅಲ್ಲಿ ಕೆಲವು ತೊಂದರೆ ಪುರ ಬತ್ತದು ಐನ್ ಅವು ಮುರಿತು ಪೋಂಡು ಅಲ್ಪ ದಾಲ ಇಜ್ಜಿನ ಪಂಚಿನ ಪರಿಸ್ಥಿತಿ ಆದ ಬತ್ತನು. ಐಡ್ದು ಬುಕ್ಕ ಪಾಂಗಲ ಎರಡು ಒಂಜಿ ಪ್ರಶ್ನೆ ಸ್ಥಳ ಪ್ರಶ್ನೆ ಮಲ್ಪನಾಗ ಅಷ್ಟಮಂಗಲ ಪ್ರಶ್ನೆ ಮಾಡ್ತದೆ. ಆ ಪ್ರಶ್ನೆಡು ಮುಂಡೆತಾಯನ ದೈವದ ತೋಜಿದು ಬತ್ತನು. ದೇವಿನ ದೇವಸ್ಥಾನ ಅಷ್ಟಮಂಗಲ ಮಾಡ್ತದೆ, ಶಾಂತದುರ್ಗ ದೇವಸ್ಥಾನ ಅಲ್ಪ ತೋಜಿ ಪ್ರಕಾರ ಆ ವೇ ಜೋಯಿಸರ್ ಪಂಡೇರು ಈ ಜಾಗೆಡು ವಿಶೇಷವಾಗಿ ನಂಚಿನ ದೈವ ಉಂಡು. ಆ ದೈವ ಅಜೀರ್ಣ ಆತುಂಡು ಐಕಪಡ ತೈನ ಜೀರ್ಣೋದ್ಧಾರ ಮಲ್ಪಡೋ ಪಂಡತ್ತು ಆ ಜೋಯಿಸರ ಪಂಡೇರು ಐತ ಉದ್ದೇಶ ಕಾರಣ ಆತು ಆ ಜೋಯಿಸರಣ್ಣ ಬರ್ಪ ಒಂದೇ ಸ್ಥಳ ಪ್ರಶ್ನೆ ಚಿಂತನೆ ಮಲ್ತದ್ದು. ಆ ಪ್ರಶ್ನೆ ತೋಜಿ ಪ್ರಕಾರ ದುಂಬು ನಡತ್ತಾರಂಡ ಎಡ್ಡೆ ನನಪಣಂಚಿನ ಅಭಿಮಾನನು ಆ ಜೋಯಿಸರು ಮುಖ್ಯ ಆದ ಕೊರಿಯರು ಐದು ಬುಕ್ಕದಾನಂದ ಬಂಡ ಊರು ತಗ್ಲಿನ ಪೂರ ಲೆತ್ತಿದ್ದು ಆ ಊರು ತಗ್ಲಿನ ಪೂರ ಪಣ್ಪಾದು ಇಂಚಿಂಚೆ ಸಂಗತಿ ಉಂಡು ಈ ರೀತಿ ಉಂಡು ದೈವಳು ಮಾತ ಕೆಲವು ತೊಂದರೆ ಬರ್ತದೆ, ಊರಿಗೂ ದೋಷ ಉಂಡು, ಊರು ನೀರಾಗರಕ್ಕೆ ಬರೋ ತೊಂದರೆ ಭಾರಿ ಆಪತ್ತಲು ಉಂಡು ಅಂತ ವಿಚಾರವನ್ನು ಆಗಲಿ ಮಾತ ತೆರಿಪಾಂಡು ತೆರಿಪಾದು ಮಾತೆರ್ಲ ಊರು ತಗಲು ಒರಿಯರಿಯ ಬರಿಯರ ಶುರು ಮಲ್ತೇರು. ಅಂಚನೆ ದುಂಬು ದುಂಬು ಪೋನಾಗ ದುಂಬು ಒಂತೆಂದು ಜನಕ್ಕಳು ಮತ್ತು ಸೇರ್ ನಡೆದಕ್ಕೆ ದಾನ ಪಂಡ ದೈವಗೂ ಜೀರ್ಣೋದ್ಧಾರ ಮಲ್ಪಡು ಆಯ್ದಕ್ಕೆ ದೇವಸ್ಥಾನವನ್ನು ದೇವಸ್ಥಾನದ ರೂಪಣೆ ದೈವವನ್ನು ಕೊಂಡೋಡ್ ಉದ್ದೇಶ ಆತು ತೀರ್ಮಾನಕ್ಕೆ ತಂದು ಸ್ಥಾನ ಕಟ್ಟುವಂಚಿನ ತೀರ್ಮಾನಕ್ಕೂ ಬತ್ತನು. ಆ ಸ್ಥಾನ ಕಟ್ಟೋಡು ಒಂದು ತೀರ್ಮಾನ ಬಣ್ಣಾಗ ಮಾತ ಕಮಿಟಿ ಮಲ್ತೇರು ಒಂಜಿ ಕಮಿಟಿ ಮಲ್ತದು ದೈವಗೂ ಆಪಣ ಅಂಚಿನ ತೀರ್ಮಾನದಿತ್ತದು ಆ ಪ್ರತಿಷ್ಠೆ ಆಪಣ ಅಂಚಿನ ಒಂದು ತೀರ್ಮಾನಕ್ಕೂ ಬತ್ತನು. ಪ್ರತಿಷ್ಠೆ ಆಪಣ ಅಂಚಿನ ತೀರ್ಮಾನ ಬತ್ತದು ಆಯ್ದು ಬುಕ್ಕ ದೈವಗ ಬೋಡಾಪಣಂಚಿನ ಪ್ರತಿ ಐಕ ಪ್ರತಿರೂಪ ಆಯ್ದು ಕೈ ಕಡ್ತಾಲೆ ಐಕ ಬೋಡಾಪಣ ಮಣಿ ಐನ ಪೂರ ತಾಯರ ಮಲ್ತದು ಪ್ರತಿಷ್ಠೆ ಆಂಡ್ ದೈವ ಪ್ರತಿಷ್ಠೆ ಆಂಡ್ ದೈವ ಪ್ರತಿಷ್ಠೆ ಅದು ಅವೇ ವರ್ಷ ದೈವಗೂ ಕೋಲ ಕೊರಡು ಪಣ್ಣು ತೀರ್ಮಾನ ಮಲ್ತದು. ದೈವಗೂ ಕೋಲ ಬೋಡು ಕೋಲೋಡು ಆ ಪ್ರತಿಷ್ಠೆ ಮಲ್ತದು ಐನ ಕೋಲೋಡು ಒಪ್ಪಿಸಬೋಡು ಪಣ್ಣ ತೀರ್ಮಾನ ಆಂಡು ಅಂಚ ಐತ ಪರವಾದ ಮಾತಾ ಊರು ತಗಲು ಮಾತಾ ಸೇರಿದು ದೈವ ಕೋಲ ನರ್ತನ ಸೇವೆ ಮಲ್ತದು ಆಯ್ದುಕ್ಕ ಬರ್ಪಣ ಮಗರು ನೋಡ್ಸೋಕಂಗ ಭಾರಿ ಊರುಗೂ ಭಾರಿ ಅಡ್ಡಾಂಡು ಮಾತೆರೆಗಳ ಭಕ್ತಿಯರು ಬರ್ಪಣಂಚಿನ ಒಂಜಿ ಶಕ್ತಿ ತೋಜಿದು ಬತ್ತಂಡು ಮಾತ ಅಕ್ಕೋಗು ಪಕ್ಕೋಗು ಮಾತ ತೊಂದರೆ ಬನ್ನಗ ಈ ರೂಪಡು ಬತ್ತನಂಚಿನ ವಿಷಯ ಬತ್ತಾರಂಡ ಬಾರಿ ಎಡ್ಡೆ ನೆನಪನಂಚಿನ ಅಭಿಪ್ರಾಯ ದೈವದ ನೊಡಿಯಾಂಡು ಆ ನೊಡಿ ಪ್ರಕಾರಡು ಇತ್ತೆ ಬಾರಿ ವಿಶೇಷವಾಯಿನಂಚಿನ ಒಂಜಿ ಈ ಜಾಗೆಟ್ ನಡತೊಂದುಂಡು. ಅಂಚ ಅದು ಮಾತ ಊರು ನಿರೆಗರೆ ಪಕ್ಕ ಬರರಾಜುಡ್ದು ಮಾತ ಬತ್ತದು ಕೈ ಮುಗಿನ ಇಷ್ಟೊಂಡು ಮಾ ನಡಪಾದ ಕೊರ್ಪಂಜಿನ ಶಕ್ತಿ ಅರಸು ಮುಂಡೆತ್ತ ಪಿಲಿಬೊಟ್ಟು ಪಾದೇಡು ಅರಸು ಮುಂಡೆತೆಯನ್ನು ಮಾಲಿಂಗೇಶ್ವರನ ಬೆಳತ ಬಾಗೋಡು ಬತ್ತನಂಚಿನ ದೈವಗೆ ಐತ ಉದ್ದೇಶ ಅತಿ ಈ ಸ್ಥಳಟ್ಟು ಬಾರಿ ವಿಶೇಷವಾದ ಮಾಲಿಂಗೇಶ್ವರನ ಶಕ್ತಿ ಮಾಲಿಂಗೇಶ್ವರನ ದೇವರ ದಯಟ್ಟು ಈ ಜಾಗಡಿ ವಿಶೇಷವಾದ ಪಾಂಗ್ಲೇಟ್ ಅರಸು ಮುಂಡೆತ್ತನ ಒಂಜಿ ದೈವ ಸಾನ್ನಿಧ್ಯ ನೆನಪುನ ಮಾತಿರ್ಲ ಕೈ ಮುಗಿದ ಇಷ್ಟೊಂಡು ಮಾ ನಡಪಾದ ಕೊರ್ಪೆ ಕಾರಣಾತ್ ಬತ್ತದನು. ಅರಸು ಮುಂಡೆತ್ತನ ಒಟ್ಟುಗು ಈ ಪುನಚಿತ್ನ ದೈವಲೇನ ಬಗ್ಗೆ ಅರಸು ಮುಂಡೆತ್ತನ ಒಟ್ಟುಗು ಪ್ರಧಾನ ಇತ್ತನ ಮಣ್ಣು ಒಂಜಿ ಪೊಟ್ಟ ಭೂತ ಇತ್ತಂಡು ಐತೋಟ ಒಂಜಿ ಪಂಜುರ್ಲಿ ಇತ್ತಂಡು ಒಂಜಿ ಕಲ್ಲುಟ್ಟಿ ಇತ್ತಂಡು ಐನು ಬಟರ್ನಗ್ಲು ದೇವಕ್ರಿಯೋಡು ಮಲ್ತೊಂದಿತ್ತೇರು ಆ ಅವೇ ರೂಪೊಡಿತ ದೇವಕ್ರಿಯೋಡು ಐನ್ಲ ಪ್ರತಿಷ್ಠೆ ಮಲ್ತದ್ದು ಪಂಜುರ್ಲಿ ಕುಪ್ಪೆ ಒಂದು ಕೊಪ್ಪೆ ಪಂಜುರ್ಲಿ ಅವೇ ರೀತಿ ಪೊಟ್ಟ ಭೂತ ಕಲ್ಲುಟ್ಟಿಗೆ ಸ್ಥಾನ ಕೊರುದು ಐನ್ಲ ನಿರ್ಮಾಣ ಮಲ್ತದ್ದು ಐಕ್ಲ ಅರಸು ಮುಂಡೆತ್ತನ ಒಟ್ಟುಗು ಕೋಲ ಹೆಚ್ಚಿಲ ಮುಂಡೆತ್ತಾಗ ಐನಿಡ್ ಬುಕ್ಕೋ ಆ ದೈವಳಿಗಳ ಆಪಣಂಚಿನ ನಡತೊಂದು ಉಂಡಿತ್ತೆ. ಒಂದು ಸುಂದರಗೌಡರನ ಪಾತ್ರ ಮುಂಡೆತ್ತಾಯ ದೈವದ ದೈವ ಮೂಲ ಉಂಡು ಗೊತ್ತಾಯನೆಂಚ ಬೊಕ್ಕ ದೈವನ ಮುಲ್ಪ ನೆಲೆ ಮಲ್ತಿನೆಂಚ ಬೊಕ್ಕ ಆ ಸಂದರ್ಭ ಆಯನೆಂಚಿತ್ತು ನಾವು ಪ್ರತಿಯೊಂಜಿ ಕಟ್ಟುಕಟ್ಟಲಿಲ್ದಾದ ಬೊಕ್ಕ ಐತ ಆರ್ನ ಒಟ್ಟುಗು ಮುಂಡೆತ್ತಾಯನ ಒಟ್ಟುಗು ಪುನಂಚಿತ್ನ ದೈವಲು ಐಕ ದೇವ ಕಾರ್ಯ ಆವೊಂದಿತ್ತನು ಐನು ಮೂಲ ಇಂಚ ನೆಲೆ ಮಲ್ತಿರು ಐಕಿತ ವಾ ಕಾರ್ಯ ಆವೊಂದುಂಡು. ನಿರಂತರವಾದ ಅರ್ಧ ಸೆನ್ಸ್ ಜಾಗರ್ದು 48 ಸೆನ್ಸ್ ಇತ್ತ ಕೂಡ ಅಂತ ಜಾಗನ ಪರ್ಚೇಸ್ ಮಲ್ಪು ನಡೆ ಮುಟ್ಟ ಈ ಒಂಜಿ ಕ್ಷೇತ್ರ ಇಂಚ ಬೆಳವಣಿಗೆ ಆತನ ಪನ್ಪನೇನು ಬಾರಿ ವಿಸ್ತಾರವಾದ ತೆರಿಪಾಯರು ಬಾರಿ ಎಡ್ಡೆಂದಿನ ಪಾತ್ರ ಒಂದು ನಿಕ್ಲೆಗೆ ಒಂಜಿ ಪರಿಚಯ ಕ್ಷೇತ್ರದ ಪರಿಚಯ ಮಲ್ಪುನಂಚಿತನ ನಿಟ್ಟಿಡು ಕೊರನಂಚಿತ ಎಲ್ಲಿಯ ಸಂದರ್ಶನ ಧನುಷ್ ಒಂಜಿ ಈ ದೈವకు ಜಾಗಿನೇ ಇಜ್ಜಂಡು ಅಪಗ ದಾನ ಪಂಡ ಆ ಪೊರ್ತುಗು ಏದಾಮೂರ್ತಿ ಆಚಾರ್ಲು ಮುಲ್ಪೊಂಜಿ ಈತ್ ಒಂಜಿ 10 ಸೆನ್ಸ್ ಒಂಜಿ 5 ಸೆನ್ಸ್ ಒಂಜಿ 4 ಸೆನ್ಸ್ ಜಾಗೆ ದೈವಗು ಪಂಡ ಬುಡುದಿತ್ತೇರು ಐನು ದಾನ ಮಲ್ತಿರಂದಂಡ ದೈವಗೆ ಇಪ್ಪಾಡನ್ ಪಂಡತ್ ಆ ಆರೇಟ ಪೋತು ಕೇಂದ್ರದಾನಕ ಎಂಕ್ ಬೋಡ್ಚಿ ಅವು ದೈವಗೆ ಆ ಜಾಗೆ ಇಪ್ಪಾಡು ಪಂಡತ್ ಆರ್ನ ಜ ಇಲ್ಲಲ್ಲ ಪೋತು ಕೇಂದ್ರಕ ಆ ಉತ್ತರ ಪಂಡೇರು ನಿಗ್ಲು ದೈವನ ಎಡ್ಡೆ ಮಲ್ಪಳಿ ಎಂಕಲೆಕ್ಲು ಎಡ್ಡೆ ಅಂಚಾದಿ ಪುನಗ ಆ ಜಾಗಿನಾರು ಬುಡುದು ಕೊರತು ಆ ದೈವಲಿನ ಸಾನ್ನಿಧ್ಯಕ್ಕೂ ಅಗ್ಲವೇ ಪ್ರಧಾನವಾದ ಅಗ್ಲವೇ ಭೂಮಿ ಸಂಬಂಧ ಡಿಕ್ಲೇಸ್ ಅಂಡ್ ಮಾತ್ರ ಅಗ್ಲಗ್ಲಿಕ್ಕೆ ಹೋತು ನಾಡ ಪ್ರಧಾನವಾದ ಕಾಣಿರ ಮಟ್ಟಕ್ಕೂ ಸಂಬಂಧ ಕಟ್ಟನಂಚಿನ ಈ ಭೂಮಿ ಅಂಚನೆ ಅರಸುಮುಂಡೆತ್ತಾಯನ ಸ್ಥಳ ಒಂದು ಪೂರ ಕಾಣಿರ್ಗ ಮಟ್ಟಕ್ಕೂ ಸಂಬಂಧ ಕಟ್ಟನಂಚಿನ ಭೂಮಿಯಿಂದ ಇತಿಹಾಸ ಬರ್ಪುಂಡು. ಒಂದು ಸುಂದರಗೌಡರನ ಪಾತ್ರ ಧನುಷ್ ಬುಕ್ಕ ಗೌತಮ್ ನಟಗೂ ದಾಮೋದರ ದುಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. ಅಂಡ ಐಕ್ ಐಕ್ ಸೊತ್ತುಗಳು ಬೋಡು ಒಂದು ಲೆಕ್ಕ. ಅದೇ ರೀತಿ ಐಕ್ ಬೋಡಾದ್ರಂಜಿ ಐನು ದೈವ ಸನ್ನಿಧಾನ ಒಪ್ಸಗುಣಾಡಿ ಐನು ದೈವ ಸಂತೋಷ ಸ್ವೀಕಾರವಂತ ಬರಬಂದಿದ್ದ ದೋಷಗಳು ಯಾವ ರೀತಿಯಲ್ಲಿ ಸಂಘ ओम अनघाये नमः, ओम रमाये नमः, ओम पीताम्बरधारिणे नमः, ओम विष्णुधाराजन्ये नमः, ओम ब्रह्मप्रियाय नमः, ओम हरिप्रियाय नमः, ओम रामभद्राय नमः, ओम सर्ववेदाय नमः, ओम भद्रमंगलाय नमः, ओम सूरंगलाय नमः, ओम सूरंगलाय। ಭಕ್ತಾದಿಗಳಿಗೆ ಕಣ್ಣೂರಿಗೆ ಕಲ್ಲುರ್ಟಿ ಕಟ್ಟೆಯ ನಿಮ್ಮ ಕೆಲವು ಹೊತ್ತಿನಲ್ಲಿ ತಾವು ಅಲ್ಲಿ ಕಾರ್ಯಕ್ರಮದಲ್ಲಿ ತಮ್ಮನ್ನು ಕೈಗೊಳ್ಳಬಹುದು. ಭಗವದ್ಭಕ್ತರೇ, ಪೂಜಾಶಾಲೆಯಲ್ಲಿ ಪ್ರಸಾದ ವಿತರಣೆ ನಡೀತಾ ಇದೆ. ಅನ್ನಪ್ರಸಾದವನ್ನು ಸ್ವೀಕರಿಸಲು ಬಾಕಿದ್ದವರು ಈ ಕೂಡಲೇ ಭೋಜನಶಾಲೆ ತೆರಳಿ ಅನ್ನಪ್ರಸಾದವನ್ನು ಸ್ವೀಕರಿಸಿ ಆದಷ್ಟು ಬೇಗ ಈ ಸಭಾಂಗಣದಲ್ಲಿ ಬಂದು ತಾವು ಹಾಜರಾಗಬೇಕು. ಇನ್ನು ಕೆಲವು ಹೊತ್ತಿನಲ್ಲಿ ಶ್ರೀ ಮುಂಡಾಜ ದೇವರ ನೇಮೋತ್ಸವ ಬಹಳ ವಿಜೃಂಭಣೆಯಿಂದ ಜರುಗುತ್ತಿದೆ. ಹಾಗೆ ದೇವರ ರಸೀದಿಯನ್ನು ಮಾಡಿಸಿ ಪ್ರಸಾದ ಪಡ್ಕೊಳ್ಳಲು ಬಾಕಿದ್ದವರು ರಸೀದಿಯನ್ನು ತೋರಿಸಿ ಪ್ರಸಾದವನ್ನು ಕೌಂಟರ್ನಲ್ಲಿ ತಾವು ಪಡ್ಕೊಳ್ಬಹುದು. Thank you. ಆತ್ಮೀಯ ಭಗವತ್ ಭಕ್ತರೇ, ಭೋಜನ ಶಾಲೆಯಲ್ಲಿ ಅನ್ನ ಸಂತರ್ಪಣೆ ಜರುಗ್ತಾ ಇದೆ. ಭೋಜನವನ್ನು ಸ್ವೀಕರಿಸಲು ಬಾಕಿದ್ದವರು ದಯವಿಟ್ಟು ಭೋಜನ ಶಾಲೆ ಕೆಳಗೆ ಆದಷ್ಟು ಬೇಗ ಇಲ್ಲಿ ಬಂದು ಆಸಕ್ತರಾಗಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಇನ್ನು ಕೆಲವು ಹೊತ್ತಿನಲ್ಲಿ ಶ್ರೀ ಮುಂಡಾಟ ದೇವರ ನೇಮೋತ್ಸವ ಬಹಳ ವಿಜೃಂಭಣೆಯಿಂದ ಜರುಗುತ್ತಿದೆ. ಹಾಗೆ ಸೇವಾ ರಶೀದಿಯನ್ನು ಮಾಡಿ ಪ್ರಸಾದ ಪಡೆಯಲು ಬಾಕಿದ್ದಲ್ಲಿ ರಶೀದಿಯನ್ನು ತೋರಿಸಿ ಕೌಂಟರ್ನಲ್ಲಿ ಪ್ರಸಾದವನ್ನು ತಾವು ಪಡೆಯಬೇಕು. ಆತ್ಮೀಯ ಭಗವತ್ ಭಕ್ತರೇ, 2008ರಲ್ಲಿ ಪ್ರಾರಂಭಗೊಂಡು ಇಂದಿಗೆ 15 ವರ್ಷ ಪೂರೈಸಿರುವ ಸುಸಂದರ್ಭದಲ್ಲಿ ಇಲ್ಲಿ ಹಲವಾರು ಯೋಜನೆಗಳು ಕಾರ್ಯಕ್ರಮಗಳು ಜರುಗಿದೆ. ಪ್ರಾರಂಭಿಕ ಹಂತದಲ್ಲಿ ಕೇವಲ ಅರ್ಧ ಸೆಂಟ್ಸ್ ಇದ್ದ ಸ್ಥಳ ಈಗ 47 ಸೆಂಟ್ಸ್ ಸ್ಥಳವನ್ನ ಈ ದೇವಸ್ಥಾನ ಹೊಂದಿರುತ್ತದೆ. ಏನು ಅನ್ನ ಸಂತರ್ಪಣೆ ಜರುಗ್ತಾ ಇದೆ, ಆ ಸ್ಥಳವನ್ನ ಖರೀದಿಸಲಿಕ್ಕೆ ಈಗಾಗಲೇ 50 ಲಕ್ಷ ರೂಪಾಯಿಯ ವೆಚ್ಚದ ಒಂದು ಯೋಜನೆಯನ್ನು ಹಾಕಿಕೊಂಡಿದ್ದು, ಈ ಪೈಕಿ 15 ಲಕ್ಷ ರೂಪಾಯಿನ ಈಗಾಗಲೇ ಪಾವತಿಸಲಾಗಿದೆ. ಇನ್ನು 35 ಲಕ್ಷ ರೂಪಾಯಿ ಪಾವತಿಸಲು ಬಾಕಿ ಇರುತ್ತದೆ. ನಮ್ಮ ಸಹೋದರಿ ಭಗವತ್ ಭಕ್ತರಲ್ಲಿ ವಿನಂತಿಸ್ತಾ ಇದ್ದೇವೆ, ತಾವು ಈ ಯೋಜನೆಗೆ ನಮ್ಮೊಡನೆ ಕೈಗೂಡಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಎಲ್ಲ ಕಾರ್ಯಕ್ರಮಗಳು ಸಿಸಿಟಿವಿ ಕನಕವನಲ್ಲಿ ಈ ವ್ಯವಸ್ಥೆಯನ್ನ ಉಚಿತವಾಗಿ ನಮಗೆ ಒದಗಿಸಿಕೊಟ್ಟಂತಹ ಬಿಟೆಕ್ ಮತ್ತು ಆರ್ಕಿಟೆಕ್ಟ್ ಎಲೆಕ್ಟ್ರಾನಿಕ್ಸ್ ಕಾರ್ಯಕ್ಷೇತ್ರ ಮತ್ತು ಇವರಿಗೆ ನಾವು ಅಭಿನಂದನೆ ಸಲ್ಲಿಸ್ತೇವೆ. ಲೈವ್ ಚಾನಲ್ ಮತ್ತು ಸುದ್ದಿ ಯೂಟ್ಯೂಬ್ ಚಾನಲ್ನಲ್ಲಿ ಪ್ರಸಾರಗೊಳ್ಳುತ್ತಿದೆ. ನಾವು ಈ ಕಾರ್ಯಕ್ರಮವನ್ನು ನಮ್ಮ ಜಿಲ್ಲಾ ಮತ್ತು ಯೂಟ್ಯೂಬ್ ಚಾನಲ್ ಸುದ್ದಿಯವರ ಯೂಟ್ಯೂಬ್ ಚಾನಲ್ನಲ್ಲಿ ತಾವು ನೋಡಬಹುದು. ಈ ಕಾರ್ಯಕ್ರಮ ನಮ್ಮ ಪುತ್ತೂರು ಈ ಚಾನಲ್ ಕೂಡ ಲಭಿಸುತ್ತದೆ, ಅದನ್ನು ಕೂಡ ನಾವು ನೋಡಬಹುದು. ನಮ್ಮ ದೇವಸ್ಥಾನದ ಡಾಕ್ಯುಮೆಂಟರಿ ಚಿತ್ರೀಕರಣವನ್ನು ಕಾರ್ಮಿಕ ಡಾಕ್ಯುಮೆಂಟರಿ ಚಿತ್ರೀಕರಣ ನಡೆಸಿದ್ದು, ಇದು ಕಾರ್ಮಿಕ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನಲ್ನಲ್ಲಿ ತಾವು ಕಾರ್ಮಿಕ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಭಕ್ತಾದಿಗಳ ವಿನಂತಿ, ಭೋಜನ ಶಾಲೆಯಲ್ಲಿ ಅನ್ನ ಪ್ರಸಾದ ವಿತರಣೆ ಆಗ್ತಾ ಇದೆ. ಭೋಜನವನ್ನು ಸ್ವೀಕರಿಸಲು ಬಾಕಿ ಇರುವವರು ಈ ಕೂಡಲೇ ಭೋಜನ ಶಾಲೆ ತೆರಳಿ ಅನ್ನ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ಳುತ್ತೇನೆ. ಸೇವಾ ರಸೀದಿಯನ್ನು ಮಾಡಿಸಿ ಪ್ರಸಾದ ಸ್ವೀಕರಿಸಲು ಬಾಕಿ ಇದ್ದಲ್ಲಿ ಕೌಂಟರ್ನಲ್ಲಿ ಪ್ರಸಾದ ನೀಡ್ತಾ ಇದ್ದೇವೆ. ನೇಮದ ಸೌಂಡ್ ಗೊತ್ತಾಗಿದೆ. ಹಾಂ ವಾ ವಾ ಹಾಂ ಸರಿ ಸರಿ ಹಾಂ ಬಂತು ಬಂತು. ಮುಗಿಂದಾ ಮನಸ್ಸು ಹಾಂ ಸರಿ. ವಿಡಿಯೋಗ್ರಾಫರ್ ನಿಮ್ಮದು ಸಹಕಾರ ನಮಗೆ ಖಂಡಿತ ಬೇಕು. ಆದರೆ ಅದು ವೀಕ್ಷಕರಿಗೆ ದಯವಿಟ್ಟು ಅಲ್ಲಿ ಸಮಸ್ಯೆ ಆಗ್ತಾ ಇದೆ. ಸ್ವಲ್ಪ ತಮ್ಮ ತಮ್ಮ ಸ್ಥಳವಕಾಶ ನೋಡಿಕೊಂಡು ನಿಮ್ಮ ಚಿತ್ರೀಕರಣಕ್ಕೆ ವಿಡಿಯೋಗ್ರಾಫರ್ ಖಂಡಿತ ನಿಮ್ಮ ಸಹಕಾರ ಬೇಕು. ಆದರೆ ದಯವಿಟ್ಟು ವೀಕ್ಷಕರಿಗೆ ನಿಮ್ಮಿಂದ ಸಮಸ್ಯೆ ಆಗುವುದು ಬೇಡ. ಅಲ್ಲಿ ಭಕ್ತಾದಿಗಳಲ್ಲಿ ವಿನಂತಿ, ದಯವಿಟ್ಟು ಅಲ್ಲಿ ನಡು ನಡುವೆ ಆಸನ ಖಾಲಿಗೆ ತಾವು ಅಲ್ಲಿ ಆಸೀನರಾಗಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಹಾಗೆ ಭೋಜನ ಶಾಲೆಗೆ ತೆರಳುವ ದಾರಿಯಲ್ಲಿ ತಾವು ಸ್ವಲ್ಪ ಹಠವಾಗಿ ನಿಂತಿದ್ದೀರಿ ಅಂತ ನಾವು ಗಮನಿಸ್ತಾ ಇದ್ದೇನೆ. ತಾವು ದಯವಿಟ್ಟು ಆ ಭೋಜನ ಶಾಲೆಗೆ ತೆರಳುವಂತ ದಾರಿಯನ್ನ ತೆರವುಗೊಳಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ನಡಗುತ್ತುಳು ಏಳ್ನಾಡು ಶಿವತ್ತಾನಡು ಲಕ್ಷೋದಿ ಲಕ್ಷ ಭಕ್ತರಿಗೂ ದೇವರದ ಬನ್ಪಾದಿಗೊರ್ನ ಚಿತ್ತನ ಪುತ್ತೂರದ ಮುತ್ತು ಮಾಲಿಂಗೇಶ್ವರ ದೇವರನ ಚಿತ್ತಗು ಗೋಚಾರ ಪಿಲೆಕ ದೇವರನ ಪಟ್ಟಾಯಿ ಗಾಲಿಗೋಪುಡು ಉಂಟುದು ಹಿರಿಯ ಪಿರಿಯಗಳ ಕಾರಡು ಬಂಗೇರ್ನಗಳ ಕೈಪತ್ತದ ಬಂಗೇರ್ನಗಳ ಜಪತ್ತ ದೈವ ನಂಬೆರ್ನಗಳ ಕೈಪತ್ತದ ನಂಬೆರ್ನಗಳ ಜನ ದೈವ ಬನ್ಪಾದಿಗೊರ್ನ ಚಿತ್ತನ ಒರಿ ಏಳ್ನಾಡು ದೈವ ಒರಿ ಅಂಗಣತ್ತಾಯಿ ಅಂಗನಡ ಕಾತದು ಒಂಜಿ ದಿನದ ಮೆಚ್ಚಿನ ಕೈಕೊಂದು ಬೈದನ ಚಿತ್ರ ಭೂಮಿ ತುಕ್ಕನ ಅಪ್ಪೆರಕ್ತೇಶ್ವರನ ದುಂಬುದಿ ಒಂದು ಬಲತ ಭಾಗದ ನಾಡಿಡು ಲೆತ್ತು ಪಾತ್ರನ ದೈವಾಂದ ಪನ್ಪಾದಿಕೊರ್ನ ಚಿತ್ರ ಮಿತ್ತ ಬಲ್ನಾಡು ಸಿತ್ತ ಬಲ್ನಾಡು ಬಲ್ನಾಡಿ ಎರಡು ಒಲ್ಪು ಗುಪ್ಪಾರು ಒಲಿಬಟ್ಟಿ ವಿನಾಯಕ ದೇವರು ಬಯ್ಯ ಗುಪ್ಪಾರು ಏಲೇಲಕ್ಕ ಬತ್ತಾಲೊಕ್ಕಣಿಸಿನ ಸತ್ಯ ಅಪ್ಪೆ ಉಳ್ಳಾತಿ ಒರಿದಂಡನಾಯಕ ದೈವ ಅಗಲ ಚಿತ್ತೂರು ತೆರವಾಡು ಮತ್ತೊಂದು ಕಲ್ಲೇಕ ಮುಕ್ಕಾಲ ಬಟ್ಟ ಕಾರ್ಜಾಲ ಗುತ್ತುಡು ಹಿರಿಯ ಪ್ರಿಯಗಳ ಕಾಡು ಪಾಣಭಕ್ತರ ರುಚಿದ ತಗೆ ತಂಗಡದೈವಳು ರಾಜಚಂದ್ರೈವದ ಚಿತ್ತನು ಮತ್ತೊಂದು ನಮ್ಮ ಮಾಗನಿಗೆ ನಮ್ಮ ಗ್ರಾಮಕ್ಕೂ ಸಂಬಂಧಪಟ್ಟದು ಬೆರೊಂದು ಬೈದರು ಚಿತ್ರ ಸರ್ವ ದೈವ ದೇವರಿಗೆ ಕಾಲುಗಳಿಗೆದ ಮಟ್ಟಿನ ಹುಟ್ಟಿ ಪಾಡೊಂದು ವಾಂಗಲಾಯದ ಮಣ್ಣಗ ಜಪ್ತು ಬಣ್ಣಗ ಭೂಮಿನೇ ತನ್ನ ನಡುವೆತ್ತು ತುಂಬೊಂದು ಬೈದನ ಚಿತ್ರ ಗ್ರಾಮದ ನಾಗದೇವರು ನಾಗದೇವರನ ಬಲತ ಭಾಗಗಳು ಬೆರೊಂದು ಬೈದನ ಚಿತ್ರ ಭೂಮಿ ತುಕ್ಕನ ಕನ್ಯಾವರಕ್ತೇಶ್ವರನ ಚಿತ್ತೇರಿಪಾದು ಈರ್ನ ಬಲತ ಭಾಗಗಳು ಬೆರೊಂದು ಬೈದನ ಚಿತ್ರ ಕಲ್ಲುಟ್ಟಿ ಬಂದಿರಲಿ ಕಂಚಿದ ಕೋಟೆ ಕಟ್ಟಿದು ಕರ್ಪದ ಬೇಲಿಯಾದ ಜಾಗಡ ಬರದು ಬೈತನ ಕ್ಷೇತ್ರ ಪಾಲಕ್ಕೆ ವೈಮಾನಿ ಜೀವರಾಜ ಗುಳಿಗನ್ನು ತುಂಬುದಿ ಒಂದು ಮಣ್ಣಿಡು ನಗಲಾದು ಪಯಣಿ ಚಿತ್ರ ಊರಿ ಹಿರಿಯಾಗಲ ಒಂಜಿ ಅಂತುಗೊಂತುಡು ಬತ್ತೊಂದು ಸರ್ಪ ಲೆಕ್ಕದ ಮಣ್ಣಿಡು ಮಾಣಿಕ್ಯ ಲೆಕ್ಕನ ದೈವಾದ ಬಣ್ಪಾದಿಕೊರ್ನ ಚಿತ್ರ ಅರಸು ಉಂಡಿತ್ತಾರೆ ರಾಜ ಕೂಡಿಕಲ ಸಂಸಾರ ಗ್ರಾಮಸ್ಥರನಗಳ ತನ್ನ ಮದ್ದಳು ನೂಳುಪಾಡು ಬ್ರಹ್ಮತ್ವ ಜೈನ ಮಾಡುತ್ತಾನ ಗುತ್ತುಬರಿಗೆ ಕೂಡಿದನ ರಾಜ ನಮ್ಮನ್ನು ಭಕ್ತನ ಗ್ರಾಮಸ್ಥನ ತನ್ಮಧ್ಯಡು ಸತ್ಯದ ಪುರ್ಪಾದ ಅರಲ್ತು ವರ್ಷನ ಚಿತ್ರ ತಾನೇ ದೇವೇರೆ ತಾನೇ ದೈವಾದ ಪರ್ಪಾದ ಚಿತ್ರ ಅರಸು ಉಂಡಿದ್ದಾರೆ ಗ್ರಾಮಸ್ಥರ ಪರವಾದ ಸರ್ವರ್ಲಿತ್ತದು ಸರಿತಕ್ಕಾದ ಒಂದು ಚಿತ್ರ ಪ್ರಾರ್ಥನೆ ಸ್ವಾಮಿ ಅರಸು ಉಂಡಿದ್ದಾರೆ ಹಿರಿಯಾಗ್ಲ ಕಾರಡು ದೇವರನ್ನ ಬಲತ ಬಾಗೊಡ್ತು ಧರ್ಮನು ವರಿಪೇರ ಸತ್ತುಡು ಮೆರಪೇರ ಬಾಲ್ಯದ ಪಾಪುಡು ನೂಲಕೈತಾಂಗದ ಮೂಲಕ ಪಯಣ ಬರ್ತದೆ ಬಡಕೈ ಬಾರ್ಪೂರ ಕಡತೆ ತನಿಕೈ ನೀಲೇಶ್ವರ ಗಡಿಮುಟ್ಟ ಗಟ್ಟ ತಡದೆತ್ತದ್ದು ಉಪ್ಪು ನೀರ ಸಮುದ್ರದ ಕರೆ ಮುಟ್ಟ ಪಂಚವರದ ಮಣ್ಣು ತುಳುರಾಜ ತುಳು ಸಿಮೆಡೆ ಸರಟು ತುಂಬುಂಡ ದೇವರು ಉಗೆಳು ತುಂಬುಂಡ ದೈವ ಪಂಪು ಚಿತ್ರ ಮಾಮಲ್ಲ ಧರ್ಮ ಕರ್ಮನು ಶೋಧನೆ ಮನ್ಪರೆ ಗಾತ್ರ ಏಕ್ಲ ಹಿರಿಯಾಗ್ಲ ಕರಡು ತುಳುನಾಡ್ದ ಮದಿಪ್ಪುದ ಮಾಣಿಕ್ಯಾಂದು ಏನಿಗೆ ಪಂಪಾದು ಕೊಡ್ತಾರೆ ಏಕ್ಲಿಗೆ ಏರಿಗ್ಲ ಗೋಚಾರಿಜಿ ಸತ್ಯ ಆಣಿದ ಕರಡು ಸುಲಮಲ್ಟು ಸೂರ್ಯಾರಜರು ಬಳ್ಳವೈಟು ಬೈರಸಿಂಗವಲ್ಲಾಗಲು ನಾಟಿದ ಬೂಡು ನರಿಕಮ್ಮದ ಬೂಡು ಇಳಂತೀಲ ಬೋಡು ಸಮುಗಾದ ಗುತ್ತು ಬಲ್ಲಾಗಲ ಕಾಲುಡು ಲೆತ್ತು ಕೊರಿಯರ ಮಾಣಿ ಬೋಡು ಪಂಡು ಕೊರಿಯರ ದೈವ ಬೋಡು ಒಂದು பெரிய வடக்கரை கந்தியக்கு போது முக்கோಲು ತೀರ್ಥನ ಮೀದು ಮೈಲೇನು ಮಾತಿದ್ದು ಬಡಿದಳಿ ತುತ್ತುನಗ ಅಗಲ ಪಚ್ಚಡ ಸರಂಗಿಡು ಮಾಣಿಕ್ಯದ ಕಲ್ಲಾದ ಬರೆದು ಮೂಡಾಯಿಡ ಬಣ್ಣಗ ದೈವ ಮುಡುತ್ತಿನಾರು ಪಡ್ಡಾಯಿಡ ಬಣ್ಣಗ ದೈವ ಬಟ್ಟುತ್ತಿನಾರು ಗೋಪುರದ ಬಾಕಿಂಡು ಗೋಪುರ ಬಂಡಿ ಮಾಲಿಂಗೇಶ್ವರ ದೇವರ ಅಡಿಯಂಗನುಡು ಒರಿರಾಜ್ಯ ದೈವ ಅಂಗಣತ್ತಾಯದ ಮಣಪಾದು ಯಾವರಾಯಣ ಕರಡು ಪಾಂಗಲಾಯದ ಮಣ್ಣಗೆ ಬತ್ತದು ತಾನೇ ದೇವರು ತಾನೇ ದೈವ ತಾನೇ ಅರಸೂಂದು ಮಣ್ಪಾದು ಏನಿಗೆ ಹಿರಿಯಾಗ್ಲನಿ ಗೆಡ್ಡೆ ಮನ್ಪಾದು ಗ್ರಾಮಸ್ಥರಗಳ ಕೈ ಪತ್ತದು ಏನಿಗೆ ಇವನಡಿ ಜಿಡೆ ಅರತ್ತುದುಂತಾರೆ ಎಂದು ಎಂಗ್ಲಿಗೆ ಬುಗರ್ನ ಬಾಯಿ ಕೇರ್ನತ್ರ ನಿಜತ್ತಂದೆ ಐನು ಪ್ರತ್ಯಕ್ಷತ್ವವಿನ ಕಣ್ಣು ಖಂಡಿತವಾದ ಸತ್ಯ ಕಾಲಾದಿ ಕರಿದು ವರ್ಷಾದಿ ಬಣ್ಣಗ ವರುಷಾದಿ ಕರಿದು ಕಾಲಾದಿ ಬಣ್ಣಗ ಕಾಲತ್ತ ಕಟ್ಟಿಡು ವರ್ಷತ್ತ ಮೆಚ್ಚಿಡು ಗ್ರಾಮಸ್ಥರ ಮಾತ್ರ ಕುಡುಪಡ್ಪಾದು ಸಾವಿರ ಜಾತಿ ಸಾವಿರ ಸಂಬಂಧಿಸಿದ್ದಾಡ ಐನು ಮಾತ್ರ ಬರಿಕೊಂದಾದು ದೈವದೆದುರು ದೈವದ ಭಕ್ತರ ಪನ್ಪು ಚಿತ್ರ ಒಂಜೇ ನಿಲೆಟ್ಟು ಒಂಜೇ ಹಚ್ಚುಡು ಪಾಂಗಲಾಯ್ತ ಗ್ರಾಮಸ್ಥರು ಕೂಡಿಂತ ಸದ್ಭಕ್ತರ ಧರ್ಮದ್ಯಡು ಸತ್ಯದ ಪುರ್ಪಾದು ಅರಳ್ತು ಬರ್ಪುನ ಚಿತ್ರ ಕಲಿಗೆ ಸತ್ಯನೆ ದಾಲ ತಿರಿಯನ್ನಗಳು ಸರ್ವಳ ತೆರೆದು ನಿಗ್ರಹ ಅನುಗ್ರಹ ಶಕ್ತಿನ ಬರೆಯೊಂದು ನಟ್ಟ ನಡುವೆ ಹೋಮಜಾಮಂದ ಕೊಡ್ತುಡು ಎಲ್ಲಾಡಿ ಉಡು ಬಗ್ಗುದು ತಿರುಮಲ ಬಳ್ಳಾತಿನ ದತ್ತು ಬಳತುಂತಾದು ಅಗಲು ಕೊಡ್ನಂಚಿನ ಬಂಗಾರದ ಅಚ್ಚಪಾತ್ರದ ಬೇರು ಒಳ್ಳಿದ ಸಿರಿಗಿಂಡದ ನೀರನ್ನು ಪಡೆದು ಕುಡುಮಕ್ಷೇತ್ರದ ಮಣ್ಣದ ಕೀರ್ತಿನ ಬಾಣೆತ್ತರ ಪಾದು ಕೊಟ್ಟು ಕುಡುಮಕ್ಷೇತ್ರದ ಧರ್ಮಸ್ಥಳದ ಬಲ್ಪಾದು ದೇವರಿಜ್ಜನ ಜಾಗಿಡು ದೇವರ ನಾಟಾದು ಉರಿ ಮಂಜುನಾಥೆಯನ್ನು ಬಲ್ಪಾದಿ ಬರ್ನ ಚಿತ್ರ ಸತ್ಯ ಮಾತ್ರದ ಕಲೆಯಿರಣ ಸತ್ಯನ ಇನಿತದುಂಟು ಮಾಂಗಳಾಯುಧ ಮಡಿಯಂಕಲ ಲೆತ್ತುಕೊಂಡಾಡುತ್ತಿನ ಮೂರ್ತಗಳಿಗೆ ದೇವರ ಲೆಕ್ಕಣಿತ್ತಿನ ಸತ್ಯಗು ಕೇಣ್ಣ ದಿನ ಕರ್ತನ ಕೈಲು ಚಪ್ಪುಣ್ಣ ಬಾಲು ಭಂಡಾರ ಒರ್ಪಾಣೆ ಎಣ್ಣೆ ಬಡಿಯರಿ ಬೀಪಾಣೆ ನೀರು ಕುತ್ತಾಣದಲ್ಯ ಗೋಪಾಣ ಗಗ್ಗಾರ ಬೆಪ್ಪಾಣ ಬೀರ ಪತ್ತಾಣಿ ಚಿತ್ರ ಪಂಚಜಿಟ್ಗೆ ಪತ್ತರ ಸೇರಿದು ಮಂತ್ರನ ಚಿತ್ರ ಪ್ರಾರ್ಥನೆ ಮನುಷ್ಯ ಮಾತ್ರ ಅಂದ್ರೆ ಸ್ವಲ್ಪ ಸಾವಿರ ಬಗೆದ ತಪ್ಪಿಪ್ಪು ಸತ್ಯ ತಪ್ಪುಡು ಮಾತ್ರ ಬಿಡುವತ್ತೊಲ್ಲೆ ಒಪ್ಪ ಕೈಕೊರೊಳ್ಳೆ ವಿಷುತ್ತ ಗಾಳಿ ತಿನ್ನಾಡ ದಟ್ಟವಾರಾಲೆ ಅಮೃತನು ಸುಖತ್ತ ಪಾಲನು ಗ್ರಾಮಸ್ಥರಿಗೆ ನಮ್ಮೊಂದು ಹತ್ರ ಭಕ್ತರಿಗೆ ಮಾತ್ರ ಪಟ್ಟಾದಿಕೊರಲೆ ಆಬಂಧಗಳಿಗೆ ಬೋತಲು ಆಪಿನಗಳಿಗೆ ಬೈದರು ದ್ವೇಟಗಳಿಗೆ ದ್ವೇ ಪ್ರಸ್ಥಾನ ಶುಭಮುಕ್ತ ಸ್ವಾಮಿಯ ಉಂಡಿದ್ದಾರೆ ಆಕಾಶ ಬುಟ್ಲೆ ಭೂಮಿಳವಲ್ಲೆ ಭೂಮಿ ಬುಟ್ಲೆ ಶತಮಾತನಾಲೆ ಶತಮಾತ ತಪ್ಪುನಗ ಈ ರಸ್ಥಾನ ಮಾಡದ ಅಯವರ್ಪಾಲೆ ಈ ರಸ್ಥಾನ ಮಾಡದ ಅಯ ತಪ್ಪುನಗ ಆರಿಂಗಿ ಮಂಚಮ ಕುಕ್ಕಳಿಂದ ಉಚ್ಚಾರಣಾಲೆ ಕುಕ್ಕಳಿಂದ ಉಚ್ಚಾರ ತಪ್ಪುನಗ ಪಾಂಗಳೈದ ರಾಜ್ಯಾಂಗನಡು ಆನಾತ್ತರ ಪೊಣ್ಣಾತಿರಿ ಹೊರಪ್ಪುಣ ಬಾಲೆಡ್ದು ನಡಪ್ಪುಣ ಪ್ರಾಯಸ್ಥರ ಮುಟ್ಟಗು ದತ್ತುಗು ಬಲತ್ತು ಸಾಲು ಕಟ್ಟಿದು ಸ್ವಾಮಿ ಗ್ರಾಮ ದೈವ ಸ್ವಾಮಿ ಅರಸು ಮುಂಡಿತ್ತ ಎಂದು ಭಕ್ತಿ ಮಾಡುವರು ಅಗಲ ಭಕ್ತಿಡಾಲೆ ಅಗಲ ಭಕ್ತಿ ತಪ್ಪುನಗ ಹಿರಿಯಾಗಲ ಬಾರಿಕೆಲ್ಲ ಸತ್ಯ ಹಿರಿಯಾಗಲ ಬಾರಿ ತಪ್ಪುನಗ ದೀಪಾಣ ಸುತ್ತಡು ಏಳಾಣ ಬಲಿಟ್ಟು ಲಪ್ಪಾಣ ವೀರಡು ಒನ್ಪಾಣ ಪಾರಿಡು ಗೋಪಾಣ ಗಕ್ಕಾಡು ಪತ್ತು ಕಾಯ್ದ ಸ್ವಾಮಿಗೂ ಸಿದ್ಧಭೂಮಿಗೂ ಮಾಲಿಂಗೇಶ್ವರ ದೇವರು ಸರಿಗಮನಿಸಲಿ. ಇಡೀ ಪಾಂಗಳೆದ ಗ್ರಾಮಸ್ಥರು ಮತ್ತು ಎಡ್ಡಮನ್ಪಾದದಲ್ಲಿ ಗ್ರಾಮಸ್ಥ ಈ ಕೊರ್ನ ಸೇವೆ ಅತಿ ಸಂತೋಷದ ಸ್ವೀಕಾರ ಮನ್ಪಾದ ಬಲೆ ದೇವರೆಲ್ಲ ಸತ್ಯ. ಫುಲ್ ಆಡಿಯನ್ಸ್ ಕೊಡೋದು ಆಡಿಯನ್ಸ್ ಕೊಡೋದು ಆಡಿಯನ್ಸ್ ಕೊಡೋದು ವೈಡ್ ಕೊಡು ವೈಡ್ ವೈಡ್ ಭಗವತ್ ಭಕ್ತರಲ್ಲಿ ವಿನಂತಿ, ಭೋಜನ ಸ್ವೀಕರಿಸಲು ಬಾಕಿರುವವರಿಗೆ ಅನ್ನ ಸಂತರ್ಪಣೆ ಕಮ್ಮಿ ಆಗ್ತಾ ಇದೆ. ನಾವು ಭೋಜನ ಶಾಲೆಗೆ ತೆರಳಿ ಅನ್ನ ಪ್ರಸಾದವನ್ನು ಸ್ವೀಕರಿಸುವ ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಸೇವಾ ರಸೀದಿಯನ್ನು ಮಾಡಿಸಿದವರಿಗೆ ಇಲ್ಲಿ ಪ್ರಸಾದವನ್ನು ಕೌಂಟರ್ನಲ್ಲಿ ವಿತರಣೆ ಮಾಡ್ತಾ ಇದ್ದೇವೆ. ನಾವು ರಸೀದಿಯನ್ನು ತೋರಿಸಿ ಪ್ರಸಾದವನ್ನು ಪಡ್ಕೊಳ್ಬಹುದು. ಆತ್ಮೀಯ ಭಗವತ್ ಭಕ್ತರೇ, ಅನ್ನಪ್ರಸಾದ ಸ್ವೀಕರಿಸಲು ಬಾಕಿರುವವರು ದಯವಿಟ್ಟು ಭೋಜನ ಸಂಸ್ಥೆಯಲ್ಲಿ ಅನ್ನಪ್ರಸಾದವನ್ನು ಸ್ವೀಕರಿಸಬೇಕು. ಸೇವಾ ರಚನೆಯನ್ನು ಮಾಡಿ ಪ್ರಸಾದ ಸ್ವೀಕರಿಸಲು ಬಾಕಿದ್ದವರಿಗೆ ಕೌಂಟರ್ನಲ್ಲಿ ಪ್ರಸಾದವನ್ನು ವಿತರಣೆ ಮಾಡ್ತಾ ಇದ್ದೇವೆ. 2008ರಲ್ಲಿ ಪ್ರಾರಂಭಗೊಂಡು 15 ವರ್ಷ ಪೂರೈಸುತ್ತಿರುವ ಈ ಸುಸಂದರ್ಭದಲ್ಲಿ ಪ್ರಾರಂಭಿಕ ಹಂತದಲ್ಲಿ ಕೇವಲ ಅರ್ಧ ಸೆಂಟ್ ಸ್ಥಳ ಇರುವಂತಹ ಈ ದೈವಸ್ಥಾನ ಇಂದು 47 ಸೆಂಟ್ ಸ್ಥಳವನ್ನು ಹೊಂದಿರುತ್ತದೆ. ಇದೆಲ್ಲ ತಮ್ಮೆಲ್ಲರ ಸಹಕಾರದಿಂದ ಸಾಧ್ಯವಾಗಿದೆ. ಈಗಾಗಲೇ ಅನ್ನಪ್ರಸಾದ ನೀಡುತ್ತಿರುವ ಸ್ಥಳವನ್ನು ಖರೀದಿಸಲು ರೂಪಾಯಿ 50 ಲಕ್ಷ ವೆಚ್ಚದ ಒಂದು ಯೋಜನೆಯನ್ನು ಹಾಕಿಕೊಂಡಿದ್ದು, ಈ ಬಗ್ಗೆ 15 ಲಕ್ಷ ರೂಪಾಯಿಯನ್ನ ಈಗಾಗಲೇ ಪಾವತಿಸಲಾಗಿದೆ. ಇನ್ನೂ 35 ಲಕ್ಷ ರೂಪಾಯಿ ಪಾವತಿಸಲಿಕ್ಕೆ ಬಾಕಿ ಇದೆ. ನಮ್ಮ ಈ ಯೋಜನೆಗೆ ತಾವು ಕೈಗೂಡಿಸಬೇಕಂತೇಳಿ ನಮ್ಮಲ್ಲಿ ಕಳಕಳಿಯಿಂದ ವಿನಂತಿಸ್ತಾ ಇದ್ದೇವೆ. ಈಗಾಗಲೇ ಹಲವಾರು ಮಂದಿ ಈ ಸ್ಥಿರಾಸ್ತಿ ಖರೀದಿಗೆ ನಮ್ಮ ಸಹಾಯವನ್ನು ಮಾಡಿದ್ದಾರೆ. ಬಂದಿರುವಂತಹ ಭಕ್ತಾದಿಗಳಲ್ಲಿ ಮತ್ತೊಮ್ಮೆ ವಿನಮ್ರವಾಗಿ ವಿನಂತಿಸ್ತಾ ಇದ್ದೇನೆ, ತಾವು ಕೂಡ ನಮ್ಮ ಈ ಸ್ಥಿರಾಸ್ತಿ ಖರೀದಿಗೆ ತಾವು ಕೈಜೋಡಿಸಬೇಕಾಗಿ ನಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಇಂದಿನ ನಮ್ಮೆಲ್ಲ ಕಾರ್ಯಕ್ರಮಗಳು ಸಿಸಿಟಿವಿ ಕಣ್ಗಾವಲಿನಲ್ಲಿ ಜರುಗ್ತಾ ಇದೆ. ಇದನ್ನ ಆರ್ಕಿಟೆಕ್ಟ್ ಮತ್ತು ವಿ ಟೆಕ್ ಎಲೆಕ್ಟ್ರಾನಿಕ್ಸ್ ಕಾವೇರಿಕಟ್ಟೆಯವರು ನಮಗೆ ಉಚಿತವಾಗಿ ಒದಗಿಸಿಕೊಟ್ಟಿದ್ದಾರೆ. ಇವರಿಗೆ ನಮ್ಮ ಸಮಿತಿ ಪರವಾಗಿ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ನಾವೆಲ್ಲ ಕಾರ್ಯಕ್ರಮವು ನಮ್ಮ ಪುಟ್ಟ ಲೈವ್ ಚಾನೆಲ್ ಮತ್ತು ಸುದ್ದಿ ಯೂಟ್ಯೂಬ್ ಚಾನೆಲ್ ಇದರಲ್ಲಿ ಪ್ರಸಾರಗೊಳ್ಳುತ್ತಿದೆ. ತಾವು ಈ ಚಾನೆಲ್ನ ನೋಡಬಹುದು. ಮುಂದೆ ಹಲವಾರು ಬಾರಿ ಈ ಲೈವ್ ಚಾನೆಲ್ ತಮ್ಮ ತಮ್ಮ ಟಿವಿಯಲ್ಲಿ ನಮ್ಮ ಪುಟ್ಟ ಚಾನೆಲ್ನ ಓಪನ್ ಮಾಡಿದ ಕೂಡಲೇ ನಮಗೆ ಈ ಕಾರ್ಯಕ್ರಮವನ್ನು ಗಮನಿಸಬಹುದು. ನಮ್ಮ ದೇವಸ್ಥಾನದ ಡಾಕ್ಯುಮೆಂಟರಿ ಚಿತ್ರೀಕರಣವನ್ನು ಕಾರ್ಮಿಕ ಡಾಕ್ಯುಮೆಂಟರಿ ತಂಡವು ಚಿತ್ರೀಕರಿಸಿ ನಡೆಸಿದ್ದು, ಇದು ಬಹಳಷ್ಟು ಬೇಗ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನೆಲ್ನಲ್ಲಿ ಲಭ್ಯಗೊಳ್ಳಲಿದ್ದು, ತಾವು ಕಾರ್ಮಿಕ ಡಾಕ್ಯುಮೆಂಟರಿ ಯೂಟ್ಯೂಬ್ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡಿಕೊಂಡಲ್ಲಿ ತಮಗೆ ಈ ಕಾರ್ಯಕ್ರಮವನ್ನು ಅಲ್ಲಿ ನೋಡಬಹುದು. ಕಳೆದ 6 ವರ್ಷಗಳಿಂದ ನಮ್ಮ ನೇಮೋತ್ಸವದ ಅಂಗವಾಗಿ ಜರುಗುವಂತಹ ಅನ್ನ ಸಂತರ್ಪಣೆಯ ಬಾಕ್ಸು ಅಕ್ಕಿಯ ವ್ಯವಸ್ಥೆಯನ್ನ ಶ್ರೀ ವೆಂಕಟರಮಣ ನಾಯಕ್ ಇದ್ದಾಗೆ ವರರಾಜ್ ಬಜಾರ್ ಎಪಿಎಂಸಿ ರೋಡ್ ಪುತ್ತೂರು ಒದಗಿಸಿದ್ದಾರೆ. ಇವರಿಗೆ ಸಮಿತಿ ಪರವಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇಂದು ಪೂರ್ವಾಹ್ನ ದೇವಸ್ಥಾನದ ಪ್ರತಿಷ್ಠಾ ಮಹೋತ್ಸವದ ಅಂಗವಾಗಿ ಕೆಮ್ಮಿಂಜೆ ಬ್ರಹ್ಮಶ್ರೀ ಶ್ರೀ ಲಕ್ಷ್ಮೀ ತಂತ್ರಿಯವರ ನೇತೃತ್ವದಲ್ಲಿ ಶ್ರೀ ಮಹಾಗಣಪತಿ ಹೋಮ, ಕಲಶ ಪೂಜೆ, ನಾಗತಂಬಿನ, ಪಂಚಾಮೃತ ಅಭಿಷೇಕ, ಶ್ರೀದೇವರ ಕಲಶದ ಸೇವೆ, ಸಾಮೂಹಿಕ ಅಷ್ಟೇಶ್ವರಿ ಮತ್ತು ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ಸಾಕಾರಗೊಂಡು ಸಂಪನ್ನಗೊಂಡಿರುತ್ತದೆ. ಹಾಗೆ ಸಂಜೆ 6 ಗಂಟೆಯ ನಂತರ ಶ್ರೀ ಮುಕ್ಕತ್ತಾಯ ದೇವರ ನೇಮೋತ್ಸವವು ಪ್ರಾರಂಭಗೊಂಡಿರುತ್ತದೆ. ಭಗವತ್ ಭಕ್ತರಾದ ತಾವೆಲ್ಲರೂ ಇನ್ನು ಮುಂದಿನ ಕಾರ್ಯಕ್ರಮ ಕೂಡ ನಮ್ಮೊಡನೆ ಇದ್ದು ತನುಮಾನ ಧನಗಳಿಂದ ಸಹಕರಿಸಿ ಶ್ರೀ ದೈವದೇವರ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ತಮ್ಮಲ್ಲಿ ಅಪೇಕ್ಷಿಸಿದ್ದೇವೆ. ವನಸ್ ಮಲ್ಪೆರ ಬಾಕಿ ತನಕು ಭೋಜನ ಶಾಲೆ ಬಂದು ವನಸ್ ಮಲ್ಪರು ಅಂಚನೆ ಸೇವಾ ರಶೀದಿ ಮತ್ತು ಪ್ರಸಾದ ವಿತರಣೆ ಬಾಕಿ ತನಕ ಒಬ್ಬ ಕೌಂಟರ್ ಪ್ರಸಾದ ವಿತರಣೆ ಮಾಡ್ತದಲ್ಲ. ಚಲೋ. ಹಲವಾರು ಕುರುಕು ಕೆಲವಾರು ಕಟ್ಟಿಸುತ್ತಾನ ನಮ್ಮ ಪುತ್ತೂರು ಎಲ್ಲಾಡುಗಳು ಬಂಗಾರಗಳು ಮಾತ್ರ ಕಟ್ಟು ನಂಬೆರ್ನಗಳು ಮಾತ್ರ ಹುಟ್ಟು ಕಟ್ಟು ಕಾಲಾದಿ ಕರಿದು ವರ್ಷಾದಿ ಬಣ್ಣಗ ವರ್ಷಾದಿ ಕರಿದು ಕಾಲಾದಿ ಬಣ್ಣಗ ವರ್ಷಡು ಪದ ತಿಂಗಳು ಏನು ತಪ್ಪಿತು ಪಪ್ಪಡಿಸ್ಪುಣ ವರ್ಷಡು ಒಂದು ದಿನ ಭಾಷೆ ಪ್ರಪಂಚಗಳೆತ್ತು ಎಂತ ಲೆಕ್ಕ ಅಪ್ಪವಿಧಿ ಮಗನ ತಪ್ಪವಡು ಅಲ್ಲಿಗೆ ಎಣ್ಣೆ ಕೊಡ್ಪವಡು ನೀರು ಮೀಪವಡು ಮಹಿಳೆಗೆ ಮಾತು ಮಡಿದಲ್ಲೆಂಟು ಕುತ್ತುನಗ ಅಂಗಾಲಂಕಾರ ಕೂಟುಕೊಂಡು ಬಂಗಾರ ಸಿಂಗಾರ ಮುಟ್ಟುನಗ ಗಜಪುಷ್ಪದ ಮಾರಡಿ ಪಾತು ಪಾಂಗಲಾಯದ ಮರಡು ಅರಸು ಮುಂಡಿತ್ತಾಯಿ ಈ ಮರಡು ನರ್ತನ ದಸರ ಸೇವೆ ಕೈಕೊಂಡು ಎಂಕಲ ಗ್ರಾಮ ದೈವ ಎಂಕಲ ರಾಜ್ಯ ದೈವ ಕೊಲ್ಕುಡು ಪಾಟ್ನಗ ಎಂಕಲ ಮಾತ್ರ ಕೂಡ ಯಾವೊಂದು ರಾಜ್ಯ ದೇಶಾವಡು ಮಾಗಣೆ ಮನಿಕೊಡು ಬರಿಕೆ ಸರಿಕಾದು ನಮ್ಮೊಂದು ಬತ್ತಿನ ಗ್ರಾಮಸ್ಥರು ಆನಾತರದ ಬತ್ತಿನ ಪೊಣ್ಣಾಸಿನ ಮುಟ್ಟು ಪರಪ್ಪುನ ಬಾಲೆಟ್ಟು ನಡಪ್ಪುನ ಪ್ರಾಯಸ್ತ್ರ ಮುಟ್ಟುಗು ದತ್ತುಗಳ ತುಂತೊಣ್ಣಗ ಮಾಮಲ್ಲ ಒಂಜಿ ಕೆದುತ್ತು ಸಾವಿರದ ಪುಷ್ಪಾದ ಅರಸ್ತು ಬರಪ್ಲೆಕ್ಕ ನರಮಾನಿನ ಧರ್ಮದ ಸಬಿಟ್ಟು ಏಪಲ ಬಾಡಂದ ಪುಟ್ಟಿ ಅರಸ್ತು ಬರಪ್ಪಿನ ಗಡಿಗೆ ಸತ್ಯನೆ ಕಾಲಾದಿಕೊಂಡು ವರ್ಷಾದಿ ಬಣ್ಣಗ ವರ್ಷಾದಿಕೊಂಡು ಕಾಲಾದಿ ಬಣ್ಣಗ ಕಾಲಸ್ಥ ಕಟ್ಟಿ ವರ್ಷಸ್ಥ ಮಿಚ್ಚಿದು ಗ್ರಾಮಸ್ಥರು ಮಾತ್ರ ಬೇರೆ ಮನ್ಪಾದು ಯಜ್ಞ ತಾನೇ ದೇವರೇ ತಾನೇ ದೈವ ತಾನೇ ಆಡುತ್ತದೆ ಮನ್ಪಾದು ಗ್ರಾಮ ದೈವಗಳು ರಾಜ್ಯವಾಗಣಿಸಿದು ಸಿರಿಸಿಂಗಾರದ ದೇವೇಗೌಡರು ಸತ್ಯನಪುರನು ಎಂಕಲಕೊಡು ಎಂಕಲಪುರನು ಸತ್ಯವಂತುವಡು ಚಿತ್ರ ಏಕಾಭಾವದ ಭಕ್ತಿ ಒಂದು ದೇವರನ್ನ ಸೇವೆಗೆ ಸೂರ್ಯೋಸ್ತದ ಪಟ್ಟು ಉತ್ತಮದ ಕೈಗೆ ನಾಡ ದೈವನ ಸೇವೆಗೆ ಅಸ್ತಮದ ಪಟ್ಟು ಉತ್ತಮದ ಕೈಗೆ ಎಂದು ಭಾವಿಸಿಕೊಂಡು ಏಕ ಅಂಚಿಂಚು ಪುಟ್ಟ ಬೆಲೆ ಮುಂದೆ ಅಂದುನ್ನಾಡಲ ಮೂಡೇ ಪಟ್ಟೆ ಗುಡಿಪಾಡ್ಪಾದು ಕೊಡಿನಾಡ್ ತರುವರ ಈರನ ಮದಿಮಾಯನ ತುರುಪುಡು ಉಂಡು ಮತ್ತು ನರಮಾನ್ಯకు ಬಾಲ್ಯ ಯೌವನ ಮಕ್ಕೂದಿತ್ತಲೆಕ್ಕ ಉರುವಾಡು ಗಂಗಾರದಿಚ್ಚಿ ಇರುವಾಡು ಅಗ್ಗಿದಿಚ್ಚಿ ಉತ್ತಾರ ಮುಂದಿನ ಅಧ್ಯಾಯ ಪ್ರಕಾರವಾದ ಅನಿಕೂಟರು ಐತ ದಿರಿಕೂಟರು ಸಿಂಗಾರ ರುಂಡಾದ ವಿತ್ತುಂದಿ ರುಂಡ ಏತು ಪದ್ನಾಲ್ಕಲೆ ಪರಿಪೂರ್ಣಾದು ಈ ವಕ್ರಣೆಚ್ಚುತ್ತಿನ ಪೊಟ್ಟು ಈ ಪೊಟ್ಟುಡು ವಿಷಗಳಿಗಿನ ಅಮೃತಲೆ ಗೋಚಾರಿಸಿ ಸತ್ಯ ವಿಷಗಳಿಗಿತ್ತಿನ ರಜವಾರಾಲೆ ಅಮೃತಲು ಬದಗಾದು ಕೊರಲೆ ಸುಖತ್ತ ಪಾಲನೆ ಇಡೀ ಗ್ರಾಮಸ್ಥರಿಗೆ ಮಾತ್ರ ಹತ್ತಾದು ಕೊರಲೆ ಈ ನಿಕೋಡದ ಕಟ್ಟತ್ತು ಇನಿಕೋಡದ ಮನಿಪತ್ತು ಅನಾದಿಕಾಲದ ಕಟ್ಟು ಸುಳ್ಳಮೆಟ್ಟು ಸೂರ್ಯಾಗದರು ಕೊಲ್ಲಮೆಟ್ಟು ಭೈರಸಿಂಗವಲ್ಲಾಗಲು ನಾಟಿದ ಬೂಡು ಗರಿಗಂಬದ ಬೂಡು ಇರಂತಿಲ ಬೂಡು ಸಮುಗಾದ ಗುತ್ತು ಒಣಾಲ ಗುತ್ತು ಪಾರ್ತಿಲ ಬೂಡು ಗುಂಡಾಲತ್ತಿನ ವಾರಿಮತ್ತೊಲ್ಲೆ ಮಿತ್ತ ಕಲ್ಲೆಗ ಇತ್ತ ಕಲ್ಲೆಗ ಸಭೆ ಕಲ್ಲೆಗ ಸಭೆಕ್ಕೂರು ಬೆರ್ಕಡ ಭೂತ ನಾರಿಯುತ್ತಿನ ವಾರಿಮತ್ತೊಲ್ಲೆ ಆ ಒಂದಗಳಿಗೆ ಹೋಗ್ತದು ಆಪಿನಗಳಿಗೆ ಬೈತದು ಇಂದುವೇಟ್ಟಗಳಿಗೆ ಇಂದುವೇ ಪ್ರಸ್ಥಾನ ಶುಭಮುಟ್ಟ ಸ್ವಾಮಿ ಧರ್ಮ ಮುಂದಿದ್ದಾರೆ ಆಕಾಶ ಬುಟ್ಲೆ ಹೂವಿಡಾವಲ್ಲೆ ಹೂವಿ ಬುಟ್ಲೆ ಶರವಾತಡಾಲೆ ಶರವಾತದ ಪುನಗ ಈ ರಸ್ಥಾನವನದ ಆಯವರ್ಪಾಲೆ ಈ ರಸ್ಥಾನವನದ ಆಯತ್ತಪ್ಪನಗ ಮಾನ್ಯವಂತವ ಸುಕ್ಕನಂದ ಉಚ್ಚರಡಾಲೆ ತೂಕನಂದ ಉಜ್ಜಾಲ ತಪ್ಪುನಗ ಪಾಂಗಳಾಯ್ದ ರಾಜ್ಯಾಂಗನಡು ಆಣಾತ್ತರ ಕೊಂಡಾತಿರಿ ಸರಕು ತಡಲೊಪ್ಪಿದು ಕೈக்கு ಕೈ ಜೋಡಿದು ಸಾಲು ಕಟ್ಟಿದು ಸ್ವಾಮಿ ಗ್ರಾಮದೈವ ಸ್ವಾಮಿ ಅರಸು ಮುಂದಿತ್ತದ ಭಕ್ತಿ ಮನುವೆ ಅಗಲ ಭಕ್ತಿಡಾಲೆ ಅಗಲ ಭಕ್ತಿ ತಪ್ಪುನಗ ಹಿರಿಯಾಗಲ ಬಾರಿಕೆಲ್ಲ ಸತ್ಯ ಹಿರಿಯಾಗಲ ಬಾರಿ ತಪ್ಪುನಗ ದೀಪಾಯಣ ಸುಚ್ಚಡು ಏರಾಯಣ ಬರಿಟ್ಟು ಲೆಪ್ಪಾಯಣ ವೀರಡು ಮಣ್ಪಾಯಣ ಪಾರಿಡು கோப்பாயண கக்காடு எத்துள்ளக்க அக்கவலி கட்டித்த மக்களை வித்து அட்டகுவனி நீத்தகுமுடி ருண்டாத வித்து இருள் வாங்க. ಗ್ರಾಮಸ್ಥರೇ ಮುಖ್ಯಸ್ಥರೇ ಉನ್ನತಿಯ ವಾಣಿ ನೀರು ಎಡೆ ತಪ್ಪು ಇದರ ಮತ್ತಿದ ಪ್ರದೇಶವು ಮುಖ್ಯ ಪ್ರಯತ್ನ ಎಡೆಗೂ ಕೂಡ ನೀರು ಎಡೆ ತಪ್ಪ ಅವರ Thank you. Thank ಅಧಿಕಾರ ಹೊಂದುವ ಉರಿಮುಂಡಿಚ್ಚಾನ ಧರ್ಮವತ್ತೊಲ್ಲೆ ಅಷ್ಟಕುಲ ನಾಗದೇವರು ಉಚ್ಚರಿಪಾಡುವರೆ ಈಶ್ವರಷ್ಟು ಆಂಗಲಾಯದ ಮಂದಿರದೆತ್ತುಕೊಂಡಾನಕ್ಕೆ ಸ್ವಾಮಿಯಪ್ಪ ಧರ್ಮದೇವತೆ ಸ್ವಾಮಿ ಪರಮಾತ್ಮವನ್ಯಲ್ಲೇ ಆಕಾಶ ಮುದ್ದೆ ಭೂಮಿಡವಲ್ಲೇ ಭೂಮಿ ಮುದ್ದೆ ಬಲವಾಸನಾಲೆ ಬಲವಾಸನಪ್ಪನ ವಿಗ್ರಸ್ಥಾನಮಂಡಲ ಅಯರಪ್ಪಾಲೆ ವಿಗ್ರಸ್ಥಾನಮಂಡಲ ಅಯಸಪ್ಪದ ಮಾಂಗಲಯದ ರಾಷ್ಟ್ರಾಂಗಗಳು ಆನಾಥದ ಪುಣ್ಯಾತಿರಿ ಭಕ್ತಿದು ಮನಸ್ಸು ಮುಂಚಿದು ಕಾಲು ಕಟ್ಟಿದು ಸ್ವಾಮಿ ಪರಮಾತ್ಮವನ್ಯಲ್ಲೇ ಸ್ವಾಮಿಯಪ್ಪ ಧರ್ಮದೇವತೆಯನ್ನು ಭಕ್ತಿ ಮಾಡಿದರೆ ಅಂತ ಭಕ್ತಿದಾರೆ ಅಂತ ಭಕ್ತಿದ ಪುನಗ ಈರಾಗ ಬಾರಿಕೆಯ ಸತ್ಯ ಈರಾಗ ಬಾರಿಕ ಪುನಗ ದೀಪಾಯನ ಚಿತ್ತರೆ ಏಳಾಯಣ ಬಲಿಷ್ಠ ಎಪ್ಪಾಯಣ ವೀರರು ಅಲ್ಪಾಯಣ ಪಾಯನು ಗೋಪಾಯಣ ಗದ್ದಾಯನು ವಸ್ತು ಕೈತ ಹೋದೇಶು ಪಾಂಗಲದಲ್ಲಿ ಕಲಿತು. ಗ್ರಾಮದೇವರ ನಿರುಪುಡು ಗ್ರಾಮದೇವರ ನಟೆಕ್ಷರು ನಾಗದೇವರ ನಿರುಪುಡು ಮಠದ ವರದೇವರಾಜ್ಯ ಬಳಿದ ನಮೂರ್ತಗಳಿಗೆ ಬಡೀರಿ ಬರ್ತನವ ಬಡೀರಿ ಬರ್ತನವ ಬಡೀರಿ ಬರ್ತನವ. ಇನ್ನಬಲ ಬರ್ತವೆ ಇನ್ನಬಲ ಬರ್ತವೆ ಇನ್ನಬಲ ಬರ್ತವೆ ಕೂಡಿ ರಾಜ್ಯ ಮಗನ ಸಂಸಾರ ಇವರೆಲ್ಲ ದೇವರಾಜ್ಯ ಅಮೂರ್ತ ಬರ್ತವೆ. ಪೈಯೋಳಿಗೆ ನಡುಗುತ್ತೂರು ಏಲ್ನಾಡು ಶಿವಸ್ಥಾನಡು ವೈಭವದ ಪೀಠೋಡು ಮೇರೆ ಭಕ್ತನ ಚಿತ್ರ ಪುತ್ತೂರ್ದ ಮತ್ತು ಮಾಲಿಂಗೇಶ್ವರ ದೇವರ ಚಿತ್ತೂರು ತೆರವಾಡು ಮತ್ತೊಂದು ದೇವರನ ಬಲತ ಭಾಗದ ನಾಡಿಡು ಲೆತ್ತ ಪಾತ್ರನ ದೈವಾಂದ ಪಂಪಾದಿಕೊರನ ಚಿತ್ರ ಮಿತ್ತ ಬಲ್ನಾಡು ಸಿತ್ತ ಬಲ್ನಾಡು ಬಲ್ನಾಡು ಎರಡು ಏಲೇಲಕ್ಕ ಪದ್ನಾಲ್ಕು ನಿಂತಿನ ಸತ್ಯ ಅಪ್ಪೆ ಉಳ್ಳಾಲ್ತಿ ಒರಿದಂಡನೇಕ ದೈವ ಅಗಲ ಚಿತ್ತೂರು ಗೋಚಾರ ಪಿಲೆಕ ನಮ್ಮ ಮಾಗನೆಗೂ ನಮ್ಮ ಗ್ರಾಮಕ್ಕೂ ಸಂಬಂಧಪಟ್ಟದ ಮೆರಂದು ವೈದ್ಯನ ಚಿತ್ರ ಸರ್ವ ದೈವ ದೇವರಿಗೆ ಕಾಲುಗಳಿಗೆ ಮಟ್ಟಿಗೆ ಬುಟ್ಟಿ ಪಾಡೊಂದು ಪಾಂಗಲಾಯದ ಮಣ್ಣಿಗೆ ಜತ್ತ ಬನ್ನಗ ಮಣ್ಣಿನೇ ತನ್ನ ನಡುಡಿತ್ತು ತುಂಬೊಂದು ವೈದ್ಯನ ಚಿತ್ರ ಅಷ್ಟಕುಲ ನಾಗದೇವರು ನಾಗದೇವರ ಬಲತ ಭಾಗಡು ಮೆರೊಂದು ವೈದ್ಯನ ಚಿತ್ರ ಭೂಮಿ ತೂಕಣ ಕನ್ಯಾವರಕ್ಷೇಷನ ಚಿತ್ತೇರಿಪಾದೆ ಗ್ರಾಮನು ಅಡೆತ ಕಟ್ಟದ ಗ್ರಾಮ ದೈವ ರಾಜ್ಯನು ಅಡೆತ ಕಟ್ಟದ ರಾಜ್ಯ ದೈವ ಅಂತ ಪಂಪಾದಿಗೊಂಡ ಚಿತ್ರ ಹಿರಿಯ ಕ್ರಿಯಾಗಳ ಕಾರಣ ಪಾನೆ ಬರ್ತದ ಚಿತ್ರ ಧರ್ಮ ಅರಸು ಅರಸು ಮುಂಡಿತ್ತನ ಧರ್ಮನು ಪತ್ತೊಂದು ಮಣ್ಣಿಡು ನಂಗಲಾದ ಪೋಯಿನ ಚಿತ್ರ ಒಂಜಿ ಪೂರಿ ಹಿರಿಯಗಳ ಅಂತುಗೊಂತು ದುಮ್ಮುರಿ ಒಂದು ಪಾಂಗಲಾಯ್ದ ಪರಮ ಪವಿತ್ರವಾಯನ ಮಣ್ಣಿಡು ನಮ್ಮೊಂದು ಭಕ್ತನ ಗ್ರಾಮಸ್ಥರು ಆಣಾತರದ ಭಕ್ತನ ಪೊನ್ನಾಸಿನ ಮುಟ್ಟುಗು ದಸ್ತುಗ ಬಳಸುತ್ತುಂಟು ಕಲ್ಲುಟ್ಟಿ ಪಂಜಲಿಗೆ ಗ್ರಾಮಸ್ಥರ ಪರವಾದ ಮಾಮಲ್ಲ ಒಂಜಿ ಭಕ್ತಿದ ಪ್ರಾರ್ಥನೆ ಮಂತನ್ನು ಸಜ್ಜಲ ಸ್ವಾಮಿನ ಚಿತ್ತ ಮಣ್ಣದ ಭೋಗ ಹಿರಿಯಾಗ್ಲ ಧರ್ಮ ಮಾಯತ ಕಟಕ್ಷ ಸಂಸಾರದಗಳ ಭಕ್ತಿ ಗ್ರಾಮಸ್ಥರನ ಭಕ್ತಿ ಇರ್ದು ಅನಾದಿ ಕಾಲದ ಒಂಜಿ ಕಟ್ಟು ಪೂರಕಾಲದ ಒಂಜಿ ಪದ್ಧತಿ ಧರ್ಮಸ್ಥನ ಮಣ್ಣು ಪುಣ್ಯಸ್ಥನ ಸ್ಥಳ ಯೋಗ್ಯಸ್ಥನ ಗ್ರಾಮಸ್ಥರಿಗೆ ಭಾಗ್ಯಸ್ಥನ ದೈವಾದಿ ಏನಿಗೆ ಮಣ್ಣು ಬೆರೊಂದು ಬೈದರೆ ಏಗ್ಲಿಗೆ ಏರೆಗಳ ಗೋಚಾರಿಸಿ ಸತ್ಯ ಕಾಲಾದಿ ಕರಿದು ವರ್ಷಾದಿ ಬಣ್ಣಗ ವರುಷಾದಿ ಕರಿದು ಕಾಲಾದಿ ಬಣ್ಣಗ ದೇವರಿಗೆ ಕೊಡಿಯೇರ್ದು ಜಾತ್ರೆ ನಾಗಗೆ ನಾಗಮಂಡಲ ಬ್ರಹ್ಮಗ ಬ್ರಹ್ಮಮಂಡಲ ಸಿರಿಕುಲೆಗೆ ಒರಿಕುಮಾರಗ ದಲ್ಯನ್ನಾಂಡ ಎಂಕಲ ಹಿರಿಯಾಗಲ ಮದಿಪುದ ಮಾಣಿಕ್ಯಲೆಗೆ ಬಲೊಲಿಯರ್ಸಾದು ಬಲಿದೀಪಾದು ಕಾರ್ಯಗಗ್ಗಾರ ಕೊಪ್ಪಾದು ಕಟ್ಟು ಪ್ರಕಾರವಾದ ನರ್ತನ ದರ್ಶನ ಸೇವೆ ನಿಯಮ ಪ್ರಕಾರವಾದ ನೇಮೋತ್ಸವಾದ ಎಂಕಲ ಪೂರ್ವಾಚರಣಗಳು ಮಂತೊಂಬ ಹುಟ್ಟು ಕಟ್ಟು ನೇಮಾದ ನಿಯಮ ತುಳುನಾಡದ ಧರ್ಮ ಇತ್ತಂಡ ಅವು ಪಾಂಗಲಾಯ್ದ ಮನ್ನಿಡು ಉರಿದು ಬರಬಲ್ಲಿ ಅವು ಎಂಕಲ ಕೈಟು ಕರಿದು ಬರಲು ಪಂಪು ಚಿತ್ರ ಏಕಾಭಾವದ ಭಕ್ತಿ ನಿಧಿ ಒಂದು ಪತ್ತಪ್ಪೆ ಜೋಕುಲಲ್ಲ ಒಂಜಾಪ್ಪೆ ಜೋಕುಲೆಕ ಪಾಂಗಲಾಯದ ಮನ್ನಿಡು ಕೂಡ್ದು ವಿರ್ಪಂಚಿನ ಪೊರ್ಲುನು ಇಂಕಲ ನಮ್ಮೊಂದು ವೈದ್ಯನ ಚಿತ್ರ ಕಲ್ಲುಟ್ಟಿ ಪಂಜಿಲು ತೂಡು ಕಲ್ಲುಟ್ಟಿ ಪಂಜಿನ ಪೊರ್ಲುನು ಎಂಕ್ಲೆಗೆ ತೂಡು ಪಂಪುಂಚಿತ್ರ ಏಕಾಭಾವದ ಭಕ್ತಿ ನಿಧಿ ಒಂದು ಕಾಡು ಕತ್ತಲೆ ಊರುಗಲ್ಪಾಪುಂಚಿನ ಪೊರ್ತು ಉರಿಪೋದು ಸಿರಿವರ್ಪಂಚಿನ ಪೊರ್ತು ಎಂಕ್ಲ ಸೀಮೆಡು ಮಾಲಿಂಗೇಶ್ವರ ದೇವರ ಗುಂಡದ ಬಾಕಿಂಡು ಭೂತ ಪೂಜೆ ನಡೆದವರ್ಪಣ ಪೊರ್ತುಡು ನಿಗೇನು ಬಲ್ಪುಡು ಪಾಟ್ನಗಳಿಗೆ ಸತ್ಯನ ಗುರುವಾರಡು ಗಗ್ಗಾರದಿಚ್ಚಿ ಇರುವಾರು ಅಗ್ಗಿನೆಚ್ಚಿ ಮುತ್ತಾರ ಮೊಜಿನ ಅಧ್ಯಾಯ ಪ್ರಕಾರವಾದ ಅಣಿಕುಟುಡು ಐತಾ ಸಿರಿಕುಟುಡು ಸಿಂಗಾರಾದ ರುಂಡಾದ ಬಿತ್ತುಂದು ರುಂಡನೆಟ್ಟು ನಿಗಲು ಬರ್ಪಿನಿ ಚಿತ್ರ ಕೊಟ್ಟು ಈ ಪೊರ್ತುಡು ವಿಷಗಳಿಗಿನ ಅಮೃತನ ಗೋಚಾರಿಸಿ ಸತ್ಯ ವಿಷಗಳಿಗಿತ್ತಿನ ದಟ್ಟಬಾರಾಲೆ ಅಮೃತನು ಒದಗಾದುಕೊಳ್ಳೆ ಸ್ವಾಮಿ ಪರಮಾತ್ಮ ಪಂಜುರ್ಲೆ ಪರಮಾತ್ಮನ ಪಂಜುರ್ಲೆ ಪಂಜುರ್ಲೆ ಪರಮಾತ್ಮೆ ಜನಕುಲ ಬಾಯ್ಡು ಪುಗರ್ತನ ಪಾತಳು ಕೆಂಪ ಒಂದು ಒಟ್ಟು ಮುಟ್ಟು ಉದರು ಎಲ್ಲೆಲ್ಲೂ ಬದಲಿ ಗ್ರಾಮ ಗ್ರಾಮ ಸಾಲಂಬಿತ್ತಿದ್ದ ಸತ್ಯ ಮಹಾತ್ಮನ ತಲೆಯಿಲ್ಲ ಸ್ವಾಮಿಯತ್ತ ಧರ್ಮದೇವತೆ ಕೊರ್ಲುಗು ಹೊಸಮೂತ ಮರ್ಲಗ ಮೈಯೊತ್ತಿ ವಿಶ್ವಗು ಇಷ್ಟದೇವತೆ ಸೂಟುಗು ಸುಚ್ಚೆತ್ತರಿ ಕಪ್ಪಟಗು ಕಲ್ಲುಟ್ಟಿ ಬಂದು ಪುರಾಪಣ ಬಳಿಯೊಂದು ಬಡ್ಡಾಯಿ ಸಮಾಜ ಮೇಲೆ ಸಾಲರು ಸಾರಾನ ಸಾರ್ವಪಣ್ಣ ಕೂಡುಪಡಪಾಡು ಒಂದು ಕೊಟ್ಟುದು 5,000 ಜಾಸ್ತಿ ಅಗಲಗೆಟ್ಟುಕೊಂಡು ದೈವತ್ತಾನು ಈ ಮಣ್ಣು ಎತ್ತುಕೊಂಡ ಗಡಿಗಳು ವಿಷಗಳಿಗೆತ್ತನ ಕಳೆಬರ್ತದೆ ಅಮೃತನು ಒದಗಾದಿಕೊಳ್ಳೆ ಆವರಣಗಳಿಗೆ ಪೊರ್ತುದು ಆರ್ಪಿಣಿಗಳಿಗೆ ವೈದ್ಯರು ಇದುವೇ ಇದುವೇ ಪ್ರಸ್ಥಾನ ಶುಭಮುತ್ತ ಸ್ವಾಮಿಯಪ್ಪ ಧರ್ಮದೇವತೆ ಸ್ವಾಮಿ ಪರಮಾತ್ಮ ಬಂದಿರಲಿ ಆಕಾಶ ಬುಡ್ಲೆ ಭೂಮಿಡಾವಲ್ಲೆ ಭೂಮಿ ಬುಡ್ಲೆ ಸದವಾತ್ಕರಾಲೆ ಸದವಾತ ತಪ್ಪನಗ ವಿಗ್ರಸ್ಥಾನ ಮಾಡದ ಅಯವರ್ತಾಲೆ ವಿಗ್ರಸ್ಥಾನ ಮಾಡದ ಅಯ ತಪ್ಪನಗ ವಾರಂಗಿ ಮಂತನ ಸುಕ್ಕನಂದ ಉಚ್ಚಾರಗಾಲೆ ಸುಕ್ಕನಂದ ಉಚ್ಚಾರ ತಪ್ಪನಗ ಅಂಗಲೈದ ರಾಜಕಾರಣಗಳು ಆಣಾತರ ಪನ್ನಾಸಿರಿ ಎಡತ್ತಿದು ಬಲತ್ತು ಕುಂತಿದು ಸಾಲು ಕಟ್ಟಿದು ಸ್ವಾಮಿ ಬರೇ ಅಗ್ಲ ಭಕ್ತಿದಾಲೆ ಅಗ್ಲ ಭಕ್ತಿದಪ್ಪನಗ ಹಿರಿಯಾಗಲ ಬಾರಿಕೆಯ ಸುತ್ತ ಹಿರಿಯಾಗಲ ಬಾರಿ ತಪ್ಪನ ದೀಪಾಯಣ ಸುತ್ತಲು ಏರಾಯಣ ಬಿಟ್ಟು ಲೆಪ್ಪಾಯಣ ವೀರಡು ಬಂಪಾಯಣ ಬಾರಿಡು ಗೋಪಾಯಣ ಗದ್ದಾಡು 10 ಕೈತ ಪೊಲೀಸ್ ಕಮಿಷನ್. ಅವೇನ ಮಾತ ಉಂಟಾಲೆ ಅವರ ಅರಮಾನ ನೋಡಿ ಮೇಲರ.